ಒಂಜಿ ಎಡ್ಡೆ ಕೆಲಸಡುಲ್ಲೇರ್ ಅವು ಒಂಜಿ ವಿಚಾರ ಬೊಕ್ಕೊಂಜಿ ಇನಿತ ಕಾಲದಕ್ಲೆಗ್ಲ ಒಂಜಿ ಎಡ್ಡೆ ಹೈಟ್ ವೇಟ್ ಪರ್ಸನಾಲಿಟಿ ಇತ್ತಿನ ಅನ್ಬೋಡು ಇತ್ತೇನೆ ಇರ್ನ ಹೈಟ್ ವೇಟ್ ಇತ್ತು ಪರ್ಸನಾಲಿಟಿ ಇತ್ತೆ ಎಡ್ಡೆ ಉಂಡು ಅಪಾಗ ಈರ್ ಒಂಜಿ ಅಮಿತಾಬ್ ಬಚ್ಚನ್ ಲೆವೆಲ್ ಡೇ ಒಂಜಿ ಇರ್ನ ಹೈಟ್ ವೇಟ್ ಪರ್ಸನಾಲಿಟಿ ಎನ್ಕ್ ಗೊತ್ತಿತ್ತು ನನ್ನ ಮಟ್ಟಡ್ ಕಾಂತಾರದ ಇಡೀ ಟೀಮುಡು ದ ಓಲ್ಡೆಸ್ಟ್ ಮ್ಯಾನ್ ಯಾನು. ಬಟ್ ಇರೇನ ಫೇವ್ರೇಟ್ ಮೋಸ್ಟ್ ಫೇವ್ರೇಟ್ ಎಂಕ್ ಇಂಚಿನ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕಂಡ ಎಂಕ್ ಬಾರಿ ಇಷ್ಟ ಮಲ್ಪರೆ ಟೌನ್ ಹಾಲ್ಡ್ ಫಸ್ಟ್ ಡೇನೇ ಮೂಜಿ ಶೋ ಕಾಡೆ 10 ಗಂಟೆಗೆ ಒಂಜಿ ಮಧ್ಯಾಹ್ನ 2 ಗಂಟೆಗೆ ಒಂಜಿ ಬಯ್ಯಾಗ 6 ಗಂಟೆ ಈತ್ ವರ್ಷ ಅಡಿಯಪಾಣ್ಲಿರೆಗೆ ಎಂಕ್ ತಿಕ್ಕೋಡ ಚಿತ್ತಿನ ಗೌರವ ತಿಕ್ಕದಿಜಿ ಇಂದೋಲಾಣ್ಲ ಆತನ ಎಂಕ್ ಏನನ್ ರೆಕಗ್ನೈಸ್ ಮಂತಜೇರಿಂದ ಆಪುಂಡು ದಾಯಪನಾಗ ನಮ್ಮ ಕಲಾವಿದರು ಇಮೋಷನಲ್ ಅಂದೆ ಬೇಜಾರ್ ಮಲ್ಪರೆ ಬೈದಿನತ್ತು ಬಾಕಿ ದಕ್ಕಲ್ನ ಬೇಜಾರ್ನ ಕಡಿಮೆ ಮಲ್ತು ದಕ್ಲೆಗ್ ಮನೋರಂಜನೆ ಖುಷಿನ್ ಕೊರ್ರೆ ಬೈದಿನಿ ಫಾಲೋ ಮಲ್ತೊಂದು ಬರೋದಿಲ್ಲರ್. ಈ ಆಕ್ಟರ್ ಆಯರೆ ವಾಯ್ಸ್ ಎತ್ ಇಂಪಾರ್ಟೆಂಟ್ ಆಪುಂಡು ಎಂಕ್ಲೆಗ್ ಆತ್ ಗೈಡ್ ಮಂತೊಂದಿರ್ತಾರೆ ಇದನ್ನ ಅವೇ ಸಂಕೋಚ ಭಾವ ಎಂಕ್ಲೆಗ್ ಲೇತನ್ ಪನ್ನಾಗ ಎಂಚ ಕಾಫಿ ಗಾರ್ಡ್ ಮಾಸ್ಟರ್ ಬೇರೆ ಎಂಕ್ಲೆಗ್ ಕಲ್ಪದು ಕೊರುವೆರ ಪಡೀಲ್ ಸರ್ ಉಲ್ಲೇರ ಅಕ್ಲು ಎಂಕ್ಲ್ಡ ಪಾತೆರ್ವೇರ ಈ ಎಡ್ಡೆ ಆಕ್ಟರ್ ಕಾಂಪಿಟೇಟಿವ್ ಆಕ್ಟರ್ ಎಂದು ಏನ್ ಪನ್ಪೆ ಅಕಲ್ನೆದುರು ಆಕ್ಟಿಂಗ್ ಮಲ್ಪರೆ ಸುಲಭ ಆಪುಂಡಿ ಅತ್ತನ ಒಂಜಿ ಹೊಸತ್ ದಾಲ ಗೊತ್ತಿಜ್ಜಂದ ಆಕ್ಟರ್ನೆದುರು ಆಕ್ಟಿಂಗ್ ಮಲ್ಪರೆ ಸುಲಭ ಆಪುಂಡ. ಸುಮಾರು ಪ್ರಶ್ನೆಲು ಎನ್ನೊಲಯ ಉಂಡು ಸುಮಾರು ಪ್ರಶ್ನೆಲು ನಿಕುಲ್ಡಲ ಉಂಡು ರಂಗಮೂವಿದ ಬಗ್ಗೆ ಸಿನಿಮಾದ ಬಗ್ಗೆ ಸಿನಿಮಾಗೆ ಬರ್ಪುನು ನಾನು ದಾದ ಮಾತ ಮಲ್ಪೋಡು ಎಂಚ ಪೂರ ಉಪ್ಪೋಡು ಅಂಚೆನೆ ಲಕ್ಷ್ಮಣ್ ಮಲ್ಲೂರು ಸರ್ನ ಎಕ್ಸ್ಪೀರಿಯನ್ಸಸ್. ಇಟ್ಸ್ ಅ ವೆರಿ ವಾಸ್ಟ್ ಟಾಪಿಕ್. ಸೊ ವೆಲ್ಕಮ್ ಬ್ಯಾಕ್ ಟು ದ ಸೆಕೆಂಡ್ ಎಪಿಸೋಡ್ ಆಫ್ ವಾಯ್ಸ್ ಆಫ್ ಕುಡ್ಲ. ದಿಸ್ ಇಸ್ ನಮ್ಮ ಕುಡ್ಲ. ಏಪಾಣ್ಲೇರೆಗೆ ಯಾವ ಮಸ್ತ್ ವರ್ಷ ಅಣತ ಬಚ್ಚಂಡು ಏತ್ ಯಾನ್ ಬೇಲೆ ಮಲ್ಪುನು ನಾಟಕ ಪೋಪುನು ಸಿನಿಮಾಗ್ ಪೋಪುನು ದಾಯಪಂಡ ಒಂಜಿ ಮೂಜಿ 4 ದಿನದ ದುಂಬು ಕೂಡ ಎಂಕುಲು ಇಂಚನೆ ಎಂದೆತ್ತ ಬಗ್ಗೆ ಲೆಪ್ಪೋಡು ಅಂತ ಡಿಸ್ಕಸ್ ಮಲ್ಪನಾಗ ಕೂಡ ಒಂಜಿ ವಿಷಯ ಬರ್ತದೆ ಕಾಂಡೆ 10 ಗಂಟೆ ಮುಟ್ಟ ಶೂಟಿಂಗ್ ದುಮ್ನಾನಿ 5 ಗಂಟೆಗೆ ಶುರುವಾದ ಅಪ್ಪ ಏಪಾಣ್ಲೆ ಏನು ಯಾವ ಬಚ್ಚಿಂಡು ನಾನು ಒಂಚೂರು ರೆಸ್ಟ್ ಮಲ್ಪುಗ ಅಂಚದಲ್ಲ ಏತ್ ನೇಟ ಎಂಕಲ್ನ ಶರೀರ ಓ ನಮ್ಮ ನೆಕ್ ಆಸೆ ಬಕ್ಕನ ನೆಕ್ಕೊಂಡದೆ ಐಕ್ ಇಜ್ಜಿ ಆ ಶರೀರ ಏತ್ ದಿನ ತಡೆತೊಂಡ ಆತ್ನೇಟ ಈ ರಂಗೋಡೆ ಮುಂದುವರಿ ಒಂದು ಕಲಾವಿದರ ಮಾತ್ರ ತೂವೇರ ತಿಕ್ಕು ನಂಚಿ ನಾವು ಪನ್ನಗಲೆಗೆ ವೇದಿಕೆಗೆ ಪೋಯ್ ಬೊಕ್ಕ ಯಾನಿ ಇತ್ತನಲ್ಲ ದಾದೆತ್ತನಲ್ಲ ವೇದಿಕೆ ನಾವು ಎಂಚ ಸರ್ ಕಲಾವಿದರಿಗೆ ಆತಂದು ಅವು ದಾದನ ಒಂಜಿ ಕಲಾಮಾತನ ಒಂಜಿ ಅನುಗ್ರಹ ಏತೇ ಒಂಜಿ ದೇಹ ಅಂದು ಪಡು ಸ್ಟೇಜಿಗೆ ಪೋಯ್ ಕೊಡ್ಡೆ ಪೂರ ಮರಕೊಂಡು ಯಾನ್ಕ್ ಒಂಜಿ ನಿದರ್ಶನ ಪನ್ಪೇನು ಮುರಣಿ ದಟ್ಸ್ ಆಲ್ ಯುವರ್ ನಾಟಕ ಮೂಲು ಮೈಸೂರುಡಾಂಡು ರಂಗಾಯಣದ ಕೊಲ್ಗೊಬ್ಬಾಯರು ಅಪ್ಪಗ ಯಾನ್ ಮುಲ್ತುರ್ದು ಪೋನ ಇಂಕ್ ಶೀತ ತೆಮ್ಮ ಬಣ್ಣಂಡ ಒಂಜಿ ಗಳಿಗೆ ಇಂಕ್ ದೊಂಡೆಣ್ಣು 4-5 ಜಾಂಡು ಆ ನಮನೆ ಅಂತ ತೆಮ್ಮಲತ್ತಂತೆ ಇಂಕ್ಲ ಒಟ್ಟಿಗೆ ಬೈದಿನಕ್ಲ ಇರು ಎಂಚ ನಾಟಕ ಮಲ್ಪಾರ ಅಂತ ಬಂಡದಿತ್ತೇರು ಆ ನಾಟಕ ಹೋಗಿ ಎನ್ನ ಮಗಲ್ಲ ಮರ್ಮ ಎಲ್ಲ ಅಲ್ತಿರ್ದು ಬತ್ತಿತ್ತೇರು ನಾಟಕ ಸ್ಟಾರ್ಟ್ ಆದ ಎಂಡೈನೆಟ್ಟಲ್ಲ ಒಂಜಿ ತೆಮ್ಮ ಬೈಜಿ ಇಂಕ್ ಸ್ಟೇಜ್ ಡಿಜ್ಜಿ ಇಂಗೆ ಭಾರಿ ಆಶ್ಚರ್ಯ ಅಂಡು ಎನ್ನ ಮಗಲ್ಗೆ ನಾನಮ್ನೆ ತೆಮ್ಮ ಎತ್ತನ ತೀರ ಒಂಜಿ ತೆಮ್ಮ ಬೈಜಿ ಎಂಕೆ ಗೊತ್ತುಜ್ಜವು ಕಂಪ್ಲೀಟ್ ಮರೆತು ಬಿಡುತ್ತೆ ಅವಾಗ ಅವು ಒಂಜಿ ದಾದನ ಒಂಜಿ ಅನುಗ್ರಹ ಇಜಿಂದ ಉಂಡದೆ ಎಂಕ ಆನಿದ ದಿನ ಯಾನ್ ಎಂಚಪ್ಪ ಇನ್ನಿ ನಾಟಕ ಮಲ್ಪುನಿ ಪನ್ಪಿನ ಒಂಜಿ ಭಾರಿ ಪೋಡಿಗೆತ್ತು ಕಲೆ ಆರಾಧನೆ ಅಂದ್ ಖಂಡಿತವಾಗ್ಲೂ ಎಂಕ್ ಆನಿ ಎಂಕಂದು ಆಡು ಅಪ್ಪಗ ಒಂಜಿ ಸ್ಟೇಜಿಗೆ ಒಂಜಿ ಇಂಚಿನ ಪವರ್ ಉಂಡು ಪಂಡದು ರಂಗಭೂಮಿಗೆ ಆತ ಒಂಜಿ ಪವರ್ ಉಂಡು ದಯಪಂಡ ವೇದಿಕೆಗೆ ಪೋಯ್ ಬೊಕ್ಕ ನಮ್ಮ ಸೀಕನ್ ಪೂರ ದಾಲ ಬೇನೆ ಇತ್ತನಲ್ಲ ದಾನ ಬೇಜಾರ್ ಇತ್ತನಲ್ಲ ಅವೆಲ್ಲ ಮನಸ್ಸು ಹಿಡಿದು ಏರ ಬಿಡ್ಪುಜಿ ಕ್ಯಾರೆಕ್ಟರ್ ಮಾತ್ರ ಬರ್ಕೊಂಡು ಇತ್ತೆ ಇರ್ನ ಪೂರ ಕ್ಯಾರೆಕ್ಟರ್ಸ್ ತೂನಾಗ ಒಂಜೇ ರೀತಿದ ಕ್ಯಾರೆಕ್ಟರ್ ಅತ್ತು ಸೀರಿಯಸ್ ಕ್ಯಾರೆಕ್ಟರ್ ಕಾಮಿಡಿ ಎಲ್ಲ ಮಲ್ಪೋರಿ ಅವರ ಪಪ್ಪ ಅದು ಕ್ಯಾರೆಕ್ಟರ್ ಮಲ್ಪೋರಿ ಬೊಕ್ಕವರ ಅಕಲ್ನೊಟ್ಟಿಗೆ ಒಂಜಿ ಗ್ರೂಪ್ ಹೊಡಿದ ಕ್ಯಾರೆಕ್ಟರ್ ಮಲ್ಪೋರಿ ಸರ್ ಇರೆಗ್ ಇಷ್ಟಾಪ್ ನಂಚಿತ್ತಿನ ಜಾನರು ಕಾಮಿಡಿ ಸೀರಿಯಸ್ ಇಮೋಷನಲ್ ಕ್ಯಾರೆಕ್ಟರ್ಸ್ ವಿಲನ್ ರೋಲ್ ಮಲ್ಪುನಾನ ಯಾರು ಮಾತಾ ಟೈಪ್ ರೋಲ್ ಮಲ್ತದೆ ವಿಲನ್ ಎಲ್ಲ ಮಲ್ತದೆ ಕಾಮಿಡಿ ಎಲ್ಲ ಮಲ್ತದೆ ಮಾತೆಲ್ಲ ಮಲ್ತದೆ ಖುಷಿ ಕೊರ್ಪು ನಂಚಿತ್ತಿನ ಒಂಜಿ ವಿಚಾರ ಒಂದು ಇನ್ ಯಾ ಕಾಮಿಡಿ ಮಾರ ಒಂದು ಎನ್ನ ಒಂಜಿ ಜಾನರ್ ಒಂದು ಎಂಕಿ ನಿ ಮಲ್ಪೋಲಿ ಅತಿ ಲೀಲಾಜಾಲವಾದ ಪೂರಾ ಕ್ಯಾರೆಕ್ಟರ್ ಎಲ್ಲ ಮಲ್ಪೋರಿ ಬಟ್ ಇರೇನ ಫೇವ್ರೇಟ್ ಮೋಸ್ಟ್ ಫೇವ್ರೇಟ್ ಎಂಕ್ ಇಂಚಿನ ಒಂಜಿ ಕ್ಯಾರೆಕ್ಟರ್ ತಿಕ್ಕಂಡ ಎಂಕ್ ಬಾರಿ ಇಷ್ಟ ಮಲ್ಪರೆ ಎಂಕ್ ನಿಜವಾದನ್ನದೆ ಕನ್ನಡೋಡು ಅಶ್ವತ್ಥಪುರ ಕೆಲವು ಮಲ್ತಂತಿರುತ್ತೆ ಅಶ್ವತ್ಥ ಮಲ್ತಂತಿ ನಂಚಿನ ರೋಲ್ ಮಲ್ಪರೆ ಎಂಕ್ ಬಾರಿ ಇಷ್ಟ ಬಾರಿ ಕಮ್ಮಿ ಅವು ಬಂಡ ಅರ್ನ ಒಂಜಿ ಒವ್ವೇ ಒಂಜಿ ಕ್ಯಾರೆಕ್ಟರ್ ಇದೆ
ನೆತ್ತ ನಾಗರಹಾವ್ದ ಮಾಸ್ಟರ್ ಅಪುರ ಇಂಚಿನ ರೋಲ್ ಅವಿನ ಪುರ ಎಂಕ್ಲೆಗ್ ಪುರ ಒಂಜಿ ಸಮಯ ಇನ್ಸ್ಪಿರೇಷನ್ ಮೇಷ್ಟ್ರು. ಇನಿಕ್ಕಲ ಒಂಜಿ ಕಲ್ಟ್ ಕ್ಯಾರೆಕ್ಟರ್ ಹೌದು. ಸಿನಿಮಾಲ ಕಲ್ಟ್ ಅಂಚನೆ ಹೌದು. ಕ್ಯಾರೆಕ್ಟರ್ ನಮ್ಮ ಇತ್ತಲ ನಮ್ ನೆನಪು ಬಂತು. ಆರ್ಲಂಜನೆ ಇತ ಕ್ಯಾರೆಕ್ಟರ್ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಅದೇ ಈತ Yes, ಪುರ yes. ಅವ್ಳು ಎದುರು ವಿಷ್ಣುವರ್ಧನ್ ಉಪ್ಪಡಿ ಆರ್ ಅಲ್ಪ ಮೇಷ್ಟ್ನ ಕ್ಯಾರೆಕ್ಟರ್ ಅಲ್ಪ ಒಂಜಿ ಮಲ್ಲ ರೆಕಗ್ನೈಸ್ ಎಕಡೆ ಇರ ಬಣ್ಣಕ್ಕೆ ಇಂದು ಒಂಜಿ ಉದಾಹರಣೆ ಒಂಜಿ ಕ್ಯಾರೆಕ್ಟರ್ ಎದುರುಡು ತಿನ ಎಲ್ಲಿ ಮಲ್ಪೆ ಮಲ್ಲ ಮಲ್ಪೆ ಉಂಡತೆ ಅವ್ಲು ಎದುರು ಏರೇ ಉಪ್ಪಾಡು ಆರು ವಿಶೇಷ ವಿಶೇಷ ಹೊಸ ಒಂಜಿ ಹೀರೋ ಬತ್ತನಂದ ಅಂಡಲ್ಲ ಆರಕ್ಲೆ ನಾತೇ ನೆಟ್ ಕಂಫರ್ಟೇಬಲ್ ಮನ್ಪದೆ ಇಡೀ ಪ್ರಾಡಕ್ಟ್ ಎಫೆಕ್ಟ್ ಯಾರಬಲ್ಲಿ ಪ್ರಾಡಕ್ಟ್ ಔಟ್ಕಮ್ ರಿಸಲ್ಟ್ ಎಡ್ಡೆ ಒಪ್ಪೋಡು ಆತೆ ಐತೊಟ್ಟಿಗೆ ನಮ್ಮ ರಿಸಲ್ಟ್ ದೆತ್ತೋಜು ಇತಿ ಈತ್ ವರ್ಷ ಡಿಯಪಾಣ್ಲಿರೆಗೆ ಎಂಕ್ ತಿಕ್ಕೋಡ ಚಿತ್ತಿನ ಗೌರವ ತಿಕ್ಕುದಿಜಿ ಇಂದು ಓಲಾಣ್ಲ ಆತನ ಎಂಕ್ ಏನಾನ್ ರೆಕಗ್ನೈಸ್ ಮಂತಜೇರಿಂದ ಆಪುಂಡು ದಾಯಪನಾಗ ನಮ್ಮ ಕಲಾವಿದರು ಇಮೋಷನಲ್ ಅಂದಿ ಯಾನ್ ಆ ಒಂಜಿ ಗೌರವದ ಎಕ್ಸ್ಪೆಕ್ಟೇಷನ್ ಡೇ ಇಜ್ಜಿ ಅನ್ ಓಕೆ ಏನನು ಏರಂಡಲ್ಲ ಗುರ್ತಬತ್ತದ ಗೌರವ ಕೊರ್ಪೆರುಂದಂಡ ಎಂಡೆ ಬೊಕ್ಕ ಈ ಅರ್ಜಿ ಪಾಡ್ದು ಪ್ರಶಸ್ತಿ ತೊನ್ನ ಪುರ ಉಂಡತ್ತೆ ಅವು ಅವು ಬೋರ್ಡರ್ಲ ಬರ್ಚವು ಬಹುಶಃ ಬತ್ತನಂದಾಣ್ಲ ಆತೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪಂದ ಎಂಕ್ ತುಲೆ ಕರ್ನಾಟಕ ನಾಟಕ ಅಕಾಡೆಮಿದ ಪ್ರಶಸ್ತಿ ಬತ್ತಿತ್ತು 2005 ಆ ಪ್ರಶಸ್ತಿ ಎಂಕ ಬತ್ತಿನೇ ಓಲೋ ನಮ್ಮ ಹೂವಿನಾಡುಗಳಲ್ಲಿ ಎಂಕ ಪ್ರಶಸ್ತಿ ಕುರಿಯರು ಆ ಪ್ರಶಸ್ತಿ ತಿಕ್ಕನಾಗ ಐತ ಒಂಜಿ ಸರ್ಕಾರದ ಒಂಜಿ ಆ ಕಾರ್ಯಕ್ರಮ ಮಂಡಂಡ ನಮ್ಮ ಅವಳು ಗೌನ ನಮ್ಕ ಇಂದು ಇಜ್ಜಿ ದಾದನಾಕ್ಲೆ ಕೋರೋಡು ನಮ್ಮ ಏರನ ಒಂಜಿ ನಿಜವಾದ ಯಾನ ಉಂಡದೆ ಎನ್ನ ಬಯೋಡಾಟಾ ಸನ ಹಾಕ್ಲೆ ಕೊಡ್ತಜಿ ಅಂಡಲ ಎನ್ನ ಪುದರ್ ಅನೌನ್ಸ್ ಮಾಡ್ತಿತ್ತೇರು ಎಂಕ ಪ್ರಶಸ್ತಿ ಕೊರಿಯರತೆ ಯಾನ ಅಲ್ಪ ದೆತೊಂದೆ ಏರೇ ಗೊತ್ತಾತನ ಅವೇ ಇರು ನಮ್ಮ ಊರುಡು ನಮ್ಮ ಜನಕಲ್ನ ಎದುರುಡು ಒಂಜಿ ಎಲ್ಲೇ ಸನ್ಮಾನ ಮಾಡ್ತಾನಂದ ಅಂಡಲ್ಲ ಅವು ನಂಗೆ ಒಂಜಿ ಭಾರಿ ಖುಷಿ ಹುಟ್ಟೂರ ಸನ್ಮಾನ ಹುಟ್ಟೂರ ಸನ್ಮಾನ ಯಾನವೇನು ಮುರಾಣಿ ಪಂಡೆ ನಮ್ಮ ಕುಡ್ಲದಕಲು ಎಂಕ ಒಂಜಿ ನೆತ್ತ ಉಡುದೀಪ ಸ್ಪರ್ಧೆ ಒಂಜಿ ನಮ್ಮ ಕುಡ್ಲ ಪ್ರಶಸ್ತಿ ಕೊರಿಯರು ಮನದಿ ಮಲ್ತೇರು ಅಪ್ಪ ಯಾನವೇನು ಪನಿಯರ್ಲ ಪಂಡೆನು ಒಲೋ ಪೋದು ಒವೇ ಒಂಜಿ ಪ್ರಶಸ್ತಿ ಕೊರ್ಪಿನ ಇರುದಿಲ್ಲ ನಮ್ಮ ಊರುಡು ನಮ್ಮ ಜನಕಲ್ನ ಎದುರುಡೆ ಪ್ರಶಸ್ತಿ ಭಾರಿ ಖುಷಿ ಆಪುಂಡು ಅಂಚ ಬೇಜಾರಾತಿನ ಓಲ ಮೊಮೆಂಟ್ಸ್ ಇಜ್ಜಿ ಎಂಕ್ ಯಾನ ಯಾನ್ ಇಡೆಗೆ ಬೇಜಾರ್ ಮಲ್ಪೆರೆ ಬೈದಿನತ್ತು ಬಾಕಿ ದಕಲ್ನ ಬೇಜಾರ್ನ ಕಡಿಮೆ ಮಲ್ತು ದಕ್ಲೆಗ್ ಮನೋರಂಜನೆ ಖುಷಿನ್ ಕೊರ್ರೆ ಬೈದಿನಿ ಫಾಲೋ ಮಲ್ತೊಂದು ಬರೋದಿಲ್ಲ ಮತ್ತೆ ಪಂಡ ನಮ್ಮ ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಂಡದು ಮುರಾಣಿ ಬತ್ತಿನ ಆರ್ಟಿಸ್ಟ್ನಕ್ಲೆ ಪೂರ ಜಿಲ್ಲಾ ರಾಜ್ಯೋತ್ಸವ ಅನ್ಪೇರು ಅವಾಗ ಆ ರಾಜ್ಯೋತ್ಸವ ಪ್ರಶಸ್ತಿದ ಒಂಜಿ ವ್ಯಾಲ್ಯೂ ಆ ಒಂಜಿ ವೇಟೇಜ್ ಒಂಜಿ ಪ್ರಶಸ್ತಿಗೆ ಉಪ್ಪುನ ಕಡಿಮೆ ಓಲ ಏರೆಗ್ಲ ವೈಯಕ್ತಿಕವಾದ ಮಾತ್ರ ಗೊತ್ತುಪ್ಪುನ ವಿಚಾರ ಪಂಡ ಇನಿ ಆ ಒಂಜಿ ರಂಗಭೂಮಿಡ್ ಕೆಲಸ ಮಲ್ತಿನ ಎತೋ ಜನ ಉಳ್ಳೇರು ಅಕ್ಕಲಿಗೆ ಕಾಲಾಡು ಓ ಅರೆಗೆ ಪ್ರಶಸ್ತಿ ತಿಕ್ಕಿಂಡಿಗೆ ಅಂದಿತ್ತು ನಿತ್ತೆ ಓ ಅರೆಗ ಪ್ರಶಸ್ತಿ ನಾನು ಪನ್ಪುನ ಚಿತ್ತಿನ ಭಾವನೆಗೆ ಬೈದನೆ ಅವೇಡ್ದ ಹತ್ರ ಆಯ್ತ ವೇಟ್ಲ ಕಡಿಮೆ ಒಂದು ಯಾನ್ ಎಂಕ್ ಯಾನ್ ಸುರುಟ ಪನ ನಿತ್ತೆ ಅಪ್ಪಗ ಏರ ಆಂಡಲ ಏನನ್ನ ಬತ್ತ ಸನ್ಮಾನ ಮಲ್ಪಡೊಂದು ಬನ್ನಗ ಏನಾರ್ದು ಹಿರಿಯರು ಉಳ್ಳೇರು ಸನ್ಮಾನ ಆಯರೆ ಜೆ ರವೀಂದ್ರ ಉಳ್ಳೇರು ಅವಳು ಮೇರೆ ರೋಹಿದಾಸ್ ಕದ್ರಿ ಉಳ್ಳೇರು ಅಕ್ಲೆ ಪುರ ಸನ್ಮಾನ ಮಲ್ಪಲೆ ರಾಮದಾಸ್ ದೇವಾಡಿಗರು ಉಳ್ಳೇರು ಅರೇ ಸನ್ಮಾನ ಮಲ್ಪಲೆ ಯಾನ್ ಅಕ್ಲ ಅಂಚ ಕಡಪಡೊಂದಿತ್ತೇನೆ ಏತೋ ಜನನು ಅಪ್ಪಗ ಪ್ರಶಸ್ತಿಗೆ ವ್ಯಾಲ್ಯೂ ಬರ್ಪುಂಡು ಎಲ್ಲ ನಂಕ್ ಬನ್ನ ಖುಷಿ ಆಪುಂಡು ಅಕಲೆಗೆ ತಿಕ್ಕಂದ ಎಂಕ ತಿಕ್ಕನಾಗ ಐಕ ವ್ಯಾಲ್ಯೂ ಇಜ್ಜಿ ನೈಸ್ ಸರ್ ಈತ್ ವರ್ಷ ಬೊಕ್ಕ ಇರಗೆ ಬಾರಿ ಸುಲಭ ಲೀಲಾಜಾಲ ಅಂದೆನ್ನು ನಾವು ನಟನೆನ ಅತ್ ನಾಟಕ ರಚನೆನ ಅತ್ ನಿರ್ದೇಶನನ ಅತ್ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಡಬ್ಬಿಂಗ್ ನಟನೆನೆ ಅವು ನಟನೆ ಕೊಂಚ ಲೀಲಾಜಾಲವಾದ ಮಲ್ಪನ ನಟನೆ ಒಂದು ವಾಯ್ಸ್ ಡಬ್ಬಿಂಗ್ ಅದೆಲ್ಲ ತೊಂದರೆ ಇಜ್ಜಿ ಇತ್ತದ ಡಬ್ಬಿಂಗ್ ಬಾರಿ ಈಸಿ ನಾಲ ಇರಗದುಂಡದೆ ಪೈಲಟ್ ಕೆಂಡ ರಪ್ಪ ಅವೇನು ರಿಪೀಟ್ ಮಾಡ್ತಾನ ಅವು ಈ ದುಂಬು ಪೈಲಟ್ ಇಜ್ಜಿ ದಾಲ ಇಜ್ಜಿ ಖಾಲಿ ಲಿಪ್ಸಿಂಕ್ ಅವಲ ಇಂಜಿನ ಗೊತ್ತುಂಡೆ ಎಂದು ಈ ರೀಲ್ ಅವು ಬರೊಂದೆ ಈ ದಾಲ ಬರೊಂದೇ ಉಂಡು ತುಂಬ ಒಂಜಿ ಶೂಟ್ ಆನಾಗ ಒಂಜಿ ಡೈರೆಕ್ಟರ್ ನಕ್ಲು ಏತ್ ಮಂಡೆ ವೆಚ್ಚ ಮಲ್ದಂತ ಬಣ್ಣಗ ಒಂಜಿ ರೀಟೇಕ್ ಆಪುಣೊಂದು ಬಣ್ಣಗ ಅವಲಕ್ಲು ಕಟ್ ಮಲ್ದು ದಕ್ಕೊಡತ್ತೆ ರೀಲ್ ದಕ್ಕೊಡತ್ತೆ ಅಂದ್ ಆತದ ರೀಲ್ ತಿಂದೆ ಎಂಬೆ ಈತ್ ರೀಲ್ ತಿಂದೆ ಅಂತ ಮನ್ಪೇರು ಡೈರೆಕ್ಟರ್ ನಕ್ಲು
ಇತ್ತೆದಲ್ಲತೆ ಪೂರ ಡಿಜಿಟಲ್ ಅಂಚೆನೆ ಏತ್ ಶಾರ್ಟ್ಸ್ ದೆಪ್ಪುಂಡಲ್ಲ ಅದಲ್ಲ ಲಾಸ್ ಆಪುಜಿದಲ್ಲ ಆಂಡ ಇನಿ ಡಿಜಿಟಲ್ ಆದಿತ್ಯನಿಂದ ಆಂಡಲ ಹ್ಮ್. ಕೆಲವೊಂಜಿ ಆತ್ ಚಾಲೆಂಜಸ್ ಉಪ್ಪು ಉಪ್ಪು ಇತ್ತೇರು ಅದೇ. ದುಂಬುದಲ ತೂತರು ಇನ್ನಿತ ಕಾಲದ ಸಿನಿಮಾಲ ತೂವೊಂದ್ ಬತ್ತಾರೆ ಹ್ಮ್. ಇತ್ತೆದ ಚಾಲೆಂಜಸ್ ದಾದೆ ಈಸ್ ಆಫ್ ವರ್ಕಿಂಗ್ ಬೇತೆ ಇರ್ಬಂಡ ಅದೇ. ಟೆಕ್ನಾಲಜಿ ಉಂಡು ಇನಿ ರೀಲ್ ಇಜ್ಜಿ ನಮಕ್ ರಿವೈಂಡ್ ಮನ್ಪೊಲಿ ಕಟ್ ಶಾಟ್ ದಾಲ ಮನ್ಪೊಲಿ ಹ್ಮ್. ಬಟ್ ಇನಿಲ ಸಿನಿಮಾ ರಂಗ ಆವಡ್ ಹ್ಮ್. ನಾಟಕ ರಂಗ ಆವಡ್ ಫೇಸ್ ಮಲ್ತೊಂದು ಪುನಂಚಿತ್ತಿನ ಚಾಲೆಂಜ್ ಟೆಕ್ನಿಕಲಿ ಅದು ಪಡತನ ಬೇತೆ ವಾವಿಷ ನಲ್ಲ ದಾದ ಇಂಪ್ರೂವ್ ಆವಡು ಇತ್ತೆ ಪೂರ ಮಾತ ನಮ್ಮನೆಡ್ಲ ಪೂರ ಇಂಪ್ರೂವ್ ಆವಂದು ಬೈದನು ಇತ್ತೆ ಉಂಡತೆ ಬೊಕ್ಕ ಇರೆಗ್ ಈ ಡಿಜಿಟಲ್ ಬತ್ತಿನ ಇರೋದು ಬೊಕ್ಕ ಅವೇನು ಎಡಿಟ್ ಮಲ್ತದ್ದು ಬಾಡ್ನಂಚಿನಲ್ಲ ಮಸ್ತ್ ಉಂಡು. ಉಂಡು ಇರು ಇರ್ನಂಚಿನ ಇತ್ತೆ ಒಂಜಿ ಬರ್ಪಣತೆ ಎ ಐ ಅಂಚಿನ AI ಎ ಐಡ್ ಏರೇರ್ನ ವಾಯ್ಸ್ AI ಒಂಜಿ ಸಿನಿಮಾ ಮಲ್ಪರೆ ಪಿದಾಡೊಂದುಲ್ಲೆ ಅಂದು ಮಲ್ತೊಂದುಲ್ಲೇರು ಅವಾಗ ಅವೇ ಒಂಜಿ ಮಲ್ಲ ಚಾಲೆಂಜ್ ಚಾಲೆಂಜ್ ಇತ್ತೆ ನನ ಉಂಡದೆ ನನೈತೆ ಎಂಚಿನ ಪ್ರತಿ ಒಂಜಿ ಎಕ್ಕಲ ಉಂಡದೆ ಅವು ಒಂಜಿ ಅಡ್ವಾನ್ಸ್ ಅದು ನನ್ನ ಓಡಬಹುದು ಎತ್ತನೊಂದು ಮನೆಯರ ಸಾಧ್ಯ ಎಂಕೈತೆ ಈತ್ ಯಾನೈತೆ ಅಂದು ಮಲ್ದಿ ನೆಟ್ ಎಂಕ್ ಬಾರಿ ಒಂಜಿ ಚಾಲೆಂಜ್ ಎಂದು ಬತ್ತೀನಿ ಮುರಣಿ ನೆಟ್ ಕಾಂತಾರದ ಒಂಜಿ ಕಾಂತಾರದ ಒಂಜಿ ಆ ಒಂಜಿ ಆತು ಜನತ ನಡುಟು ಇಂಕ್ಲೊಂಜಿ ಒಂಜಿ ಅಭಿನಯ ಕಾಂತಾರದ ವಿಷಯಕ್ಕೆ ಬರ್ಕ ಬೇತೆ ಬೇತೆ ಸಿನಿಮಾ ನಟನೆ ಮಲ್ತಿದ್ದಾರೆ ಅವು ಪೂರ ಲ್ಯಾಂಡ್ ಮಾರ್ಕೆ ನಾವು ಅವುಲ ಎಲ್ಲೆ ಸಿನಿಮಾ ಅವುಲ ಒಂಜಿ ಸೈಡ್ಗೆ ದೀಪುನಂಚಿತನ ವಿಚಾರಣೆ ಆಗ್ತಿ ಕಾಂತಾರ ಒಂಜಿ ಐತ ಲೆವೆಲ್ಗೆ ಕುಡೊಂಜಿ ರೀತಿ ಇರಗ್ ಬೈತನಂಚ ಎಡ್ಡೆ ಸಿನಿಮಾ ಎಂಚ ಕಾಂತಾರಾಗ ಇರ್ನ ಸೆಲೆಕ್ಷನ್ ಆಂಡ್ ಬೊಕ್ಕ ಅಡೆ ಪೋಯ್ ಬೊಕ್ಕ ಅಲ್ತ ವರ್ಕಿಂಗ್ ಪ್ರಾಸೆಸ್ ಎಂಚ ಇತ್ತನ ಆ ಸೆಟ್ ಇತ್ತ ನಂಗೆ ಪೂರಗ್ಲ ಒಂಜಿ ಕುತೂಹಲ ಎಂಚೊಂಡ ಆ ಸೆಟ್ ಅಲ್ಪ ವರ್ಕ್ ಎಂಚ ನಡಪುಂಡು ಬೊಕ್ಕ ಒಂಜಿ 2 ಜನ ತೀರ್ಪಣ್ಲಕನೆ ಸಾರ ಜನ ಉಪ್ಪುನ ಸೆಟ್ ಅವಲ ಏತೋ ಎಕರೆಡ್ ಉಪ್ಪುನ ಸೆಟ್ ಸೊ ಆಯ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪ್ಲೆ ಸರ್ ಎಂಕ್ ಫಸ್ಟ್ ಅರ್ನ ರಿಷಬ್ ಶೆಟ್ಟರ್ನ ಪರಿಚಯ ಏನಿ ಸರ್ಕಾರಿ ಸರ್ಕಾರಿ ಪ್ರಾಥಮಿಕ ಶಾಲೆ, ಶಾಲೆ yes. ಕಾಸರಗೋಡು ಐಟ್ ಎಂಕೊಂಜಿ ಎಡ್ಡ ರೋಲ್ ಇತ್ತಂಡೆ ಆ ರೋಲು ಸಿನಿಮಾ ಬಂದಾಗ ಮಾತ್ರ ಅವು ಎಲ್ಲಿ ಆತನ ಅಂಡ ನಿಜವಾದ ಮಲ್ಲನೆ ರೋಲ್ ಇತ್ತಂಡೆ ಎನ್ನ ಒಂಜಿ ಫ್ಯಾಮಿಲಿದ ಒಂಜಿ ಅಟ್ಯಾಚ್ಮೆಂಟ್ ಒಂಜಿ ಇದು ಇತ್ತನ ಸ್ಟೋರಿ ಇತ್ತಂಡೆ ಅವು ಐಟ್ ಇಂದು ಆತನ ಕಟ್ ಆತನ ಅವು ದಾದನಾರ ನೆನಪು ದಿಯರು ಬೊಕ್ಕ ಹೊರ ಬತ್ತ ಪಾತಿರದ ಪೋಲೆಯಿಂದ ಬಂಡಿರು ಕುಂದಾಪುರ ಪೋಯಾನು ಹೋದನಗ ಅವರು ಇಂಕೊಂಜಿ ಕ್ಯಾರೆಕ್ಟರ್ ಕೊರಿಯರು ಅವು ಮಲ್ಪಲಿ ಡೇಟ್ ಕೊರ್ಪ ಬಂಡಿರು ಹಿಂಗೆ ಬತ್ತೇನು ಮತ್ತು ಅದು ಶೂಟಿಂಗ್ ಸ್ಟಾರ್ಟ್ ಆನಾಗ ಡೇಟ್ ಕೊರಿಯರು ಬಲೆ ಬಂಡಿರು ಹೊತ್ತದಾನಾಗ ಕ್ಯಾರೆಕ್ಟರ್ ಚೇಂಜ್ ಮಲ್ತಿರಾರು ಕ್ಯಾರೆಕ್ಟರ್ ಚೇಂಜ್ ಮಲ್ತದು ಇಂಕ ಗೆಟಪ್ ಪೂರ ಮಾಡಿನಾಗ ಯಾನ್ ಗಡ್ಡ ಬುಳ್ದಿತ್ತೆ ಎನ್ನ ಗಡ್ಡ ಫುಲ್ ಗಡ್ಡ ಆತು ಒಂದ ಗಡ್ಡ ನಿಕ್ಲಕ್ಕೆ ಒಂದು ಎಡ್ಡ ಗಡ್ಡ ಆಯ್ತದ ಪ್ಲಸ್ ಆತು ಮಕ್ಕ ಅವಳು ಎನ್ನ ಗಡ್ಡ ಪೂರ ದೆಪ್ಪ ಇರು ಬೇತೆ ಗಡ್ಡ ದೀರು ಇದಾದ ಗೆಟಪ್ ಓಕೆ ಅಂಡಿ ಹೇಳಿದಕ್ಕ ಆನಿ ಶೂಟಿಂಗ್ ಸ್ಟಾರ್ಟ್ ಆಣ ಬಂದು ಐಟ್ ಗೊತ್ತು ಇಂಕ ಅವಾಗ ರಾಜಗುರು ಪಾತ್ರ ಏನ್ ಮಲ್ಪುನಿ ಬಂಡದು ಹತ್ನಾಟ ಇಂಕ ಗೊತ್ತು ಕ್ಯಾರೆಕ್ಟರ್ ಇಂಜಿನ್ ಅಂದೇ ಗೊತ್ತು ಜಿಂಕ್ ಸಿನಿಮಾ ಮನ್ಪನಾಗ ಏಪಣ್ಣ ಕ್ಯಾರೆಕ್ಟರ್ ಮಲ್ಲೆಜ್ಜಿ ಅಂಚ ಸುರುಟ್ ಹೆಂಗ್ ಕೊಂಚ ಬೇತೆ ಒಂಜಿ ಐಟ್ ಮಂತ್ರಿನ ರೋಲು ಮಲ್ಪೆರ ಬಂಡಿದ್ದೇರು ಬೊಕ್ಕ ಅನ್ಪೋನಾಗ ಎಂಕ್ ಈ ರೋಲ್ ಬಂಡೇರು ಅಂಡ ಈ ರೋಲ್ ಕೊರ್ನ ಎಂಕ್ ಮಸ್ತ್ ಒಂಜಿ ಇಂದು ಆಂಡೆ ನೆಟ್ ಒಂಜಿ ಮಾತ ಕಡಿಟ್ಲ ಯಾನು ಒಂಜಿ ಅಲ್ಪ ಉಲ್ಲೆ ಬೊಕ್ಕ ಒಂಜಿ ಇಡೀ ಬ್ರಹ್ಮ ಕಲಶದ ಒಂಜಿ ಇಡೀ ಪದಾರ್ಥ ಪಣ್ಣ ಕುಡೊಂಜಿ ಕಟ್ ಪಂಡ್ರೆ ಎದುರದ ಕ್ಯಾರೆಕ್ಟರ್ ಕುಡೊಂಜಿ ಕ್ಯಾರೆಕ್ಟರ್ ಲೆವರೇಜ್ ಮಂತ್ ಕೊರ್ಪುಂಡು ಗುಲ್ಶನ್ ದೇವನ ಕ್ಯಾರೆಕ್ಟರ್ ಆತ ಹೇಟ್ರೆಡ್ ಜನಕುಲು ಬೇ ನಿಜವಾದ್ಲ ಎಡ್ಡೆ ಹೆಜ್ಜೆಯಿಂದ ಪನೊಂದಾಂಡ ರಾಜಗುರುಗು ಮರ್ಯಾದಿ ಕೊರಂದೆ ರಾಜಗುರುಗು ಪಾತೆರ್ನ ರೀತಿ ಇಡ್ಲ ಐಟ್ಲ ಒಂಜಿ ಅವು ನೋಟೆಡ್ ಅವು ಉಂಡತೆ ಆ ಸೀನ್ ಫಸ್ಟ್ ಶೂಟ್ ಆಯ್ನಿ ಫಸ್ಟ್ ಶೂಟ್ ಆಯ್ನಿ ಅವು ಅವಾಗ ಒಂಜಿ 2-3 ಟೇಕ್ ಮಲ್ತೇರವು ಬೇತೆ ಬೇತೆ ನಮ್ಮನೆಡಿ ಅವು ಓಕೆ ಅಣ್ಣ ಮಾತ್ರ ಭಾರಿ ಖುಷಿ ಅಣ್ಣ ಇಂಕ ಅಲ್ಪ ಇಂಕ ಒಂಚ ಫೇಸ್ ಎಕ್ಸ್ಪ್ರೆಷನ್ ಪೂರ ಕೊರಿಯರ್ ನೆಟ್ ಕ್ಲೋಸ್ ಅಪ್ ಪೂರ ಕೊರಿಯರ್ ಅಂಚ ಅವು ಅಲ್ಪ ಒಂತೆ ತೋಜಿದ್ ಬತ್ತಂದು ಒಕ್ಕ ಆತು ಒಂಜಿ ಆರ್ಟಿಸ್ಟ್ ನಕಲ ನಡುಟು ಪಂಡ ಪೂರ ಮಸ್ತ್ ಜನ ಒಲ್ಲೇರು ಆ ನಡುಟು ಎಂಕ್ಲೆಗೆ ಮಾತ್ರ ಒಂಚೂರು ಬಿಸ್ನೆಸ್ ಕೊರ್ನಾಗ ಎಂಕಲ್ನ ಕ್ಯಾರೆಕ್ಟರ್ಗೆ ಒಂಚೂರು ಬಿಸ್ನೆಸ್ ಕೊರ್ನಾಗ ಎಂಕುಲ್ ಅಲ್ಪ ಒಂಚೂರು ತೋಜುವ ಅಂಡ ರಿಷಬ್ ಶೆಟ್ಟರ್ನ ಮಾತ್ರ ಒಂಜಿ ವರ್ಕಿಂಗ್ ಉಂಡತೆ ಒಂಜಿ ಅದ್ಭುತವಾಯಿನ ಅಂಚಿನ ಒಂಜಿ ಒಂಜಿ ಕೆಳಿಗೆ ಕೊಲ್ಲುಜಿರಾರು ಪ್ರತಿ ಒಂಜೆನ್ಲ ತೂಪೇರು ಪ್ರತಿ ಒಂಜಿ ಮೂಮೆಂಟ್ಲ ತೂಪೇರು ಇದು ಒಂಜಿ 500 ಜನ ಇತ್ತೇರು
ಏರಾಂಡಲ ಒರಿಯನ ಬಾವುಟ ಒಂಚೂರು ವರದಾನದಂಡ ಕೂಡಲೇ ಮನ್ಪೇರು ಅವೇನು ಅಬ್ಸರ್ವ್ ಮಲ್ಪೇರು ಮೈನ್ಯೂಟ್ ಡೀಟೇಲ್ಸ್ ಮೈನ್ಯೂಟ್ ಡೀಟೇಲ್ಸ್ ನೀಲಿ ಬಾವುಟದವ ಲೆಫ್ಟಿಗೆ ಬರಬೇಕು, ವೈಟ್ ಕೆಂಪು ಬಾವುಟದ ಆಚೆ ಹೋಗ್ಬೇಕು, ಅವೇನು ಪ್ರತಿಯೊಂದು ಒಂದು ಮಲ್ತದೆ. ಶಾರ್ಟ್ ದೆತ್ತಿನ ಇರೋದು ಕೂಡ ಅವೇನು ತೂದು ಕೂಡ ಹೌದು ದಂಡಲ ಒಂದು ದಂಡ ಅದು ಒಂದು ಬಾವುಟ ಮೇಲೆ ಆಯ್ತು, ಒಂದು ಬಾವುಟ ಕೆಳಗೆ ಆಯ್ತು. ಆ ಅಂದೇನಲ್ಲ ಮೈನ್ಯೂಟಿನಲ್ಲ ಪುರದಿತ್ತು ಇನ್ವಾಲ್ವ್ಮೆಂಟ್ ಪನ್ಪುನ ಪ್ರತಿ ವಿಚಾರ ಬೋರ್ಡ್ ಪನ್ಪೇರು ಆರ್ನ ಆಲ್ ರೌಂಡ್ ಇನ್ವಾಲ್ವ್ಮೆಂಟ್ ಆತ್ ಬಿಸಿ ಇತ್ತಿರಂದ ಆಂಡಲ ನಡು ನಡುಟು ಒಂಜಿ ತಮಾಷೆ ಪಾತ್ರ ಅರ್ನನೆ ಸಿನಿಮಾ ಅರ್ನನೆ ಕತೆ ಅರ್ನನೆ ನಿರ್ದೇಶನ ಆರು ಕೂಡ ಆಯ್ತು ನೋಟು ಬಹುಶಃ ಸೆಟ್ಟಿಂಗ್ ಕಾಸ್ಟ್ಯೂಮ್ ಆರ್ಟ್ ಪೂರ ತಾರೆ ಕೊರಡು ಕೂಡ ಕೂಡ ಆಕ್ಟ್ ಮಾಡ್ಬೋದು ಆಕ್ಟ್ ಮಾಡ್ಬೋದು ಆಯ್ತು ನಡುಟು ತಮಾಷೆ ಕೂಡ ಐಡಿ ಸೆಟ್ಟೆಡ್ ಆತ್ ಪ್ರೆಷರ್ ಇತ್ತದ ಆ ಪ್ರೆಷರ್ ತೋಜೊಂದಿತ್ತು ನಿಜ ಇಜ್ಜಿ ಅವಂಡ ಕೆಲವು ಕಡೆ ಮಾತ್ರ ಒಂದು ಇತ್ತುಂಡು ಅರ್ನ ಅವು ಬೋರ್ಡ್ ಆಪುಂಡು ಇಜ್ಜಿಂದ ಉಂಡತೆ ಲವಲವಿಕೆ ಆ ಒಂಜಿ ಲವಲವಿಕೆ ಉಂಡತೆ ಅದ್ಭುತ. ಈ ಮಲ್ಲ ಪ್ರೊಡಕ್ಷನ್ ಮಲ್ಲ ಸೆಟ್ ದ ಮಲ್ಲ ಸಿನಿಮಾಡ್ ನಟನ ಮನ್ಪರೆ ಸುಲಭನೆ ಅತ್ತಂಡ ಒಂಜಿ ಸಿಂಪಲ್ ಆರ್ಟ್ ಫಿಲ್ಮ್ ಒಂಜಿ 4 ಲೈನ್ ಇರ್ಪಂಡ ಮೂಜಿ ಜಂತ ಒಟ್ಟಿಗೆ ಇವ್ರು ಒಂಜಿ 3 ಗಂಟೆದ ನಾಟಕ ಮಾಡ್ತಿದ್ದಾರೆ, ಇನ್ನು ಮೂಜಿ ಸಾಲ ಜಂತ ಒಂಜಿ ಸಿನಿಮಾಲ ಮಾಡ್ತಿದ್ದಾರೆ. ಸೊ ಡಿಫ್ರೆನ್ಸ್ ಲ ಬೊಕ ನೆತ್ತ ಅಡ್ವಾಂಟೇಜ್ ಅತನ ನೆತ್ತ ಡಿಸ್ಅಡ್ವಾಂಟೇಜ್ ದಾದೆ ಅವು ಮೂಲು ಎಂಚಂದ ಬಣ್ಣಾಗ ಎಂಕ್ಲನ ಕ್ಯಾರೆಕ್ಟರ್ ಎಂಕುಲು ಕಾಂಡೆ ಬತ್ತದ ರೆಡಿ ಅದು ಉಪ್ಪು ಎಂಕ್ಲನ್ ಏಪ ಲೆಪ್ಪು ಇರಂದು ಗೊತ್ತಜ್ಜಿ ಒಂಜಿ ಲೆಪ್ಪು ಇರ ಅಂದ್ ಕಾಪುನ ಒಂಜಿಂದು ಪಂಡ ಅಕ್ಕಲ್ನ ಅವಳು ಬೇಲೆ ಮಲ್ತೊಂದೆ ಎಪ್ಪು ಇರು ಅಂಡ ಎಂಕಲ್ನ ಕ್ಯಾರೆಕ್ಟರ್ ಅಲ್ಪ ಎಂಟ್ರಿ ಅವಡಂದಂಡ ಎಂಕುಲು ಕಾಂಡೆ 6 ಗಂಟೆಗೆ ಬತ್ತದು ಗಡ್ಡ ಬರದಿದ್ದು ಕೊಲ್ಲೋಡು ಹೆಂಗ್ ನಾ ಮೇಕಪ್ ಒಂಜಿ 2 ಗಂಟೆ ಬೋಡು ಅವು ಆದ ಎಂಕುಲು ಕುಲ್ಲುನಾಗ ಬಯ್ಯ ಮುಟ್ಟಲ ಕೆಲವು ಸರ್ತಿ ಕುಲ್ಲುದು ಒಂಜಿ ಶಾಟ್ ಆದಿಲ್ಲ ಎಂಕುಲು ಬೈದಿನಲ್ಲ ಉಂಡು ಅಂಡ ತೃಪ್ತಿ ಉಂಡು ಎಂಜಿನ ಒಂದು ಇಂಚಿನ ಒಂಜಿ ನೆಟ್ಟು ಎಂಕಲು ಉಲ್ಲಾತ್ತ ಮನ್ಮಿನ ಒಂಜಿ ತೃಪ್ತಿ ಉಂಡು ಈತು ಮಲ್ಲ ಒಂಜಿ ಪ್ರೊಡಕ್ಷನ್ ಎಂಕಲು ಒಂಜಿ ಕ್ಯಾರೆಕ್ಟರ್ ಅದು ತೋಜು ಅತ್ತ ಮನ್ಮಿನ ಒಂಜಿ ತೃಪ್ತಿ ಉಂಡು ಬಾರಿ ಖುಷಿತ ಒಂಜಿ ಇತ್ತೆ ಇನ್ನ ಕೂಡ ಒಂಜಿ ಆಸ್ಪೆಕ್ಟ್ ಎಂಕಲ ಬಾರಿ ಮನಸ್ಸು ಕೈತಲ ಆಸ್ಪೆಕ್ಟ್ ರೇಡಿಯೋ ಒಂದು ದಯ ಪನ್ಪ ಪನ್ನಾಗ ಬಾಕಿ ಮಾತ ಮಾಧ್ಯಮ ಬಹುಶಃ ಇತ್ತೆ ಚೇಂಜ್ ಆತಂದ್ರೆ ದುಂಬು ರೇಡಿಯೋ ಪನ್ನಾಗ ಅಕಲ್ನ ಐಡೆಂಟಿಟಿ ಮೋನೆ ಓನ್ಲಿ ಐಡೆಂಟಿಟಿ ವಾಯ್ಸ್ ಡೇ ಎತ್ತೋ ಜನ ಅಕ್ಲೇನು ದಿನನಿತ್ಯ ಫಾಲೋ ಮಲ್ತೊಂದು ಇನಿ ಧಾರಾವಾಹಿ ತೂನಾಗ ಟಿವಿ ತೂದು ಸೀರಿಯಲ್ ತೂದು ಆರ್ಟಿಸ್ಟ್ ಇರ್ತೂದು ಅಕ್ಲ ಡ್ರೆಸ್ಸಿಂಗ್ ತೂದು ನಮ್ಮ ಅಂಚ ಫಿದಾಪ ಅಂಡ್ ರೇಡಿಯೋ ಅಂತ ಪನ್ನಾಗ ಖಾಲಿ ವಾಯ್ಸ್ ಐಟ್ಲ ಇರ್ ಆಕಾಶವಾಣಿ ಎ ಗ್ರೇಡ್ ಕಲಾವಿದರ ಅವು ಬಹುಶಃ ಬಾರಿ ಕಡಿಮೆ ಜನಕ್ಕೆ ತಿಕ್ಕು ಮಲ್ಲ ಸನ್ಮಾನ ಆಲ್ ಇಂಡಿಯಾ ರೇಡಿಯೋ ಆಕಾಶವಾಣಿದ ಈ ಆಕ್ಟರ್ ಆಯರೆ ವಾಯ್ಸ್ ಎತ್ ಇಂಪಾರ್ಟೆಂಟ್ ಆಪುಂಡು ಖಂಡಿತವಾದಲ್ಲ ಆಕ್ಟರ್ ಆಯರೆ ವಾಯ್ಸ್ ಇಂಪಾರ್ಟೆಂಟೇ ದಯನ್ ಬಂಡ ಇತ್ತೆ ಎಂಕುಲು ರಂಗಭೂಮಿ ತೂತಿನ ಮನಮಲ್ಲ ಆಕ್ಟರ್ನ ಕುಲ್ಲ ಆಕಾಶವಾಣಿಡ್ ಬಿ ಹೈಕ್ ಟೆಸ್ಟ್ ಬನ್ನಗನೆ ಅಕಲು ಒಂದು ಫೇಲ್ ಆಪೇರು ಅಂದು ಬೀರ್ದು ಬಿ ಹೈಕೆ ಅಕಲು ಇಂದಿನ ಕಾಲದಕ್ಲೆ ಬಹುಶಃ ಆಕಾಶವಾಣಿ ಎ ಗ್ರೇಡ್ ಬಂಡ ಗೊತ್ತುಜಿ ಬಿ ಹೈ ಬಂಡ ಗೊತ್ತುಜಿ ಇದು ಇನಿಷಿಯಲ್ ಸ್ಟೇಜ್ ಇಡ ಅಕಲು ಒಂಜಿ ಆರ್ಟಿಸ್ಟ್ ಒಂಜಿ ನಾಟಕ ಸೆಲೆಕ್ಷನ್ ಆಯಿರಂದ ಅಕಲು ಬಿ ಗ್ರೇಡ್ ಉಡುಪೇರು ಅಕ್ಲು ಬಂಡ ಸೆಲೆಕ್ಷನ್ ಉಂಡ ಅವಳು ಅಪ್ಲಿಕೇಶನ್ ಪಾಡ್ರಂಡು ಅಪ್ಲಿಕೇಶನ್ ಪಾಡದನಾಗ ಅಕ್ಲು ಅವಳು ಪ್ರೋಸೆಸ್ ಮಲ್ತದ ಒಂಜಿ ದಿನ ಆಡಿಷನ್ ಲೆಪ್ಪೇರು ಅಕ್ಲೇನು ಆಡಿಷನ್ ಲೆತ್ತದ ಆಡಿಷನ್ ದಿನ ಮಲ್ಪೇರು ಐಟ್ ಅಕ್ಲು ಸಿಲೆಕ್ಟ್ ಆಯಿರಂದ ಅಕ್ಲೇನು ಬೊಕ್ಕ ಕೊಡರಲೆಪ್ಪೇರು ಎರಡನೇ ರೌಂಡ್ ಹೊಡೆದಿತ್ತದು ಅಕಲ್ನ ಇಂಡಿವಿಜುವಲ್ ಕೆಪಾಸಿಟಿ ತೋಜೋಡು ಬೊಕ್ಕ ಅಕಲು ಕೊರ್ತಿನ ನೋದೋಡು ಬೊಕ್ಕ ಒಂಜಿ ಟಂಗ್ ಟ್ವಿಸ್ಟಿಂಗ್ ಕೆಲವು ಒಂದು ಪುರ ಕೊಡ್ತೇರು ಅವೇನು ಓದೇರ ಪುರ ಕೊಡ್ತೇರು ಐಟ್ ಪುರ ಸೆಲೆಕ್ಷನ್ ಅಂಡ ಬಿ ಗ್ರೇಡ್ಗೆ ಅಕ್ಲೇನು ಮಲ್ಪೇರು ಬೊಕ್ಕ ಅಕ್ಲಿಗೆ ನಾಟಕ ಅಕ್ಲಿಗೆ ಸೂಟ್ ಆಪಿ ನಂಜಿನ ಪಾತ್ರ ಐತನಂದ ಆನಿ ಅಕಲು ಲೆಪ್ಪುವೇರು ಅವು ಒಂಜಿ ಪ್ರೋಸೆಸ್ ಐದು ಬೊಕ್ಕ ಅಕಲು ಅವೇ ಒಂಜಿ ನೆಟ್ ಒಂಜಿ 2-3 ವರ್ಷ ಇಜಿನ 4 ವರ್ಷ ಆಯ್ನ ಇರೋದು ಬೊಕ್ಕ ಎಕ್ಸ್ಪೀರಿಯನ್ಸ್ ಆಯ್ನ ಇರೋದು ಬೊಕ್ಕ ಅಕಲು ಬಿ ಹೈಕ್ ಕೂಡ ಒಂಜಿ ಟೆಸ್ಟ್ ಉಂಟು ಅವೇ ಲೆಕ್ಕನೆ ಟೆಸ್ಟ್ ಪಾಸ್ ಡೈರೆಕ್ಟ್ ಟೆಸ್ಟ್ ಉಂಟು ಆ ಆಡಿಷನ್ ಅಕ್ಲು ಪಾಸ್ ಆಯ್ರಿಂದ ಬಿ ಹೈ ಆಪೇರು ಇಜಿನ ಒಂಜಿ ಅಂಡ ಬಿ ಟೈಪ್ ಇರಕ್ಲು ಅದಕ್ಕೆ ಬಿ ಹೈ ಇರ್ದು ಏಗ್ ಒಂಜಿಂದು ಎ ಗ್ರೇಡ್ ಅವು ಬಾರಿ ಬಂಗುಂಡು ಬಾರಿ ಮಲ್ಲ ಟೆಸ್ಟ್ ಅವು ಐಟ್ ಅವೇ ಇಂದು ಪುರ ಬಂಡ ನಮ್ಮ ಅಭಿನಯ ಮಲ್ತದ್ದು ಅವ್ರು ನೋಡು ಖಾಲಿ ನಮ್ಮನೆ ಒಂಜಿ ಕ್ಯಾರೆಕ್ಟರ್ ದೆತ್ತಂದೋಡು ಅಕುಲು ಒಂಜಿ ಕೊರ್ಪೇರು ಅಕುಲು ಬಂಡ
ಒಂಜಿ ಸ್ಕ್ರಿಪ್ಟ್ ಕೊರ್ಪೇರು ಅವೇನು ನಮ ಇಂಚ ಪ್ರೆಸೆಂಟ್ ಮಲ್ತದ ನನೂರು ಇಂಚ ಪ್ರೆಸೆಂಟ್ ಮಲ್ತದೆ ಅವನು ಬೇತೆ ಬೇತೆ ಅವು ಮೂಲತ್ತು ಸೆಲೆಕ್ಷನ್ ಅವಿನ ಡೆಲ್ಲಿ ಓ ಓಲ್ಲ ಮೂಲಿಜ್ಜಿ ಇಜ್ಜಿ ಮೂಲಿಜ್ಜಿ ಮಲ್ತಾರೆ ಡೆಲ್ಲಿ ಕಡೆ ಬಿಡ್ಯಾರ ಡೆಲ್ಲಿ ಹಿಡ್ದು ಅವು ಅದು ಅಕ್ಲು ಪಾಸ ಒಂದು ಹೋಗ್ತದೆ ಅಂಚ ಇಂಕ್ಲು ಈ ಸರ್ತಿ ಹೋಯ್ನೆಟ್ಟು ಯಾನವರಿ ಮಾತ್ರ ಪಾಸ್ ಆಯ್ನಿ ಮೂಲು ಓಕೆ ಬೊಕ್ಕ ಉಡುಪಿಡು ಒಂಜಿ ಶೇಟ್ ದನ್ನ ಪೋಡಾರ ಓಕೆ ಸೊ ಇತ್ತವೆ ವಾಯ್ಸ್ ದ ಬಗ್ಗೆ ಪಾತ್ರ ಆಕ್ಟಿಂಗ್ ಎಂಚ ಟ್ರೈನ್ ಮಲ್ತೊಂದಿತ್ತಾರೆ ನಿಕುಲ್ ಪಂಡ ಯಾನ್ ತೂತೆ ಒಂಜಿ ಡೈರೆಕ್ಟರ್ ಪನ್ಪುನ ಗೋಡೆಗ್ ಮೋನೆ ಪಾಡದು ಒಂಚೂರು ಪೊಡ್ತು ನಿಕುಲು ವಾಯ್ಸ್ ಜೋರೊಡು ಮನ್ಪೋಡು ಅಪಗ ವಾಯ್ಸ್ ಡೆವಲಪ್ ಆಪುಂಡು ಬೊಕ್ಕ ಕೆಲವೊಂಜಿ ಆತ ಎಕ್ಸರ್ಸೈಸ್ ಪೂರ ಇತ್ತನ್ ಸೊ ವಾಯ್ಸ್ ಟ್ರೈನ್ ಮನ್ಪರೆ ನಿಕುಲ್ ಪುರ ದಾದ ಮಲ್ತೊಂದಿತ್ತಾರೆ ದಾಲ ಮಲ್ತಿಜ್ಜ ಎಕ್ಸರ್ಸೈಸ್ ಎಲ್ಲ ವಾಯ್ಸ್ ಅಂಚನೆ ಉಪ್ಪುಂಡು ವಾಯ್ಸ್ ಓಕೆ ಬಟ್ ಇತ್ತದಕ್ಕು ಲೈಕ್ ಮಸ್ತ್ ಇಂಪಾರ್ಟೆನ್ಸ್ ಕೊರ್ಪುಜೇರು ಅಕುಲ್ ದಾದ ಮಲ್ಪೋಡು ಆಪುಂಡು ಅತ್ ವಾಯ್ಸ್ ಟ್ರೈನಿಂಗ್ ಆಕ್ಚುಲಿ ಈ ಸಿಂಗರ್ಸ್ ನಕಲು ಪೂರ ಕಡಲ್ದ ಬರಿಟ್ ಉಂತದು ಕಡಲ್ಡ್ ಅಲ್ಪ ಪೂರ ಪಾಂಡಕ್ಲು ನಾವು ವಾಯ್ಸ್ ಪೂರ ಎಂದು ಬರ್ಪುಂಡು ಬೇಸ್ ಪೂರ ಬರ್ಪುಂಡು ಮಲ್ಪೋಡು ಬಂಡದು ಉಂಡು ಅಂಡ ಎಂಕ್ಲು ಅಂಚನದಲ್ಲ ಮಲ್ತಿಜ ಓಕೆ ದಾಲ ಎಕ್ಸರ್ಸೈಸ್ ದಾಲ ಫಾಲೋ ಮಲ್ಪುನ ದಾಲೆಜಿ ಬಟ್ ಆಕ್ಟರ್ಸ್ ನಕ್ಲೆಗ್ ವಾಯ್ಸ್ ಟ್ರೈನಿಂಗ್ ವೆರಿ ಇಂಪಾರ್ಟೆಂಟ್ ವಾಯ್ಸ್ ಬೋರ್ಡೆ ವಾಯ್ಸ್ ಮಾಡ್ಯುಲೇಷನ್ ಐತೆ ಮಾಡ್ಯುಲೇಷನ್ ವಾಯ್ಸ್ ಮಾಡ್ಯುಲೇಷನ್ ವಾಯ್ಸ್ ಇಡ್ಲ ಜಾಸ್ತಿ ವಾಯ್ಸ್ ಮಾಡ್ಯುಲೇಷನ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಯಾಪನಾಗ ಆ ಆಕ್ಟಿಂಗ್ ದ ಇಮೋಷನ್ ಲ ಐತೆ ಬರೋಡ ಡಬ್ಬಿಂಗ್ ಪ್ರಿಪೇರ್ ಆವಡುಂದಾಂಡ ಇತ್ತೆ ಏನಿದಕುಲ್ ಡಬ್ಬಿಂಗ್ ಲ ಹೆಚ್ಚ ಒತ್ತು ಕೊರ್ಪುಜಿ ಇದೆ ಕೆಲವು ಈ ಶೂಟಿಂಗ್ ಆನಾಗ ಕ್ಯಾರೆಕ್ಟರ್ಲು ಇದು ಯಾನ್ ಅತ್ತಂದೆ ಯಾನ್ ಮಲ್ ಪಾತ್ರ ಮಲ್ತಿನ ಅತ್ತಂದೆ ಬೇತೆ ಪಾತ್ರಗೆ ಯಾನ್ ಒಂದು ಕೊರ್ನಾಗ ಯಾನ್ ಒಂಚೂರು ವರ್ಕ್ ಮಲ್ಪು ಏನ್ ಬಂಡ ಯಾನ್ ಮಲ್ತಿನ ಪಾತ್ರದ ಎಂಕ ಗೊತ್ತುಂಡು ಯಾನ್ ಶೂಟಿಂಗ್ ಮಲ್ಪನಾಗ ಎಂದ್ ಮಲ್ಪೆ ಸಾಧಾರಣ ಎನ್ನ ಪೈಲಟ್ ಡೇ ಒಂದು ಉಪ್ಪುಂಡು ಮಾಡ್ಯುಲೇಷನ್ ಉಪ್ಪುಂಡು ಬೇತೆ ಕ್ಯಾರೆಕ್ಟರ್ ಅಂದಾನಾಗ ಯಾನ್ ಒಂಚೂರು ಅವ್ರು ವರ್ಕೌಟ್ ಮಲ್ಪೊಡಾಪುಂಡು ಅವು ಏನ್ ಸುಮಾರು ಮಲ್ತದೆ ಯಾನ್ ಎಂಕ ಅವು ಹಾಕೊಳ್ದಾದನ ಒಂಜಿ ಕ್ಲೀನ್ ಆದ ಪಂತಿನ ಉಂಡು ಯಾನ್ ಅಲ್ಪ ಒಂಚೂರು ಐಕ್ ಒಂಚೂರು ಆ ಭಾವನೆ ಕೊರ್ದು ಓಕೆ ನಿರ್ದೇಶಕ ಯಾವ್ದು ಇರು ನಾಟಕನ್ ಬರೀತಾರೆ ರಚನೆ ಮಂತದಾರೆ ಇತ್ತೆ ಯಾನ್ ಕೇನ್ ನಂಚಿನ ರೈಟಿಂಗ್ ಸಾಹಿತ್ಯ ಏತ್ ಇಂಪಾರ್ಟೆಂಟ್ ಆಪುಂಡು ಒಂಜಿ ಆಕ್ಟರ್ ಆಪುನಾಯಗ್ ಐತಲ್ಲ ಒಂಚೂರು ಅಟ್ಲೀಸ್ಟ್ ನಾಲೆಜ್ ಬೋರ್ಡ ಅತ್ ಸೀದಲ ಕೊಂದ್ ಬತ್ತದ ಉವೇ ಪುಸ್ತಕ ಓದಂದೆ ಬರೆಯರೆ ಓದರೆ ಗೊತ್ತಿದ್ಯಂದೆ ಇದು ಸಾಹಿತ್ಯ ಬಂದಾಗ ಎಂಕ ನೆನಪಾಪಿನ ಉಂಡಾಗ ದುಂಬುದ ಪುರ ಎಂಕಲ ನಾಟಕಲೆ ಪುರ ಎಂಕುಲೇ ಸಾಹಿತ್ಯ ಮಲ್ತೊಂದು ಇತ್ತೀನಿ ಅಪ್ಪಗ ಎಂಜಿನ ಅಂದ ಎಂಕಲು ಹಿಂದಿದ ಎಡ್ಡ ಫೇಮಸ್ ಓ ಅಂಡಲ್ ಒಂಜಿ ಸಾಂಗ್ ಐತಂಡ ಐತ ಟ್ಯೂನ್ಗೆ ಎಂಕಲು ಪದವರೆ ಐತ ಟ್ಯೂನ್ ಅಂಚನೆ ಪುರ ಮಸ್ತ್ ಎಂಕಲು ಪುರ ಬರೆಂತ ಅಂಡ ಒಂಜಿ ನಮ್ಮ ಸಾಹಿತ್ಯಗೂ ಇಂಡಿಪೆಂಡೆಂಟ್ ಆದ ಮಲ್ತಿನ ಓವೇ ಒಂಜಿ ಈ ದುಂಬುದವ ನಾಟಕಗಳಿಗೆ ಓಲ ಆಪುಜಿ ಎಂಕ್ಲ ಇವನ್ ಬರೆಯೋರ್ತಾರೆ ಅಸಲಕ್ಕೆ ಅಂಚನೆ ಎಂಕಲು ಓವಾ ಒಂಜಿ ಹಿಂದಿ ಸಿನಿಮಾದ ಅಥವಾ ಕನ್ನಡ ಸಿನಿಮಾದ ನೆಕ್ ಟ್ಯೂನ್ಗೂ ಬರೆದು ಮಲ್ತಿನ ಅಂಚನ ಇತ್ತೆ ಪೂರದಾದ ಮಾತೆರ್ಲ ನಾಟಕಗಳಿಗೆ ಹೊಸ ನಮ್ಮದ ಸಾಹಿತ್ಯ ಮಲ್ಪೇರು ಒಕ್ಕ ಹೊಸತ್ತೇ ಟ್ಯೂನ್ ಪಾಡದು ಪುರ ಮಲ್ಪೊಂದು ಪೇರು ಅಂಚ ಸಾಹಿತ್ಯ ಮಸ್ತ್ ಸಾಹಿತ್ಯದ ಒಂಚೂರು ಅಣ್ಲಾಕ್ಲಿಗೆ ಗಂಧಗಾಳಿ ಗೊತ್ತುಪ್ಪುಡು ಬಂಡ ಯಾನ್ ದಾಯ ಬನ್ನಿ ಬಂಡ ಕೆಲವರಿಗೆ ಕನ್ನಡ ಬರೀತೀನಿ ಹೋದರೆ ಗೊತ್ತು ಅದು ಈತ ಏನುಂಡದ ಕೆಲವು ಪದಗಳು ಗೊತ್ತು ಕೆಲವರಿಗೆ ಡಿಫರೆನ್ಸ್ ಗೊತ್ತಜ್ಜಿ ನಾಣ ಅವು ಗೊತ್ತಜ್ಜಿ ಅವರ ಮಸ್ತ್ ಉಂಡು ನಮ್ಮ ಅವಲ ಈ ತುಳುತಕ್ಲೆಗೆ ಸಾಮಾನ್ಯವಾದ ಈ ಇಂದು ಬಾರಿ ಕನ್ನಡ ಪಾತ್ರನಾಗ ಒಂಚೂರು ಸಮಸ್ಯೆ ಆಪುಂಡು ಅಂಡ್ ಅಟ್ಲೀಸ್ಟ್ ಒಂದ್ ಬರವಣಿಗೆದ ಬಗ್ಗೆ ಒಂಚೂರು ಸಾಹಿತ್ಯದ ಬಗ್ಗೆ ನಾಲೆಜ್ ದೊಂದು ಬತ್ತಿರಂದ ಅಕ್ಲಿಗೆ ಸುಲಭ ಆಪುಂಡು ಪದಕಲು ಒಂಚೂರು ಗೊತ್ತಿತ್ತು ನಂದಾಂಡ ಅಟ್ಲೀಸ್ಟ್ ಒಕ್ಕ ಇತ್ತೆ ಉಂಡದೆ ಇತ್ತದ ಈ ನವ್ಯ ಸಾಹಿತ್ಯಲು ಪುರ ಉಂಡತೆ ಅವು ಪುರ ಇತ್ತೆ ಐತಂದು ಸತ್ವನಿಗೆ ಇತ್ತೆ ಕೆಲವು ಇತ್ತೆ ಸಿನಿಮಾ ಕನ್ನಡ ಸಿನಿಮಾ ಪುರ ಕೆಲವು ಸಾಹಿತ್ಯಲು ತೂನಾಗ ಅವ್ದು ಆಲಜಿ ನಮ್ಮ ಒಂಜಿ ಇಂಚ ಪಾತೆರ್ ನಂಚಿನ ಆ ಪಾತೆರಗೆ ಒಂಜಿ ಟ್ಯೂನ್ ವಾಡದ ಪದ ಮಲ್ಪನಿ ದುಂಬು ಪೂರ ಏತ ಸಾಹಿತ್ಯಗಳಿಗೆ ಏತ ಅರ್ಥ ಆಯ್ತಾನ ದುಂಬು ತೆಂಗ್ಲ ಈ ರಾಮಕಿರೋಡಿಯನ್ ಬೊಕ್ಕ ಮಕ್ಕಳು ಅಕಲು ಬರೆತಿನಂಚಿನ ಕೆಲವು ಪದ್ಯಲು ಪೂರ ಪದ್ಯಲು ಮಾತ್ರ ಹೊಸತ್ ಪದ್ಯಲನೆ ಹೊಸತ್ ಜನಕುಲೆ ಪನ್ಪೆ ನಮನೆ ಪನ್ಪೆ ಎಂಚಿನ ಪದ್ಯ ಭಾರಿ ಒಂಜಿ ಅರ್ಥಗರ್ಭಿತವಾದ ಉಂಡು ಇತದಲೆ ನಮ್ಮ ಸೀತಾರಾಮ್ ಕುಲಾಲ್ ಬರೆತಿನ ಒಂಜಿ ಮೋಕ್ಯದ ಸಿಂಗಾರಿ ಒಂಜಿ ಎಲ್ಲೇ ಒಂಜಿ ಸಾಲು ಐಟ್ಕೊಂಜಿ ಏತ ಅರ್ಥ ಉಂಡು ಆ ಸಾಹಿತ್ಯ ಇರೆಗೆ ಒಂಜಿ ಸುರುತ ಒಂಜಿ ಸಾಲು ಪಂಡರಂದಾಂಡ ಅಕೇರದ ಸಾಲು ಮುಟ್ಟ ಮಾತೆರೆಗಳ ಬಾಯಿ ಪಟಪ್ಪನು ನಮ್ಮ ಕನ್ನಡ ದುಂಬುದ ಸಿನಿಮಾದ ಪದ್ಯಲು ಪುರ ಇತ್ತದ ಈ ಕನ್ನಡ ಸಿನಿಮಾದ ಪದ್ಯಲೆ
ಎಡೇ ದಿನ ಅವು ಬೊಕ್ಕ ಇರಗ್ಲಾಯ್ತ ಸಾಹಿತ್ಯ ನೆನಪವರಿ ಅದು ರಡ್ಡೇ ಲೈನ್ಲ ಅನ್ನ. ಬೊಕ್ಕದ ಓಲ ಓಲ ಬರಿಯುಜಿ ಗೊತ್ತಿಲ್ಲ. ಇನಿ ಅವ್ ಇರ್ಬಾಡ್ಲಾಕಿನ ಕರೆಕ್ಟ್ ಹ್ಮ್. ದುಂಬುದಾಂಡ ಇಡೀ ಪದ್ಯ ಫಸ್ಟ್ ಹಿಡ್ದು ಲಾಸ್ಟ್ ಮಟ್ಟ ಪಕ್ಕೆಲು ಮೂಜಿ ಒಂಜಿ ಗುಡ್ಡು ಬದುಕೊಂದುಂಡಿಗೆ ಆ ಇವ್ನಿ ಸಾಹಿತ್ಯ ಬಣ್ಣ ಐಟ ಆ ಇಡೀ ಒಂಜಿ ಸಂಸಾರದ ಒಂಜಿ ಇಂದುವೆ ಬತ್ತನ ಐಟ ಅವ ಜನಕ್ಲೆಗ್ ಮನ ಮುಟ್ಟುಲಕಲ್ಲ ಮುಟ್ಟುಲಕಲ್ಲ. ಇತ್ತೆ ಒಂಜಿ ನಾಟಕ ಅವೇನು ದೆರ್ತು ಪತ್ತುನ್ ಕತೆನ ಆಕ್ಟರ ಆ ನಾಟಕದ ಒಂಜಿ ಮೆಸೇಜ ಅತ್ತನ ಎಂಚ ಆಡಿಯನ್ಸ್ ನೊಟ್ಟಿಗೆ ಕನೆಕ್ಷನ್ ಆವೊಂದುಂಡು ಕತೆ ಇಂಪಾರ್ಟೆಂಟ್ ಕತೆ ಇಜ್ಜಿಂದಂಡ ನಾಟಕ ಅಂದು ಹೋಗಿ ಬೊಕ್ಕ ಕತೆ ಇಟ್ಟು ಬರ್ಪಿನ ಕ್ಯಾರೆಕ್ಟರ್ ನಕಲು ಅಕೊಲ್ಲ ಆ ಒಂಜಿ ಕ್ಯಾರೆಕ್ಟರ್ನ ಅರ್ಥ ಮಲ್ತಂದು ಐಕ್ ಜೀವ ತುಂಬಿಡು ಅವಕ್ಕ ಅವು ಜನಕ್ಲೆಗ್ ಮುಟ್ಟುಡು ಈ ನಾಟಕದೊಳಡೆ ಹೆಚ್ಚಿನ ಬಂದ ನೇರ ಸಂಪರ್ಕ ಹ್ಮ್. ಆಡಿಯನ್ಸ್ ನೇರ ಸಂಪರ್ಕ ಅವು ನಂಗೆ ಆಡಿಯನ್ಸ್ ಕೆಲವು ರಿಯಾಕ್ಷನ್ಸ್ ಪೂರ ಬರ್ಪುಂಡು ಅಲ್ಲೇ ಡ್ರಾ ಅಲ್ಲೇ ಬಹುಮಾನ ಅವು ಆ ರಿಯಾಕ್ಷನ್ ಬನ್ನಗೊಂಡದೆ ಅವು ಎಂಕ್ಲಿಗೆ ಆಪುಂಡು ಕೂಡ ಖುಷಿ ಕೆಲವು ಒಂಜಿ ಫೀಲಿಂಗ್ ಅನಾಗ ಆ ಫೀಲಿಂಗ್ದ ಕೆಲವು ಡೈಲಾಗ್ ಬನ್ನಾಗ ಅಲ್ಪರದ ಆ ಒಂಜಿ ಸೈಲೆನ್ಸ್ಡ್ ಒಂಜಿ ಒಂದು ಬರ್ಪುಂಡು ರಿಯಾಕ್ಷನ್ ಒಂಜಿ ಭಾರಿ ಒಂಜಿ ಖುಷಿ ಆಪುಂಡು ಒಂಜಿ ಬಾರಿ ಕೆಬಿ ಕೊಡೋದು ಏನೋ ಒಂದು ನಡುಕೊಂಜ ರಿಯಾಕ್ಷನ್ ಬಂದಾಗ ಕೂಡ ಲೆವರೇಜ್ ಮಂತು ಕೊರ್ಪುಂಡು ತುಲೆ ಒಂಜಿ ಸಾರ ಜನ ಒಪ್ಪಾಡು ಅವ್ಲು ಒಂಜಿ ಆ ಪಿನ್ ಡ್ರಾಪ್ ಸೈಲೆನ್ಸ್ ಒಪ್ಪುಂಡು ಆ ಸೈಲೆನ್ಸ್ ಅಪ್ಪಾಗ ನಮ್ಮ ಒಂಜಿ ಆ ಭಾವನಾತ್ಮಕವಾದ ಒಂಜಿ ಪಾತೆರ್ನಾಗ ಅಲ್ಪ ಒಂಜಿ ಏರಾಂಡಲ್ ಒಂಜಿ ಒಂಜಿ ಪಂಡೇರುಂದಂಡ ಬೇಜಾರ ಬೇಜಾರ ಮನ ಮುಟ್ಟುಂಡು ಇತ್ತೆ ಇರ್ ಪನ್ಪುನಾಗ ಪೂರಕ್ಕೆ ಏನಾಗ ಸರ್ ಇರ್ ದುಂಬುದೈನ್ ಮಲಕ್ ಪಡೊಂದುಲ್ಲಾರ ಪಂಡ ದುಂಬೊಂಜಿ ಕಾಲಾಡ್ ಇಂಚ ಎತ್ತನ ನೆತ್ತ ಅರ್ಥ ಇನಿ ನಾಟಕದ ಡೌನ್ ಫಾಲ್ ಆವೊಂದುಂಡೆ ನಾಟಕ ರಂಗ ತೀರ್ತು ಬರೊಂದುಂಡೆ ಖಂಡಿತ ಡಿಮಾಂಡ್ ಕಳೆ ಒಂದುಂಡೆ ಇಜ್ಜಿ ಖಂಡಿತ ಇಜ್ಜಿ ಇತ್ತೆ ನಾಟಕಡು ಪೂರ ಹೊಸ ಹೊಸ ಕಲಾವಿದರು ಬರೋದಿಲ್ಲೇರು ಹೊಸ ಹೊಸ ರೈಟರ್ಸ್ ನಕಲು ಬರೋದಿಲ್ಲ ಹೊಸ ಹೊಸ ಡೈರೆಕ್ಟರ್ ನಕಲು ಬರೋದಿಲ್ಲೇರು ಹೊಸತನ ಇತ್ತದ ಕೆಲವು ನಾಟಕ ತೋಜೊಂದು ದುಂಬು ಮನೋರಂಜನೆದ ಒಂಜಿ ಪನ್ನಗ ನಾಟಕ ಆಟ ಇಂಚ ಬರೋಯ್ತು ಇನಿ ಮೊಬೈಲ್ ಮನೋರಂಜನೆ ಬೋಡಿತ ನೂತರ ತೊಂಡು ಯೂಟ್ಯೂಬ್ ಪೋಲಿ ನೆಟ್ಫ್ಲಿಕ್ಸ್ ಪೋಲಿ ಅಮೆಝಾನ್ ಪೋಲಿ ಶಾರ್ಟ್ ಫಿಲ್ಮ್ ಉಂಡು ಪೂರಲ್ ಉಂಡು ಅಂದೈತೆ ಇರ ಮೊಬೈಲ್ ಇಂಚಿನ ಇತ್ತನಂದಲ್ಲ ಇರು ಥಿಯೇಟರ್ ಬೋದು ಒಂಜಿ ಸಿನಿಮಾ ತೂಯಿಲಕ ಮೊಬೈಲ್ ತುಂಡ ಆಪಚ್ಚಿ ಅವೇಲಕ ಈ ಮೊಬೈಲ್ ಇರಾಗಿ ಏತೇ ಕಾಮಿಡಿ ಬರಡು ಎಂಚಿನೇ ಬರಡು ಇರು ಒಂಜಿ ನಾಟಕದ ಒಂಜಿ ಸ್ಟೇಜ್ ಇಡ್ಕುಲ್ ಆಡಿಯನ್ಸ್ ಇಡ್ಕುಲ್ಲದ ಒಂಜಿ ಸ್ಟೇಜ್ ಆಪಿನ ನಾಟಕ ತೂಯಿಂದ ತಿಕ್ಕು ಅಂಚಿನ ಲೈವ್ ಎಕ್ಸ್ಪೀರಿಯನ್ಸ್ ಅವು ಇರಾಗ ತಿಕ್ಕುಜಿ ಓಕೆ ನೆನಪಿನಾಗ ಹೊಸ ಹೊಸ ನಾಟಕಗಾರರೆಲ್ಲ ಬೈದೇರು ಹೊಸ ಹೊಸ ಆರ್ಟಿಸ್ಟ್ ನಕುಲ್ಲ ಬೈದೇರು ಇತ್ತದ ಹೊಸ ಹೊಸ ಕಲ್ಪನೆ ಎಲ್ಲ ಕನವೊಂದು ಬರೊಂದುಂಡು ಎಕ್ಸ್ಪೆರಿಮೆಂಟ್ ಮಂತದ ಕೆಲವು ಒಂಜಿ ನಮೂನೆದ ಒಂಜಿ ಪೈಪೋಟಿ ಉಂಡು ಮುಲ್ಪ ಎಂಚ ಬಣ್ಣಗ ಆ ತಂಡದ ನಾಟಕ ಹೊರದು ಎಂಕಲ್ನ ತಂಡದ ನಾಟಕ ಎಡ್ಡೆ ಆವಡು ಎಡ್ಡೆ ಬೆಳವಣಿಗೆನೆ ಅತ್ತು ಎಡ್ಡೆನೆ ಅಂಡ ಕೆಲವು ಸರ್ತಿ ಎಂಜಿನ ಬಣ್ಣಗ ಒಂಜಿ ನಾಟಕ ಎಡ್ಡೆ ಇಜ್ಜಿಂದ ಅಂಡಲ ಒಂಜಿ 4 ಜನಟ ಈ ಸೋಷಿಯಲ್ ಮೀಡಿಯಾಡ್ ಎಡ್ಡೆ ಉಂಡು ಪನ್ಪಾದ್ ಪೂರೈಕ್ ಒಂಜಿ ಪುಗರ್ತೆ ಕನಪವಿನ ಬಾರಿ ಶೋಕದ ನಾಟಕ ಪೂರ ಬಂಡದ ಅವ್ಲು ಬದು ತುನಗದಾಲಜ್ಜಿ ಅಂಚಿನಲ್ಲ ಕೆಲವು ಉಂಡು ನಾಟಕ ಮಾತ್ರ ಸಿನಿಮಾದ ರಿವ್ಯೂ ಪ್ರತಿ ಒಂಜಿ ಕಡೆ ತೋನಗಲ ಎಡ್ಡೆ ಉಂಡು ಅವೇ ಒಂಜಿ ರೀತಿಡ್ ಮುಳ್ಳಾಪುಂಡ ಸಿನಿಮಾಗ್ ಖಂಡಿತವಾದ ಲಾಪುಂಡ ದಯಂದ ಮಂಡ ಆ ಅಂದೇನು ತೂದು ಈತ ಒಂಜಿ ಸಿನಿಮಾ ತೂದು ಎಂದ ಅಂಡ ಅವು ಸಿನಿಮಾ ಅವಳು ಕೊರ್ತಿನ ರಿವ್ಯೂ ತಗ ಸರಿಯಾದ ಇಜ್ಜಿಂದ ಅಂಡ ನೆಕ್ಸ್ಟ್ ಆಯ್ನ ಸಿನಿಮಾ ಹೋಪುಜೆ ಬೊಕ್ಕ ಜನ ಇತ್ತದ ಜನಕುಲ್ ದಾದ ಮಲ್ಪೇರು ಮಣ್ಣಗ ಸಿನಿಮಾ ಒಂಜಿ ತುವೋಡುಂದ ಅಂಡ ಆಯ್ ಸುರುಟು ಪೋದು ತೂತಿನಾಯ್ ಬತ್ತದು ಸಿನಿಮಾ ಎಡ್ಡೆ ಉಂಡು ಪಂಡೆಂದ ಅಂಡ ಅಕಲ್ ಪೋದು ಸಿನಿಮಾ ತೂಪೇರು ಮೌತ್ ಪಬ್ಲಿಕೇಶನ್ ದಾತ ಒಂಜಿ ಪಬ್ಲಿಸಿಟಿ ಬಹುಶಃ ತುಳು ಸಿನಿಮಾ ಜಾಸ್ತಿ ಹೆಂಚೊಂಡಿಗೆ ಸಿನಿಮಾ ತೂಯಾರ ನಿಕುಲೊಂದು ಒಂಜಿ ವೇಳೆ ಎದುರಿತ್ತಿನ ಎಡ್ಡೆ ಇಜ್ಜಿಂದ ಪಂಡೆ ಅಂದಾಣ ನಮ್ಮ ಅವನ್ ಪೋದು ಎಡ್ಡೆ ಉಂಡ ಇಜ್ಜಂದ ವಿಮರ್ಶೆ ಮನ್ಪೆರ್ಲ ಪೋಪು ಜನಮ್ಮ ಎಂಗ್ಲೆ ಮುಲ್ಪ ಮಸ್ತ್ ಜನ ಬಂಡೇರು ಕತೆ ಎಡ್ಡೆ ಉಂಡು ಸಿನಿಮಾ ನಾಟಕ ಬಾರಿ ಎಡ್ಡೆ ಉಂಡು ಬಂಡದು ಅವು ದಯಬಂಡ ಜನಕಲಿಗೆ ಮುಟ್ಟುದುಂಡು ಜನಕೊಲ್ ಬನ್ಪಿನಿ ಇಂದು ನೆಟ್ ಸೋಷಿಯಲ್ ಮೀಡಿಯಾಡ್ ಬೈದಿನತ್ತು ಜನಕೊಲ್ ಬನ್ಪಿನಿ ಅವು ತೂಜಾರ ನಾಟಕ ಅವು ಎಡ್ಡೆ ಉಂಡು ಅಂಚೆ ಬಂಡ ಮಾತ್ರ ಅವು ನಾಟಕ ಎಡ್ಡೆ ಉಪ್ಪುಂಡು ಓಕೆ ಇತ್ತೆ ಇರ್ ನಾಟಕ ಅಂತೂತಾರ ನಾಟಕದ ರಂಗಡ್ ಹಿಟ್ ನಾಟಕ ಅಂತೂತಾರ ಒಡೆಮುಟ್ಟ ಬಂದಾಗ ದಿನಕ್ಕೆ ಮೂಜಿ ಶೋ ಜನ ಥಿಯೇಟರ್ ದ ಪಿದೈ ಆಡಿಯನ್ಸ್ ಹಾಲ್ ದ ಪಿದೈ ಕಾತು ಕುಲ್ಲುನ ಲಾಠಿ ಚಾರ್ಜ್ ಆಪುನ ಬೆಚ್ಚಡ ಬೋಪುನ ಟಿಕೆಟ್ ತಿಕ್ಕಂದ ಬೋಪುನ ತೂತಾರ ಐಡ್ದು ಬೊಕ್ಕ ತುಳು ಸಿನಿಮಾಡ್ ಮಲಮಲ್ಲ ಕಲಾವಿದರು ಮಲಮಲ್ಲ ಸ್ಟಾರ್ ಕಾಸ್ಟ್ ಮಲ್ಲ ಸೆಟ್ ಮಲ್ಲ ಪೂರಲ ಮಲ್ಲ ಐತದ ಆ ಸಿನಿಮಾ 2 ದಿನ 3 ದಿನ ಬಲಿಪಂದಿನೆಲ್ಲ ತೂತಾರ ಸೊ ದಾಯಿಗೋಸ್ಕರ ತುಳು ಸಿನಿಮಾ ನಲ್ಲ ನಾಟಕದಾತ ಹಿಟ್ಟ ಒಂದಿಜ್ಜಿ ಅವೇ ನಿರ್ದೇಶಕರ ನಕಲು ಅವೇ ಕಲಾವಿದರ ನಕಲು
ಅಂಡ ಸಿನಿಮಾಗ ಬಂದಾಗ ಅವು ಕನ್ವಿನ್ಸ್ ಮನ್ಪೆರ ಬಾರಿ ಭಂಗ ಒಂದುಂಡು ಜನಕ್ಲೆಗ್ ಅವೇ ನಾಟಕಲು ಜನಕುಲು ಅಡೆಮುಟ್ಟ ಬತ್ತದ ತೂದು ಕುಟುಂಬ ಸಮೇತರಾದ ರಾತ್ರಿ ನಿದ್ರೆ ಕಜೆಡ್ ತೂದುಲ ಹಿಟ್ಟು ಮಲ್ತಿನ ಅಂಚಿನ ಉದಾಹರಣೆ ಉಂಡದೆ. ಒಂಜಿ ವಿಷಯ ಎಂಚಿನ ಬಂದಾಗ ಇತ್ತೆ ಒಂಜಿ ಸಿನಿಮಾ ಮಲ್ಪುನಾಗ ಅವಳು ಸಿನಿಮಾದ ಪಾತ್ರ ಸಿನಿಮಾದ ಕತೆ ಅವು ಪ್ರಧಾನವಾದ ಪೋಡು. ಅವಳು ಸಿನಿಮಾ ಬುಡ್ದು ಆ ಪಾತ್ರ ಬುಡ್ದು ಆ ಒಂಜಿ ನಮ ಪನ್ಪಿನ ಅವು ಬರಿಯರೆ ಬಲ್ಲಿ ಅವಳು ಕ್ಯಾರೆಕ್ಟರ್ ಆದ ಪೋಡು ಅವಳು ನಮ ಇಜ್ಜಿ. ಬಟ್ ಅವೇ ನಮ್ಮ ನಾಟಕ ಆಡ್ಲ ಉಪ್ಪಿರತ್ತೆ ಅವು ನಡಪುಂಡು ನಾಟಕ ನಡಪುಂಡು. ಸಿನಿಮಾ ಅಂಚತ್ತು ಸಿನಿಮಾ ಅವು ಒಂಜಿ ರೆಕಾರ್ಡ್ ಅವು ಒಂಜಿ ಡಾಕ್ಯುಮೆಂಟ್ ಅವು ಇದೆ ಇರು ಹೊರ ಮಲ್ತಾರಂದಂಡ ಅವು ಅಡೆ ನಾಟಕ ಅಂಡ ಇನ್ನಿತ್ತ ಇರು ಮಲ್ತಿನ ಸರಿಯಾಯ್ಜಿಂದಂಡ ಎಲ್ಲ ಇಂಪ್ರೂವೈಸ್ ಮಲ್ಪಲಿ ಅದನ್ನ ಚೇಂಜ್ ಮಲ್ಪಲಿ ಅದನ್ನ ಇರೋದು ಒಂಚೂರು ಎಡ್ಡೆಲ್ಲ ಮಲ್ಪಲಿ ಒಂಚೂರು ಹಾಳ್ಲ ಮಲ್ಪಲಿ ಇಂಚೆಲ್ಲ ಮಲ್ಪಲಿ ಅಂಡ ಸಿನಿಮಾ ಅಂಚತ್ತ ಹೊರ ಇರು ಮಲ್ತಾರಂದಂಡ ಒಂಜಿ ಡಾಕ್ಯುಮೆಂಟ್. ಮತ್ತೆ ನಾಟಕ ಉಪ್ಪುನ ಟೀಮ್ ಸ್ಪಿರಿಟ್ ಸಿನಿಮಾ ಡಿಜ್ಜಿಂದು ನಾಟಕ ಆಸ್ ಅ ಟೀಮ್ ಪೂರೆಲ್ಲ ಕೆಲಸ ಮಲ್ಪುರು ಟೀಮ್ ಸ್ಪಿರಿಟ್ ಉಪ್ಪುಂಡು ಎಂಚಿನ ಒತ್ತಡ ಇತ್ತಿನ ನಾಳ ಅವೇನು ಬರಿಕದಿಯೋ ಒಂದು ರಪ್ಪ ಪೋದು ಒಂಜಿ ಡ್ರೆಸ್ ಚೇಂಜ್ ಮಾಡಿ ನೆಕ್ಸ್ಟ್ ಸೀನ್ ಬರೋಡು ನಾಳ ಬರ್ಪೇರೆ ಮೂಲ ಎಂಜಾನ ಬಂದಾಗ ಇಂದು ಇನಿ ಮಲ್ಪುನಿ ಅವು ಪ್ರದರ್ಶನ ಆಪಿನಿ ಏಪನ ಇತ್ತೆಗಿತ್ತ ನಂಗೆ ಆಯ್ಕೆ ರಿಸಲ್ಟ್ ತಿಕ್ಕೋಜಿ ಇನಿ ಇತ್ತೆ ನಮ್ಮ ಒಂಜಿ ಮಲ್ತನದ ನಮ್ಮ ಎಂಚಿನ ಮಲ್ತದ ಆಯ್ತಾ ರಿಸಲ್ಟ್ ಎಂಚಿನ ಆಯ್ತಾ ಪರಿಣಾಮ ಎಂಚಿನ ಅಂದ ನಂಗೆ ಗೊತ್ತಾಪಿನಿ ಸಿನಿಮಾ ರಿಲೀಸ್ ಆಯ್ನ ಇರ್ಬೇಕ ಆ ಸಿನಿಮಾ ಶೂಟ್ ಆದ ಸಿನಿಮಾ ರಿಲೀಸ್ ಆಪಿನ ಅಡೆಮುಟ್ಟ ಮಸ್ತ್ ಗ್ಯಾಪ್ ಒಪ್ಪುಂಡು. ಆ ಗ್ಯಾಪ್ ಎತೋ ಬಂದು ಬದಲಾವಣೆ ಆಪಿನ ಸಾಧ್ಯತೆ ಉಂಟು. ಓಕೆ ಅವು ಒಂಜಿ ಜಂತ ಕಂಟ್ರೋಲ್ಡ್ ಇಜ್ಜಿ ಫಸ್ಟ್ ಡೈರೆಕ್ಟರ್ ಆಯ್ಡ್ಬೇಕು ಎಡಿಟರ್ ಬೇತೆ ಬೇತೆ ಕಡೆಗೆ ಬೊಕ್ಕ ಏಪಲ ಸಿನಿಮಾಡ ನಾಟಕ ನಮ್ಮ ಪಾತ್ರ ಅದು ಅಡೆ ಪೋಯಿನ ಹಿಡ್ದೊಕ್ಕ ಅವಳು ಮಲ್ಲೂರು ಆರು ಬೋಳೂರು ಅವು ಬರ್ಲಿ ಅವಳು ಆ ಪಾತ್ರನೇ ದಾಗೆ ಬಂದಾಗಿತ್ತೆ ಇನ್ನೊಂದು ಕನ್ನಡ ಸಿನಿಮಾ ರಂಗಡ್ ಒಂಜಿ ಪಾತ್ರ ಉಂಡು. ಮಂಗಳೂರಿನವರು ಸಿನಿಮಾ ಮಾಡಿದ್ರೆ ಅದು ತುಂಬಾ ಚೆನ್ನಾಗಿ ಮಾಡ್ತಾರೆ ಇತ್ತೆ ಬೈದನ್ ಇತ್ತೆ ಅಣ್ಣ ಮಂಗಳೂರಿನವರು ಮಂಗಳೂರಲ್ಲಿ ಸಿನಿಮಾ ಚೆನ್ನಾಗಿ ಮಾಡ್ತಾ ಇಲ್ಲ ಪನ್ಪುನಲ್ಲ ಒಂಜಿ ವಿಚಾರ ಕುಡ್ಲದಕ್ಲೆಗ್ ಮಾತ್ರ ಗೊತ್ತು ನಾನು ತುಲೆ ಐತೆ ಇಂಚಪ್ಪ ಬತ್ತಿನ ಕೆಲವು ಸಿನಿಮಾ ಬಾರಿ ಇಂಜಿ ಪುದರ್ ಕಂತನು ನಂಗೆ ಅವೇ ಟ್ರೆಂಡೆಡ್ ನಮ್ಮ ಸಿನಿಮಾ ಮಲ್ತನದ ನಿಜವಾದ ತುಳುಲ ಸಕ್ಸಸ್ ಆಪಣದ ಅಲ್ಲ ಆಪುಜಿಂದ ಅಲ್ಲ ಇಜ್ಜಿ ಬೊಕ್ಕ ಒಂಜಿನ ಎಡ್ಡೆ ಕತೆ ಬೋರ್ಡು ಬೊಕ್ಕ ಜನಕಲು ಇತ್ತೆ ವರ್ಕ್ ಮಲ್ಪನ ಕಮ್ಮಿ ಆತನ ಅಂಡ ಈ ನಮ್ಮ ಈ ಹೋಮ್ ವರ್ಕ್ ಮಲ್ತಿಜಿಂದ ಅಂಡ ಸಿನಿಮಾ ಒಂಜಿ ನೆಕ್ಕ ಪಡ್ಡ ದುಂಬು ಹೋಮ್ ವರ್ಕ್ ಅವು ಪೂರ ಇತ್ತೆ ಅಭಿನಯ ಕ್ಯಾಮರಾ ಪೂರ ರೆಡಿ ಏನಿರೋದಕ್ಕ ಮೂಲ ಸ್ಕ್ರಿಪ್ಟ್ ರೆಡಿ ಅಭಿನಯ ಅವು ಪೂರ ತೊಲೆ ಏತ್ ಆಗ ಆತು ಜನ ಖಾಲಿ ಪೇಪರ್ ಬತ್ತೊಂದು ಸರ್ ಇருந்து ಬರ್ಲೆ ಇருந்து ಪನ್ಲೆ ಪನ್ಪುನೆಲ್ಲ ಇರ್ತದೆ ಅವು ಬಲ್ಲಿ ನಮ್ಮ ಸ್ಕ್ರಿಪ್ಟ್ 100% ಕರೆಕ್ಟ್ ನಾಟಕ ಹಿಟ್ಟಾರೆ ಕಾರಣ ನಾಟಕ ತಯಾರಿ ಆದ್ ಅವು ಫುಲ್ ಸ್ಕ್ರಿಪ್ಟ್ ಆದ್ ಅವು ತಾತ ಪ್ರಾಕ್ಟೀಸ್ ಆದ್ ಐಡ್ದು ಬೊಕ್ಕ ಅವು ಸ್ಟೇಜಿಗೆ ಜಪ್ಪ ಅವಳು ಕಟ್ಟೊಂದು ಬನ್ನಿ ರಜ್ಜತೆ ನಾಟಕ ಕಟ್ಟೊಂದು ಬನ್ನಿ ರಜ್ಜಿ ಮೂಲು ಕಟ್ಟೊಂದು ಬನ್ನಿ రెండు ಮಾತಲ ಉಂಡು ಈರು ತೂಯಿನ ಲೆಕ್ಕ ನಮ್ಮ ಆಡಿಯನ್ಸ್ ಬೇತೆ ಸ್ಟೇಜ್ ಇಡ್ತಾರೆ ತುಳು ಆಡಿಯನ್ಸ್ಗೆ ಆಕ್ಚುಲಿ ದಾದ ಬೋರ್ಡ್ ಇಂದೇನು ಈ ಒಂಜಿ ಕೋಡ್ ಒಂದು ಕ್ರ್ಯಾಕ್ ಮಲ್ಪರೆ ಸುಮಾರು ಜನ ಇತ್ತೆಲ್ಲ ಪ್ರಯತ್ನ ಬರೋದಿಲ್ಲ ಇರು ಪನ್ಲಕ್ಕನೆ ಇಂಚಿಪಾಗ ಸುಮಾರು ಸಿನಿಮಾ ಬತ್ತಲಿ ಪೋಡಿದೇ ಸಿನಿಮಾ ಮಲ್ತೊಂದುಲ್ಲೇರು ಪಾಪ ಒಂಜಿ ಬದಲಾವಣೆ ಕನೋಡೊಂದು ಅವು ಥಿಯೇಟರ್ಗೆ ಬತ್ತದ ಒಂಜಿ ವಾರ ಮುಟ್ಟಲ್ಲ ಅಕ್ಕಲ್ನ ಉಲೈಡ್ ಅವು ಒಂಜಿ ಡಬಡವ ಅವಂದೇ ಉಪ್ಪುಂಡು ಜನಕಲೆಗೀತೆ ಬಂಡ ತುಳುನಾಡದ ಜನಕಲ್ನ ಒಂಜಿ ಇಂದು ಎಂಚಂದ ಬಂಡಾಗ ಎಡ್ಡೆ ಸೆಂಟಿಮೆಂಟ್ ಇತ್ತಿನ ಒಂಜಿ ಕತೆ ಕೊರ್ಂದಲ್ಲ ಅಕಲು ಇರ್ನ ಅವುಲೆ ಕಾಮಿಡಿ ಬರ್ಚಿಕ್ ಬರೇ ಒಂಜಿ ಕತೆ ಕೊರ್ಲೆ ಎಡ್ಡೆ ಕತೆ ಕೊರ್ಲೆ ಅವೇನು ಸ್ವೀಕಾರ ಮಲ್ಪೇರು ನಾಟಕ ಹಿಟ್ಟಾತಿನೇ ಸೆಂಟಿಮೆಂಟ್ಸ್ ಅವೇನು ಸ್ವೀಕಾರ ಮಲ್ಪೇರು ಬೊಕ್ಕ ಇರೆಗೆ ಕಾಮಿಡಿನ ಎಡ್ಡೆ ಸ್ವೀಕಾರ ಮಲ್ತೇರು ಕಡೆ ಕಾನಾಗ ಒಂಜೇ ನಮೂನೆದ ಕಾಮಿಡಿ ತೂದು ವಿಷವಾದಂತೆ ಅಂದ್ ಅವು ಬೊಕ್ಕ ಜನಕಲಿಗೆ ಬೋರ್ ಆದ ಬೋಂಡು ಅವೇ ಪಂಡ ದಾಲ ಬದಲಾವಣೆ ಇಚ್ಚಿ ಅವೇ ಕಾಮಿಡಿ ಇಡ್ಲ ಕೆಲವು ಹೊಸ ನಮೂನೆದ ಕಾಮಿಡಿ ಸಿನಿಮಾಡ್ಲ ಅವೇ ಕಾಮಿಡಿ ನಾಟಕಡ್ಲ ಅವೇ ಕಾಮಿಡಿ ರಿಯಾಲಿಟಿ ಶೋಡ್ಲ ಅವೇ ಕಾಮಿಡಿ ಒಲ್ಲ ಒಂಜಿ ಸಂಘದ ಫಂಕ್ಷನ್ ಬರ್ತಿರಲ್ಲ ಅವಲ್ಲ ಅವೇ ಕಾಮಿಡಿ ಪಂಡ ಐತೆ ತುಲೆ ಈ ನಮ್ಮ ತೆಲ್ಪರೆ ಬಲೆ ತೆಲಿಪುಲೆ ಅಂಚಿನ ಪೂರ ಕೆಲವು ಕಾಮಿಡಿ ಉಂಟು ಅವೇನೇ ಬತ್ತು ಸಿನಿಮಾಡ್ಲ ಪಾಂಡಂದ ಅವು ವರ್ಕೌಟ್ ಆಪುಜಿ ಅವು ಸಿನಿಮಾ ಬನ್ಪಿನ ಹೊರ ಇರು ಮಲ್ತಾರಂದ ಅವು ಪರ್ಮನೆಂಟ್ ಡಾಕ್ಯುಮೆಂಟ್ ಆದ ಇದೇ ನಮ್ಮ ದುಂಬುದ ಸಿನಿಮಾಲು ಇತ್ತೆ ಪುರ ಊಲ ಕೆಲವುದು ರೆಕಾರ್ಡ್ ತಿಕ್ಕುಜಿ
ಎಡೆಡ್ಡೆ ಸಿನಿಮಾ ಮಲ್ದೇರು ಕೋಟಿ ಚೆನ್ನೈ ಬೊಕ್ಕ ಏನ ದಾರೆದ ಬುಡದಿ ಎಂಚಿನ ಐಟ್ ತುಲೆ ಅಪಗ ಟೆಕ್ನಿಕ್ ದಾಲ ಬ್ಲಾಕ್ ಅಂಡ್ ವೈಟ್ ಬಂಗಾರ ಬಟ್ಲೇರು 8 ಸೆಪ್ಟೆಂಬರ್ ಸೆಪ್ಟೆಂಬರ್ ಬದಿ ಬದಿ ಪಕ್ಕ ಪೆಟ್ಟಾಯಿ ಪಿಲಿ ಅಪಗ ಇತ್ತ ಇನಿ ಏರ್ಪುರ ಪಂದುಲೆ ತುಳುಟು ಕಾಮಿಡಿ ಮಾತ್ರ ನಡಪುನ ಪನ್ಪುನಕ್ಲು ಬಹುಶಃ ದುಂಬದ ಪಿಕ್ಚರ್ ತೂಡ ದುಂಬು ಕಾಮಿಡಿ ಪಿಕ್ಚರ್ ಹತ್ತಿತ್ತಿನ ಅತೆ ಫ್ಯಾಮಿಲಿ ಸೆಂಟಿಮೆಂಟ್ಸ್ ವ್ಯಾಲ್ಯೂಸ್ ಬದುಕೆರೆ ಬಿಡ್ಲಿ ಅವ್ರ ಕೆಲವೊಬ್ಬರು ಎಡೆಡ್ಡೆ ಸಿನಿಮಾ ಒಬ್ಬರ ಕೊಡ್ತೇರು ಅವು ನಿಜವಾದ ಇನ್ನೀಗಲ ಒಂಜಿ ಅವನದು ಅದು ಪದ್ಯ ಮೋಕೆದ ಸಿಂಗಾರಿ ಇನಿಕಲ ಮೋಕೆದ ಸಿಂಗಾರಿ ಪನಂದಿನ ಸ್ಟೇಜ್ ತುಲೆ 72 ಇಸ್ವೀಡ್ ಒಂಜಿ ಕೇನ್ ಟೈಲರ್ ಒಂಜಿ 55 ರೂಪಾಯಿ ಪತ್ತೊಂದು ಒಂಜಿ ಸಿನಿಮಾ ಒಂಜಿ ಪದ್ಯ ರೆಕಾರ್ಡ್ ಮಲ್ಪೆರ ಪೋಯಿನಿ 55 ರೂಪಾಯಿ ಪತ್ತೊಂದು ಉಣ್ಣದೆ ಮೆಡ್ರಾಸ್ ರೆಕಾರ್ಡ್ ಮಲ್ತ ಬತ್ತೇರು 3 ಶೂಟಿಂಗ್ ಸ್ಟಾರ್ಟ್ ಮಲ್ಪೆರ ಕಾಸು ಇಜ್ಜೆರಡ 73 ಗಾನಗಾರ ಅವಿನ ರೆಡಿ ಮಲ್ತೇರು 72 ಆ ಥರ ತನಕ ಈ ಒಂದು ಎಣ್ಣದ ಅಂಗಡಿ ಬತ್ತದು ಪೋದ ಎನ್ನದ ಅಂಗಡಿ ಅವು ಫಸ್ಟ್ ರಿಲೀಸ್ ಆಯ್ನ ಸಿನಿಮಾ ಪಂಡದು ಒಂಜಿ ಐಕೊಂಜಿ ಪುದರ್ ಬತ್ತ ನಿಜವಾದಕ್ಕೆ ಒಂಜಿ ಫಸ್ಟ್ ಬರೋಡಾಯ್ನ ಅಂದು ದಾರೆದ ಬಡಿ ಅರ್ನ ಒಂಚೂರು ಫೈನಾನ್ಷಿಯಲ್ ಎಂದು ಆಯ್ನೆಟ್ ಆತರ ಅಂದ್ ಅವು ಒಂಜಿ ರಾಜನ್ ಪಂಪಿನಾರು ಆರ್ ಬತ್ತೇರು ಎರಡು ಕಾಸು ಇತ್ತಂಡು ರಿಲೀಸ್ ಕಾಸದ ವಿಷಯ ಬರ್ತಾರೆ ಬಿಗ್ ಬಜೆಟ್ ಸಿನಿಮಾ ಅಂದೊಂಜಿ ಬಾರಿ ಮಲ್ಲ ವಿಷಯ ಒನಗ ಸಿನಿಮಾ ರಿಲೀಸ್ ಆಪುನ ದುಂಬುಲ ಸೌಂಡ್ ಮನ್ಪುನ ಬಜೆಟ್ ಅಂಡ ಒಂಜಿ ಬಜೆಟ್ ಏತ್ ಇಂಪಾರ್ಟೆಂಟ್ ಆಪುಂಡು ಸಿನಿಮಾಗ್ ಇರ್ನ ಪ್ರಕಾರ ಬಜೆಟ್ ಸುರುಟೆ ಅನೌನ್ಸ್ ಮಲ್ತನಂದ ಉಂಡತ್ತೆ ಅವು ಸಿನಿಮಾ ಕಂಪ್ಲೀಟ್ ಆಯ್ರೆ ಭಂಗ ಉಂಡು ನಮ್ಮ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಅಂದೆ ನಮ್ಮ ಒಂಜಿ ಸಿನಿಮಾಗು ಒಂಜಿ 4-5 ಜನ ಬಾರಿ ಬಂಗೋಡು ಕಾಸು ಬಾಡದ ಸಿನಿಮಾ ಮಲ್ಪೇರೊಂದು ಬಂದಾಗ ಮಾತಲ ಖರ್ಚಿ ಅವೇ ಸಾದಿಡು ಒಂದುಕೊಂಡು ಬಂಗೋಡು ಖರ್ಚು ಒಂದುಕೊಂಡು ಇರು ಬಜೆಟ್ ಪಾಡಿ ಕೂಡ್ಲೆ ಅವು ಸುರುಡ್ದೆ ಸ್ಟಾರ್ಟಿಂಗ್ ಇರ್ದೆ ಈತ ಖರ್ಚು ಜಾಸ್ತಿ ಅವನು ಬೋಕೊಂಡು ಆ ಬಜೆಟ್ದ ಖರ್ಚಿ ಆಪುಂಡು ಇರು ಸುರುಟೆ ಬಾರಿ ಬಂಗೋಡು ಇದು ಆರ್ಟಿಸ್ಟ್ ನಕಲ್ ಲಂಜನೆ ಎಲ್ಲ ಮಲ್ಪೇರು ಮಲ್ಲ ಬಜೆಟ್ದ ಫಿಲ್ಮ್ ಆಗಿಕೊಡ್ಲೆ ಅಕಲ್ನ ಒಂಚೂರು ಡಿಮಾಂಡ್ ಮಲ್ಲ ಹಾಕೊಂಡು ಎಲ್ಲಿ ಬಜೆಟ್ ಫಿಲ್ಮ್ ಆಗಿಕೊಡ್ಲೆ ಅಂತೆ ಕಾಂಪ್ರಮೈಸ್ ಬರ್ತೈತೆ ಒಂಜಿ ಎಂಕಲ್ನ ಕ್ವೆಶ್ಚನ್ ಒಂಜಿ ಆಡಿಯನ್ಸ್ ಕ್ವೆಶ್ಚನ್ ತುಳುತ್ತ ಆಕ್ಟರ್ಸ್ ನಕುಲ್ ಡಿಮಾಂಡ್ ಮಲ್ಪೇರೆ ಬಾಕಿದ ನಮ್ಮ ಕತೆ ಕುಲ್ಕೇನು ಹಿಂದಿದ ಕುಲು ಅಂಚ ಕನ್ನಡದ ಕುಲು ಇಂಚ ತಮಿಳ್ದ ಕುಲು ಇಂಚ ತೆಲುಗುದ ಕುಲು ಅಂತ ನಮ್ಮ ಕಲಾವಿದರ್ ನಕುಲ್ ಸುಮಾರು ಉಲ್ಲೇರು ಇನ್ನಿತ ಕಾಲರ್ ತುಳುತ್ತ ಆಕ್ಟರ್ಸ್ ನಕುಲ್ ಡಿಮಾಂಡ್ ಮಲ್ತೊಂದುಲ್ಲೇರೆ ಎಂಕುಲು ಇನಿ ಮುಟ್ಟ ಡಿಮಾಂಡ್ ಮಲ್ತಿಜ ಎಸ್ ಅವು 100% ಎಸ್ ಇನಿ ಮುಟ್ಟ ಡಿಮಾಂಡ್ ಮಲ್ತಿಜ ಇದು ಕಡೆ ಬಂಡಾರ ರೋಲುಗ್ಲ ಡಿಮಾಂಡ್ ಮಲ್ತಿಜಾರ ಅವು ರೋಲುನ್ಲಕೇನು ಜಾರ ಕೊರ್ನ ಪಾತ್ರ ಮಲ್ತದ ಮುಗಿತದ ಬತ್ತದ ಅವು 5 ಗಂಟೆ ಮುಗಿನ 10 ಗಂಟೆ ಮುಗಿನ ತೊಂದರೆ ಅಂಡ ಇತ್ತೆ ಡಿಮಾಂಡ್ ಮಲ್ಪೇರು ಪನ್ಪಿನ ವಿಷಯಕ್ಕೆ ಎಂದೇನು ಡಿಮಾಂಡ್ ಮಲ್ತೊಂದುಲ್ಲೇರು ಅಂತೆ ಫೆಸಿಲಿಟಿ ಪೂರ ಜಾಸ್ತಿ ಕೇನೊಂದುಲ್ಲೇರು ಪನ್ಪಿನ ಒಂಜಿ ಆರೋಗ್ಯಕರ ಬೆಳವಣಿಗೆನೆ ನಮ್ಮ ತುಳು ಫಿಲ್ಮ್ ಗಾನಗವಂತೆ ರಿಲ್ಯಾಕ್ಸೇಷನ್ ಕೊರೋಡಾಪುನ ಐಕ ಪೂರ ಅಡೆಮುಟ್ಟ ನಲ್ಲ ನಮ್ಮ ಇಂಡಸ್ಟ್ರಿ ಎತ್ತದಿಜಿ ಪೂರೆಲ್ಲ ಡೌಟುಡೆ ಬಂಗಡೆ ಸಿನಿಮಾ ಮಲ್ತೊಂದುಲ್ಲೆ ಎಂಕ್ ಗೊತ್ತಿತ್ತಿನ ಮಟ್ಟಡ್ ತುಳು ಸಿನಿಮಾದ ಎತ್ತಿನಾಕಲು ಏರ್ಲ ಕಾಸು ಮಲ್ತಿನಾಕಲು ಇಜ್ಜೇರ್ ಬಾರಿ ಕಮ್ಮಿ ರಿಪೀಟೆಡ್ ಪ್ರೊಡ್ಯೂಸರ್ಸ್ ಉಪ್ಪು ನಮ್ಮ ತುಳು ಬಾರಿ ಕಮ್ಮಿ ಒಂಜಿ ಸಿನಿಮಾ ಮಲ್ಪುನೆ ಬಂಗೋಡು ರಡ್ನೆ ಸಿನಿಮಾ ಗಾನಾಗ ಏರ್ಲ ದುಡ್ಡು ಬಡ್ರೆ ಬರ್ಪುಜೇರ್ ದಯಮಂಡ ಅವಳು ನಂಗೊಪ್ಪುನ ಮಾರ್ಕೆಟ್ ಕಮ್ಮಿ 3 ಸೀಟ್ ಥಿಯೇಟರ್ ಇಜ್ಜಿ ಇತ್ತಿನ ನೆಟ್ ಅಂದ್ ಸೆಂಟರ್ಸ್ ಕಮ್ಮಿ ಉಂಡು ಥಿಯೇಟರ್ಸ್ ಕಮ್ಮಿ ಉಂಡು ಬೊಕ್ಕ ಸಿಂಗಲ್ ಸ್ಕ್ರೀನ್ ಥಿಯೇಟರ್ಸ್ ಮುಚ್ಚೊಂದು ಬೋಂದುಂಡು ಓವೋ ಸೆಂಟರ್ಸ್ ಅಗತ್ಯ ಉಂಡು ಆ ಸೆಂಟರ್ಸ್ ಪೂರ ಮುಚ್ಚಿದು ಪೋತುನು ಉಪ್ಪುನ ಮಲ್ಟಿಪ್ಲೆಕ್ಸ್ ಒಂಜಾತಿ ಒಂಜಿ ಜ್ಯೋತಿ ಥಿಯೇಟರ್ ಉಪ್ಪುನಾಗ ಒಂಜಿ ಧೈರ್ಯೋಡು ಒಂಜಿ ಸಿನಿಮಾ ರಿಲೀಸ್ ಮಲ್ಪರ ಒಂದಿತ್ತಂಡು ಇತ್ತೆ ಅವು ಎಸ್ ಥಿಯೇಟರ್ ಜ್ಯೋತಿ ಬಂದ ಏನ ತುಳು ಸಿನಿಮಾಗ ಒಂತೆ ಪೆಟ್ಟೆ ಬೊಕ ಖಂಡಿತವಾದಲ್ಲ ಅದೇ ಖಂಡಿತ ಎಂಚಿನ ಸಿನಿಮಾ ಪೂರ ಅವಳು ಬೊಕ ಆ ಸೆಂಟರ್ ಸಿಕ್ಕಿತ್ತು ಒಂಜಿ ಸೆಂಟರ್ ಒಂಜಿ ಸೆಂಟ್ರಲ್ ಇತ್ತಂಡಿ ಸೆಂಟ್ರಲ್ ಇತ್ತನ ಅವಳ ಸೆಂಟ್ರಲ್ ಇರ್ತದ ಜ್ಯೋತಿಗೆ ಇತ್ತಿನ ವಾರಿ ಇಂದು ಜ್ಯೋತಿ ಸಿನಿಮಾ ರಿಲೀಸ್ ಆಂಡದಂಡ ಒಂಜಿ ಮಲ್ಲ ಹಿಟ್ಲಕ ಊರ್ದ ನಡುಟ್ ಒಂಜಿ ಮಲ್ಲ ಹೋರ್ಡಿಂಗ್ ಪಾಡ್ಲಕ ಆ ಸರ್ಕಲ್ ಹಿಡಿದು ಪಾಸ್ ಆಪುನ ಪೂರೆಲ್ಲ ಪಾಸ್ ಆಪೆ ಮಲ್ಟಿಪ್ಲೆಕ್ಸ್ ಪೂರ ಪೋಪಿನಕ್ಲೆ ಪೋಪನಿ ಸಾಧಾರಣ ಒಂಜಿ ಎಲ್ಲಿಯ ಒಂಜಿ ನೆತ್ತಕ್ಲು ಪೋಪುಜೇರ್ ಬೊಕೊಂಜಿ ಇನಿಕ್ ಬರ್ಪುನಂಚಿನ ಪಾತ್ರೆಂಜ ಬನ್ನಗ ರಿಲೀಸ್ ಮನ್ಪುನ ಸಮಯ ನಮ್ಮ ತೂಡ್ ಹಾಕೊಂಡು ಇತ್ತೆ ಮುರಣಿ ಇಂಚಪ್ಪ ಡಿಸ್ಕಷನ್ ಬತ್ತ ನಮ್ಮ ಚೌತಿ ಕಾರಿಂಡು ನಮ್ಮ ಅಷ್ಟಮಿ ಕಾರಿಂಡು ದೀಪಾವಳಿ ಕಾರಿಂಡು
ಐಡ್ದ ಬೊಕ್ಕ ನಮ್ಮ ಕುಲ್ ಸಿನಿಮಾ ತೂಪುನ್ ಬಾರಿ ಕಮ್ಮಿ ನಮ್ಮ ಪರ್ಬಗ್ ಪೂರ ಆಯ್ ಬೊಕ್ಕ ಒಂದು ಫ್ಯಾಕ್ಟರ್ ನಿಜವಾದ್ಲ ಉಂಡೆ. ಈರು ಎಡ್ಡ ಸಿನಿಮಾ ಮಲ್ತದ ಕೊರಿಯರ್ ಅಂದ ಆ ಟೈಮ್ ಉಂಡ್ಲ ಜನಕ್ಕೆ ತೂಪಿನ ತೂಪೇರು ಖಂಡಿತವಾದ ಪಂಡ ಸುಮಾರು ರೀಸನ್ಸ್ ಜನಕ್ಕೆ ಒಂಜಿ ಪರ್ಬ ಇತ್ತಂಡು ಅಂಚ ಫುಲ್ ಪರ್ಬಗ್ ಪೂರ ಖರ್ಚಾಂಡ್ ಐಡ್ದ ಬೊಕ್ಕ ಒಂಜಿ ರಡ್ಡ್ ಕಾಂತಾರ ಬತ್ತಂಡು ಐಟ್ ಒಂತೆ ಪಿಕ್ಚರ್ ತೂಯರ ಪೋಯರಿ ಬೊಕ್ಕ ನಡು ದೀಪಾವಳಿ ದಸರಾ ಪಟಾಕಿ ಇಂದು ಪೂರ ಆಯ್ ಬೊಕ್ಕ ನಾನಾ ತೂಪುನ್ ಕಡಿಮೆ ಅಂತ ಪಂಡ ಅವೇನ್ ಕೇಣಿ ಬಿಟ್ಟಿಗೆ ಹೆಂಗ್ ಅಪಗಂಡ ಬರ್ಪಿ ವರ್ಷದ ಬೊಕ್ಕ ನವೆಂಬರ್ ಡಿಸೆಂಬರ್ ರಿಲೀಸ್ ಮಲ್ಪೇರ್ನೆ ಇಜ್ಜ ಸಿನಿಮಾನ ಅಪಗಂಡ ಮಾನ್ ಜನಕಲು ತುಳು ಸಿನಿಮಾಗೂ ಪ್ರೇಕ್ಷಕರು ಇಜ್ಜಿರ್ ಮನ್ಪಿನ ಪಕ್ಕಡೆ ಉಲ್ಲಿರ್ ಕೆಲವು ಸಿನಿಮಾ ಇಂಪ್ರೂವ್ ಮಲ್ ತೋಜಾದನ್ ಮರಿಯಾಲಡ್ಲ ಹಿಟ್ ಆತಿನ ಸಿನಿಮಾ ಕೀರ್ ಕಟ್ಟದ ಬರ್ಸ ಬಂನಾಗಲ ಸಿನಿಮಾ ತೋಚಿನ ಉಲ್ಲಿರ್ ಬೊಕ್ಕ ಎಂಜಿನ ಬಣ್ಣಗ ಒಂಜಿ ನಮ್ಮ ಬೇರೆ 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 ಸಿನಿಮಾ ರಿಲೀಸ್ ಮಾಡ್ದಂಡ ಅವು ಬೊಕ್ಕ ಸುರುತ ಪಿಕ್ಚರ್ ರಿಲೀಸ್ ಆದ ರಡ್ನೇ ಪಿಕ್ಚರ್ ಬಂದಾಗ ಸುರುತೆ ಮಲತ ಹೋಗ್ಕೊಂಡು ಅವಾಗ ಒಂಜಿ ಚೂರು ಐಕ್ ಗ್ಯಾಪ್ ಜಾಸ್ತಿ ಇರಂದಾಂಡ ಅವಾಗ ಒಂತೆ ಈ ಪೈಪೋಟಿ ಉಂಡತೆ ಇತ್ತಲ ಉಂಡು ಸಿನಿಮಾ ಉಂಡು ಉಂಡು ಪನಗ ಎನ್ನ ಸಿನಿಮಾ ಇನಿ ಬರೋಡು ನಮ್ಮ ಒಂಜಿ ಸಿನಿಮಾ ಬತ್ತಿನ ಬರ್ಪಿ ವಾರ ಕೂಡ ಅವಾಗ ಆತ ಅಂಚಿನ ಪೈಪೋಟಿ ಇಡ್ಡು ರಡ್ಲ ಸೊಪ್ಪು ಒಂದೇ ದಿನ ರಡ್ಡ ಸಿನಿಮಾ ಒಟ್ಟೊಟ್ಟಿಗೆ ಬಿಡುಗಡೆ ಆತಿನ ಉಂಡತ್ತೆ ರಡ್ಲ ಸೋತದ ರಡ್ಲ ಸೋತುದು ಆ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ರೆ ಬಾರಿ ಭಂಗ ಒಂದು ನನಕ್ಲ ಬಾರಿ ಎಲ್ಲಿ ಇಂಡಸ್ಟ್ರಿ ನಮ್ಮ ಉಪ್ಪುನದಾಲ ಒಂಜಿ ಎಲ್ಲ ಕಾಂಪ್ರಮೈಸ್ ಏರಂಡಲ ಮಲ್ತಂದ ಅವು ರಡ್ಡು ಜನಕ್ಲ ಲಾಭ ಒರಿಯನ ಲಾಭಗೋಸ್ಕರ ಹತ್ತೊಂದು ಬತ್ತಿನ ಸಿನಿಮಾಗ್ಲ ಐದು ಬೊಕ್ಕ ಬರ್ಪಿನ ಸಿನಿಮಾಗ್ಲ ಒಂದು ಅಪ್ಪ ಬೊಕ್ಕ ಸಾಲ್ ಸಿನಿಮಾ ಅಂತಂದುಲ್ಲೇರು ಬಿಡುಗಡೆ ಅಪ್ನ ಜಾಸ್ತಿ ಮೂರ್ತ ತೂಪ ನಮ್ಮ ಇಲ್ಲ ಕಾಣ ಲಕ್ಕಿ ಪಟ್ಟಿ ಒಂಜಿ ಮೂರ್ತೋಲ ಒಂದು ಶೂಟಿಂಗ್ ಒಂದು ಎಡ್ಡೆ ಬೆಳವಣಿಗೆನೆ ಬ್ಯಾಂಗ್ಳೂರ್ ಬಂದ ಏನಪ್ಪಾ ನಿಮ್ಮಲ್ಲಿ ಇಷ್ಟು ಸಿನಿಮಾ ಆಗ್ತದೆ ಹೌದಾ ಒಂಜಿ ಕಡೆ ಟಾಕುಲ್ ಬಂದಾಗ ಹೌದು ನಮ್ಮಲ್ಲಿ ಇಷ್ಟು ಸಿನಿಮಾ ಆಗ್ತಾ ಇದೆ ಬಕ್ಕೊಂಜಿ ಕಡೆ ಹೌದು ಆಗ್ತಾ ಇದೆ ಬಟ್ ಅದು ಸಿನಿಮಾ ಏನಾಗ್ತಾ ಇದೆ ಅಂತ ನಮ್ಗೆ ಗೊತ್ತಿಲ್ಲ. ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂದು ಎಡ್ಡೆ ಬೆಳವಣಿಗೆ ಆತು ದಯಂದ ಬಂಡ ಬರೀ ಸಿನಿಮಾ ಮಾರ್ಕೆಟ್ ಅಂದ ಲಿಮಿಟೆಡ್ ಮಾರ್ಕೆಟ್ ಸಿನಿಮಾ ಮಲ್ತಿನ ಒಂತಾಂಡಲ ಶ್ವಾಸ ಬಿಡೋಡತ್ತೆ ಅದೇ ಹಾಗೆ ಅಟ್ಲೀಸ್ಟ್ ಒಂಜಿ ಪಾಡ್ದಿನ ಕಾಸಾಂಡಲ ಒಂಜಿ ಬರೋಡತ್ತೆ ಬಹುಶಃ ನಮಗೊಂದು ಇನ್ವೆಸ್ಟರ್ ಉಲ್ಲೇರಿಂದ ಪಂದಾನಾಗ ಆರು ಬೊಕ್ಕಲ್ಲ ನಮ್ಮ ಮಿತ್ ಇನ್ವೆಸ್ಟ್ ಮಲ್ತೊಂದು ಪೋಪು ನಂಚಿ ತಿನ್ನಸ್ತರಕ್ ನಮ ಅರೆನ್ ಕಾಂತ ದಿಯೋಡು ಆರು ಹೊರ ಇನ್ವೆಸ್ಟ್ ಮಲ್ತಿ ಬೊಕ್ಕ ಕುಡೋರಿಯಾಗ್ಲ ಇನ್ವೆಸ್ಟ್ ಮಲ್ಪೊಚ್ಚಿ ಪನ್ಪುನಂಚಿನ ಹಂತಗ ಪೋಯರ ಬಲ್ಲಿ ತುಡುಕು ಎಂಜಿನ ಅದನ್ನ ಬಣ್ಣಗ ಹೊರ ಇನ್ವೆಸ್ಟ್ ಮಲ್ತಿನ ಎರಡನೇ ಇನ್ವೆಸ್ಟ್ಮೆಂಟ್ ಬೇರೆ ಬೇತಾಗ್ಲ ಇನ್ವೆಸ್ಟ್ಮೆಂಟ್ ಬೇರೆ ಬಿಟ್ಪುಜಿರ್ ಬೊಕ್ಕ ಅಕ್ಲೆಲ್ಲ ಬಿಟ್ಪುಜಿರ್ ಎಂಕ ಒಂದು ಬಂಗ ಆತನ ನನ್ನ ನಿಕ್ಲೆ ಬಂಗ ಆಪಿನ ಬುರ್ಚಿ ಅಂದಂಚ ಐತನೆ ಕತೆ ಸುಮಾರು ಜಾಸ್ತಿ ಉಪ್ಪು ಬಂಗ ಆತಿನೇ ಸುಮಾರು ಕತೆ ಜಾಸ್ತಿ ಉಪ್ಪು ನೆಕ್ ಮೇನ್ ಕಾರಣ ಥಿಯೇಟರ್ಸ್ ನೆಕ್ ಮೇನ್ ಕಾರಣ ಸ್ಕ್ರಿಪ್ಟ್ ನೆಕ್ ಮೇನ್ ಕಾರಣ ಡೈರೆಕ್ಟರ್ಸ್ ಸ್ಕ್ರಿಪ್ಟ್ ಮನೆಯಾರ ಕೆಲವು ಎಡ್ಡೆ ಸ್ಕ್ರಿಪ್ಟ್ ಎಲ್ಲ ಇತ್ತಂದ್ರೆ ಎಡ್ಡೆ ಸ್ಕ್ರಿಪ್ಟ್ ಕೆಲವು ಹಿಟ್ ಆತಿನೆಲ್ಲ ಉಂಡು ಬೊಕ್ಕ ಕೆಲವು ಸರ್ತಿ ಅದೃಷ್ಟ ನೋಡು ಓಕೆ ಈ ಸಿನಿಮಾ ಉಂಡತೆ ಸಿನಿಮಾ ಸಕ್ಸಸ್ ಬರ್ಬೇನೆ ಅದೃಷ್ಟ ಒಂಜಿ ಡೈರೆಕ್ಟರ್ನ ಅದೃಷ್ಟ ಬೋಡು ಬೊಕ್ಕ ಒಂಜಿ ಪ್ರೊಡ್ಯೂಸರ್ನ ಅದೃಷ್ಟ ಬೋಡು ರಡ್ಡು ಜಂತ ಅದೃಷ್ಟ ಎಡ್ಡೆ ಗ್ಯಾಂಬ್ಲಿಂಗ್ ಇತ್ತೆ ತುಲೆ ಒಂಜಿ ಸಿನಿಮಾ ಎಡ್ಡ ಸಿನಿಮಾ ಏತು ಎಡ್ಡ ಇತ್ತನಂದ ಅಂಡಲ ಜನಕುಲವಿನ ಪುಗಾರು ಜೇರು ದಯಗೊಂದು ಗೊತ್ತುಜ್ಜಿ ಎಡ್ಡ ಸಿನಿಮಾ ಅವೇ ಬೊಕ್ಕೊಂಜಿ ದಾಲ ಒಂಜಿ ಎಡ್ಡ ಪೂಜಿ ಐಕ ಜನಕಲು ಬಾರಿ ಅಪ್ರಿಸಿಯೇಷನ್ ಕೊಡ್ಪೇರು ಬಾರಿ ಕಾಸು ಮಾಡ್ಕೊಂಡು ಅವು ಪೂರ ಮನೆಯರ ಅಪ್ಪಿಜಿ ತುಳುತ ಆಡಿಯನ್ಸ್ ಫೇವರೇಟ್ಸ್ ಉಲ್ಲೇರ ಉಲ್ಲೇರು ಖಂಡಿತ ಉಲ್ಲೇರು ಒಂಜೇ ಮೋನೆ ನಡಪುಂಡು ಅತನಂದು ಇಂಚಿಂತಿನ ಒಂಜಿ ಪ್ಯಾಟರ್ನ್ ಐಕ ವೈಕಲ್ ಒಂಜಿ ಲಿಮಿಟ್ ಒಂದು ಉಂಡತೆ ಅಂದೆ ಬೊಕ್ಕ ಒಂಜಿ ಅಕಲ್ನ ಒಂಜಿ ಪರಿವರ್ತನೆ ಮಲ್ತಿಜೇರುಂದ ಅಂಡ ಅವು ಹೆಚ್ಚು ಸಮಯ ಮುಂದುವರಿದೆ ಒಂದೇ ಟೈಪ್ ತಾಲೂಕ್ ಲೆವೆಲ್ ಸೆಲೆಕ್ಟ್ ಆಗಿ ಬೊಕ್ಕ ಡಿಸ್ಟ್ರಿಕ್ಟ್ ಬೋರ್ಡ್ ఉందండి ఆతే ప్రిపరేషన్ అవడు డిస్ట్రిక్ట్ స్టేట్ ಬೋರ್ಡ್ ఉందండి ఆతే ప్రిపరేషన్ అవడు బొక్క నేషనల్ లెవెల్ పోడు ఉందండి ఆతే ಸ್ಪೋರ್ಟ್ಸ್ ಲೆವೆಲ್ ತೂಪೋಡು ಅಂದಾಣ ಆತೆ ಟ್ರೈನಿಂಗ್ ಮಲ್ಪೋಡು ಐಕ್ ಸರಿಯಾದ ರೀತಿ ಉಪ್ಪೋಡು ಅವು ನಮ್ಮ ಅವು ಐಕ್ ಅಂಚಾದೆ ನಮ್ಮ ಮುಲ್ತ ಎತೋ ಆರ್ಟಿಸ್ಟ್ ನಕಲು ಕನ್ನಡ ಇಂಡಸ್ಟ್ರಿಗೆ ಎಂಟ್ರಿ ಆಪುಜೇರು ನಮ್ಮ ಕಲಾವಿದರ ನಕಲು ಕನ್ನಡ ಇನಿ ಮುಟ್ಟ ಆತೊಂಜಿ ಪ್ರಾಮಿನೆಂಟ್ ಆದ ರೈಸ್ ಜೇರ್ ದಾಯಪಂಡ ನಮ್ಮ ರಂಗಭೂಮಿ ಉಪ್ಪು ನಂಚಿನ ಆಕ್ಟರ್ಸ್ ಬಾರಿ ಎಡೆಡ್ ಆಕ್ಟರ್ಸ್ ಎಸ್ ಇಂಜಿನ ಮಂಡ ಇದು ಕನ್ನಡ ಬೋಡಿತಿನಾತ್ ಕಲಾವಿದರು ಉಲ್ಲೇರು ಸೀರಿಯಲ್ ಐಟನ್ ಇಟ್ಟು ಪುರ ಮಲ್ತಂತ ಬೇರೆ ಇತ್ತೆ ಒಂಜಿ ಅವಲು ಆ ಕಾಮಿಡಿ ಕೆಲಡಿಗಳು ಅವಂದು ಪುರ ಹೊಸ ಹೊಸ ಇದೇ ಬರೋದು ಉಲ್ಲೇರು ಅಂಚಪ್ಪನಗ ಮೂಲು ನಮ್ಮ ಮಕ್ಳಿಗೆ ಮುಂಜಿ ವೇಳೆ ಲೆತ್ತೇರಿಂದ ಅಂಡಲ್ಲ ಮೂಲು ಇಂಕ್ಲಿಗೆ ನಾಟಕ ಉಂಡು ಇಂಕ್ಲಿಗೆ ಉಂಡು ಇಂಕ್ಲಿಗೆ ಉಂಡು ಇಂಚಿನ ಪುರ
ನಮ್ಮ ಸಮಸ್ಯೆಲು ಜಾಸ್ತಿ ನಮ್ಮ. ಜಾಸ್ತಿ ಇಲ್ಲ. ಹೌದು. ಓಕೆ ಸೊ ಇತ್ತ ಇರ್ನ ಕ್ಯಾರೆಕ್ಟರ್ಸ್ ದಡೆಗೆ ಬರ್ಕ ಹ್ಮ್. ಇತ್ ಕ್ಯಾರೆಕ್ಟರ್ಸ್ ಮಂತದಾರ ಓ ಒಂಜಿ ಕ್ಯಾರೆಕ್ಟರ್ ಇರ್ನ ಜೀವನನೇ ಬದಲಾವಣೆ ಮಲ್ತಿನ ಚಿತ್ತಿನ ಕ್ಯಾರೆಕ್ಟರ್ ಅತ್ತನ ಒಂಜಿ ಇಂಪ್ಯಾಕ್ಟ್ ಇರ್ನ ಲೈಫ್ ಒಂಜಿ ಇಂಪ್ಯಾಕ್ಟ್ ಅವ್ರ ಚಿತ್ತಿನ ಕ್ಯಾರೆಕ್ಟರ್ ಓಳ ನೆನಪು ಅನ್ಪುಂದಾಣ. ಸಿನಿಮಾಡ ನಾಟಕಡ ನಾಟಕ ಸಿನಿಮಾ ನಾಟಕ ನಾಟಕ ನಮ್ಮ ಶುರು ಮಾಡ್ಬೋದು ಯಾಕಂದ್ರೆ ನಾಟಕದ ಕ್ಯಾರೆಕ್ಟರ್ಸ್ ಮಸ್ತ್ ಇರ್ನ ಮನಸ್ಸು ಕೈತಲ ಆತಿನ ಚಿತ್ತಿನ ಕ್ಯಾರೆಕ್ಟರ್. ಅಂದ್ ಎನ್ನ ಚಕ್ರವ್ಯೂಹೊಡೆಯನ್ನ ಶಂಕರ ರಾಯರ್ ಪಂಪಿನ ಒಂಜಿ ಪಾತ್ರ ಓಕೆ ಅವು ನಿಜವಾದ ಎಂಕೊಂಜಿ ನೆಟ್ ಇಂಡಸ್ಟ್ರಿ ಪುದರ ರಂಗಭೂಮಿ ಪುದರ ಬಂತೀನಿ ಅವು ಒಂಜಿ ಪಾತ್ರಗಳು. ಓಕೆ ಎಟೊಂಜಿ ಅಮ್ಮೆರ್ನ ಕ್ಯಾರೆಕ್ಟರ್ 14 ವರ್ಷ ಜೈಲ್ದ ಶಿಕ್ಷೆ ಅನುಭವಿಸೋದು ಜೋಕ್ಲೈನ್ ನಾಡೊಂದು ಊರಿಗೆ ಬರ್ಪಿನಿ ಬನ್ನಗ ಅಕಲ್ನು ಆಯ್ನ ಬುಡ್ದು ಪೋಯಿನ ಇಲ್ಲಡು ಏರ್ಲ ಪೂಜೆರು ನಾಡೊಂದು పొడిది ఇత్తిన ఇల్లడే ಬರ್ಪಿನಿ ಬನ್ನಗ ಅವ್ರ ಪರಿಸ್ಥಿತಿ ಚೇಂಜ್ ಆತನು ಜೋಕುಲು ಪುರ ಮಲ್ಲಾತೇರು ಇಲ್ಲು ಪುರ ಬಾರಿ ಶೋಕದ ಇಲ್ಲಾತನು ಅಕಲು ಒಂಜಿ ಇನ್ಸ್ಟಿಟ್ಯೂಟ್ ಒಂಜಿ ಏನತ್ತ ಇಂಜಿನಿಯರಿಂಗ್ ಕಾಲೇಜ್ ನಡಪ ಒಂದು ಪೇರು ಕಾಲೇಜ್ ಮಗೆ ಒರಿ SI ಆದುಲ್ಲೆ ಒರಿ MS ರ್ಯಾಂಕ್ ಹೋಲ್ಡರ್ ಹಾಗೆ ಕೆಲಸ ದಿಕ್ಕುಜಿ ಆಯ ಒಂಚೂರು ಅಪ್ಪೆಡ ಎಗೇನ್ಸ್ಟ್ ಆದಪ್ಪು ಎನ್ನ ಕ್ಯಾರೆಕ್ಟರ್ ಮಂಡ ಯಾ ನಾಡೊಂದು ಬನ್ನಗ ಏನನ್ನು ಅಕ್ಕಳು ಏರ್ಲ ಗುರ್ತ ಬತ್ತಜೀರು ಅಪ್ಪೆಗೆ ಗುರ್ತ ದಿಕ್ಕೊಂಡು ಗುರ್ತಗ ಅಲ್ಲ ಪರಿವರ್ತನೆ ಜೋಕಲು ಪರ ಒಂಜಿ ಕನ್ವರ್ಟ್ ಆದು ಏನನ್ನು ಒಂಥರ ಬಿಡ್ಪುಜಾರ ಅವರು ಆ ಒಂಜಿ ಇಲ್ಲಲ್ಲಿ ಯಾನ ಅನುಭವಿಸನಂಚಿನ ಒಂಜಿ ಒಂದು ಐದಕ್ಕೆ ಒಂಜೇ ಜೋಕಲು ಪರಿವರ್ತನೆ ಆದ ಎನ್ನ ಕೈತಡೆ ಬರ್ಪಿನಿ ಬರ್ತದಾದ ಪೂರ ಅದನಗ ಲಾಸ್ಟ್ಗೆ ಎಂಕ ಇಲ್ಲು ಬುಡ್ದು ಪೋಡದು ಬರ್ಪಿನಂಚಿನ ಪರಿಸ್ಥಿತಿ ಬರ್ಕೊಂಡು ಯಾನು ಒಂಜಿ ದಿನ ಮಾಯ್ಕಾಪೆ ಆ ಮಾಯ್ಕಾಯ್ತೆ ನಾವು ಒಂದು ಎಂಡಿಂಗ್ ಮಾತ್ರ ಭಾರಿ ಟ್ರ್ಯಾಜಡಿ ಅವು ಮಗೆ ಡಾಕ್ಟರ್ ಹಾಗೆ ಸರ್ಜರಿ ಟೆಸ್ಟ್ಗೆ ಒಂಜಿ ಟೇಬಲ್ ಒಂಜಿ ಬಾಡಿ ಪಾಡ್ವೇರು ಡೆಡ್ ಬಾಡಿ ಪಾಡ್ದು ಕೊರ್ಪೇರು ಅವಳು ಹೇಗೆ ಪಾಡ್ದು ಕೊರ್ತಿನ ಡೆಡ್ ಬಾಡಿ ಆಯ್ನೇ ಅಮ್ಮೇರ್ನ ಡೆಡ್ ಬಾಡಿ ಒಂಜಿ ನಾಟಕದ ಎಂಡಿಂಗ್. ಓಕೆ ಸೊ ಓನ್ಲ ಕ್ಯಾರೆಕ್ಟರ್ ಇರನ್ ರಿಯಲ್ ಲೈಫ್ ಇರಾಗ ಇನ್ಸ್ಪೈರ್ ಮಂತೀನಿ ಇರ್ನ ಉಲೈ ನಿಜ ಜೀವನ ಬದಲಾವಣೆ ಕಲ್ತಿನ ಚಿತ್ತಿನ ಕ್ಯಾರೆಕ್ಟರ್ ಓನ್ಲ ಒಂಜಿ ತೂತಿನ ಕ್ಯಾರೆಕ್ಟರ್ ಆದುಪು ಅಥವಾ ಇರ್ ಮಂತಿನ ಕ್ಯಾರೆಕ್ಟರ್ ಆದುಪು ಒಂಜಿ ಫುಲ್ ಟೈಮ್ ಆಕ್ಟರ್ ಆಯರೆ ಅವಲ ಆಕ್ಟರ್ ಅಂತ ಬಂದಾಗ ಹೀರೋ ಹೀರೋಯಿನ್ ಮೇನ್ ರೋಲ್ ಅತ್ತು ಒಂಜಿ ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಮಲ್ತೊಂದುಲ ಫುಲ್ ಟೈಮ್ ಆಕ್ಟರ್ ಆಯರೆ ಇನಿಕ್ ಬಂಗ ಉಂಡೆ ಅತ್ತು ಸುಲಭನೆ ನಮ್ಮ ಇಂಡಸ್ಟ್ರೀಸ್ ಅಂತ ಬಂಗನೆ ಫುಲ್ ಟೈಮ್ ಅವನೇ ಒಂದು ಮಲ್ಪರ ಬಂಗ ಇದೆ ಪಂಡ ಒಂಜಿ ಕ್ಯಾರೆಕ್ಟರ್ ಕೆಲವು ಉಲ್ಲೆರಿತೆ ಒಂಜಿ ನೆಟ್ ಫಾರ್ಮಡ್ ಉಡ್ತೇನೆ ಅಕ್ಲೆಗೆ ಓಕೆ ಅವನು ಬುಡ್ದು ಮಲ್ಪಲಿ ಒಂಜಿ ನಾಟಕ ಈಜಿನ ಸಿನಿಮಾ ರಡ್ಡೆಟ್ಟು ಒಂಚಿನ ಬಿಟ್ಟು ಹಂಡಲ್ ಒಂಜಿ ಓಕೆ ಎಲ್ಲೆಲ್ಲ ಕ್ಯಾರೆಕ್ಟರ್ ಮಲ್ಪನಕ್ಲು ಅಕ್ಕಲು ಸರ್ವೈವರ್ ಬಾರಿ ಬಂಗಂಡು ದಯಂದು ಮಂಡ ಒಂಜಿ ಸಿನಿಮಾ ಅಕ್ಲೆ ಒಂಜಿ ಚಾನ್ಸ್ ತಿಕ್ಕೊಂಡು ಅಂಡಲ್ಲ ರಡ್ನೆ ಹಾಕ್ಲಿಕ್ಕೆ ತಿಕ್ಕೊಂಡು ಬನ್ಪಿನ ಗ್ಯಾರಂಟಿ ಇಚ್ಚು ಅಂಚೆ ನಾಟಕ ಕೊಟ್ಲಂಚೆನೆ ಅಕಲು ಸಪೋರ್ಟಿಂಗ್ ಕ್ಯಾರೆಕ್ಟರ್ ಒಂಜಿ ತಂಡೋಡಿತ್ತೇರಂದಾಂಡ ಬೊಕ್ಕೊಂಜಿ ನಾಟಕ ಬರೆನಗಲ್ ಅಕ್ಲಿಗೆ ಬೋಡಿತ್ತಿನಂಚಿನ ಕ್ಯಾರೆಕ್ಟರ್ ಬರೆದು ಅಕ್ಲಿಗೆ ಒಂಜಿ ಅವಕಾಶ ಮಲ್ತು ಕೊರ್ಪೇರು ಇಜ್ಜಿಂದಾಂಡ ಅಕ್ಲು ಬೊಕ್ಕ ನೆಕ್ಸ್ಟ್ ನಾಟಕ ಕೂಡ ಅಕ್ಲು ಉಪ್ಪುಜೇರು ಪುನಗ ಅವೇನೇ ನಮ್ಮೊಂದು ಒಂಜಿ ಮಲ್ಪರ ಕಷ್ಟ ಬಾರಿ ಪೊರ್ಲು ತೋಜು ಪೊರ್ಲು ಉಲಾಯ್ಡಿ ಕ್ಯಾರೆಕ್ಟರ್ ಅಕ್ಕಲ ವರ್ಕ್ ಪೊರ್ಲು ಉಂಡು ಅಕ್ಲೆ ತಿಕ್ಕುನ ಸಂಬಳ ಆವಡು ಅತನ ಅವು ಒಂಜಿ ತಿಂಗೊಲಿಡಿ ಒಂಜಿ ಸಿನಿಮಾಗ್ ಬೆಂದ್ ಸಿನಿಮಾ ರಿಲೀಸ್ ಆಯ್ರನಲ್ಲ ಆಜಿ ತಿಂಗಳು 7 ತಿಂಗಳು ಐತ ನೋಡ್ ಕೂಡ ಒಂಜಿ ಸಿನಿಮಾ ಬತ್ತ ಜಿಂದಾಂಡ ಅಕ್ಕಲ ದಿನನಿತ್ಯದ ಖರ್ಚಿಗೆ ಇಲ್ಲಿ ಬದುಕು ನಡಪಾರೆ ಬಂಗ ಒಂಜಿ ಬ್ಯಾಕಪ್ ಇತ್ತದೇ ಬತ್ತನ ಬಾರಿ ಎಡ್ಡೆ ಅದೇ ಅವೇ ಬೊಕ್ಕ ಒಂಜಿ ಫಾರ್ಮ್ ಬತ್ತನಂದ ಅಕ್ಲೆಗೆ ಕ್ಯಾರೆಕ್ಟರ್ ಆರ್ಟಿಸ್ಟ್ ಆಯ್ರ ದಾದ ಪ್ರಿಪರೇಷನ್ಸ್ ಬೋರ್ಡ್ ಹಾಕ್ಲಿಡ ಹೀರೋ ಹೀರೋಯಿನ್ ಸೈಡ್ ಇರ್ತಿಕ್ಕೆ ಒಂಜಿ ಕ್ಯಾರೆಕ್ಟರ್ ಆರ್ಟಿಸ್ಟ್ ಮೇನ್ಲಿ ಒಂಜಿ ಆಕ್ಟರ್ ಅಂತ ಬಂದಾಗ ಹೀರೋ ಹಿ ಶುಡ್ ಬಿ ಗುಡ್ ಅಟ್ ಆಕ್ಟಿಂಗ್ ಒಂಜಿ ಈ ಅವಕಾಶ ಉಂಡತೆ ಏತೇ ಎರಡ ಪ್ರತಿಭೆ ಪಾಡು ಅವಕಾಶ ತಿಕ್ಕಿಜಿಂದ ಇರ್ನ ಪ್ರತಿಭೆಗೆ ಅವಕಾಶ ಒಂಜಿ ತಿಕ್ಕೋಡು ಅವಕಾಶ ಕೊರ್ಪಿನ ಕೊಲ್ಬೋಡು ಕೆಲವು ಕಡೆ ಅವಕಾಶ ಲಡೆಗೆ ಉಂತುದು ಪೋಪುಂಡು ಹೌದಾ ಪರ್ಸನಲ್ ಕ್ವೆಶ್ಚನ್ ನಮ್ಮ ಅದೃಷ್ಟ ಅವನದೇ ನಮ್ಮ ಒಂಜಿ ಅದೃಷ್ಟ ಇತ್ತು ನನ್ನ ಅಂಡ ಅವಕಾಶ ಬರ್ಕೊಂಡು ಓಕೆ ಅವಾಗ ఆయన ಪ್ರತಿಭೆಗೆ ಒಂಜಿ ಬೆಲೆ ವ್ಯಾಲ್ಯೂ ಗ್ರೂಪಿಸಮ್ ಉಂಡೆ ಉಪ್ಪುಡತೆ ಒಪ್ಪುಂಡು ಖಂಡಿತವಾದ ಒಪ್ಪುಂಡು ಓಕೆ ತುಳು ಸಿನಿಮಾ ಇಂಡಸ್ಟ್ರಿ ಖಂಡಿತ ಉಂಡು ಓಕೆ ಈ ಗ್ರೂಪಿಸಮ್ ಉಲಾಯ್ಡ್ಲ ಹೋರಾಟ ಎಂಚ ಮನ್ಪುಂಡು ನಿಕಲ್ಲಕ ಪಂಡ ಎಂಕಲು ಒವ್ವೇ ಗ್ರೂಪ್ ಸೇರೊಂದಿಜ್ಜ ಅಂಚೆನೆ ಹತ್ರ ಎಂಕಲು ಒವ್ವೇ ಒಂಜಿ ಗ್ರೂಪ್ ಏನು ಗುರುತಿಸೊಂದಿಜ್ಜರು ಓಕೆ
ಸೊ ಬೊಕ್ಕೊಂಜಿ ನಿಖಿಲ್ನ ಆಫ್ ಕೋರ್ಸ್ ಟ್ಯಾಲೆಂಟ್ ನಿಖಿಲ್ ಆ ಸಿನಿಮಾಗ ಬೋಡೆ ಅಂಚದು నాకు ವಾ ಗ್ರೂಪ್ ఉందాండల ಆ ಸಿನಿಮಾಗ ಆ ಕ್ಯಾರೆಕ್ಟರ್ ಡಿಮಾಂಡ್ ಮಲ್ತನಂದಾಂಡ ಅಪ್ಪ ನಿಖಿಲ್ ಉಪ್ಪೋರೆ ಖಂಡಿತವಾದ್ಲ ಓಕೆ ಒಂಜಿ ಇರ್ನ ಇನಿತ ಇರೆಗ್ ಒಂಜಿ ವಾಂಡ್ ಒಂಜಿ ಪವರ್ ಕೊರಂಡ ಇಂಡಸ್ಟ್ರಿ ಒಂಜಿ ಬದಲಾವಣೆ ಕನೋಡು ಒಂದಿತ್ತು ನಂದಾಂಡ ದಾದ ಬದಲಾವಣೆ ಕನ್ಪರ್ ನಾನ ಇಂಚಿನ ಎಂಕುಲು ಬದಲಾವಣೆ ಕಣಪಿನಿ ಖಂಡಿತವಾದ ನಿಖಿಲ್ ಈತ ವರ್ಷ ಕಂದಿನ ಇದು ವರ್ಷ ಕನವಡುತ್ತಿಲ್ಲ ಅದು ಇತ್ತೆ ಸದ್ಯಗ ಒಂಜಿ ಬದಲಾವಣೆ ಕನೋಡು ಒಂದಾಂಡ ಬದಲಾವಣೆ ಕಣಪಿನ ಅಂಚಿನ ಒಂಜಿ ಪರಿಸ್ಥಿತಿ ಇಜ್ಜಿ ದಯಂದ ಬಣ್ಣ ಇದೇ ಒಂಜಿ ಡೈರೆಕ್ಟರ್ ನಕಲು ಆವಡು ಅದನ್ನು DOP ನಕಲು ಆವಡು ಅಕಲು ಅಕಲನ ಒಂಜಿ ಪ್ರಬುದ್ಧತೆ ಡೇ ಅಕಲು ಮಿತ್ತು ಬರ್ಪಿನ ಒಂಜಿ ಅಕಲ್ನ ಸ್ಪೆಷಾಲಿಟಿ ಅಕ್ಕಲು ಇದು ಒಂಜಿ ಡೈರೆಕ್ಟರ್ ಆಯನ ಒಂಜಿ ಕಲ್ಪನೆ ಇತ್ತಿನ ಒಂಜಿ ಸಿನಿಮಾನು ಪಿದೆ ಕನ ಹೊಡುಂದಾಂಡ ಆಯಕ ಆತು ಸ್ಟಡಿ ಅದು ಪುಯ್ ಓಕೆ ಇತ ಅಕಲ್ನ ಇತ್ತಿನ ಆ ಒಂಜಿ ನಾಲೆಜ್ ಅವು ಎಂಕಲ್ಡ ಅಜ್ಜಿ ಇದು ಒಂಜಿ DOPಗೆ ಒಂಜಿ ಕ್ಯಾಮರಾ ಇಂಚನೆ ದಿವೋಡು ಅವು ಇಂಚನೆ ಬರಡು ಆ ಸ್ಕ್ರೀನ್ ಇಂಚನೆ ಪೂರ ಹ್ಯಾಂಗ ಗೊತ್ತುಪ್ಪುಂಡು ಹೈಟ್ ಪರಿವರ್ತನೆ ಕನ ಇರೋದೈತೆ ಪರಿವರ್ತನೆ ದಾಲ ಎಂಕುಲು ದಾಲ ಸಜೆಸ್ಟ್ ಮಲ್ಪುಂಡು ಈ ಆಕ್ಟರ್ ನಕ್ಲಿಗೆ ದಾಲ ಪನೋಡೆ ಹೊರತು ಮಕ್ಕ ಈ ಟೆಕ್ನಿಕಲ್ಲಿ ಇತ್ತೆ ತುಳು ನಾಟಕಲ್ ನಮ್ಮ ಒಂಜಿ ಇಡೀ ಸಂಸ್ಕೃತಿಗ್ ಒಂಜಿ ಉಸಿರು ಜೀವಾಳ ಅಂತ ಒಂಜಿ ಭಾಗ ನಮ್ಮ ತುಳುತ ಆಚಾರ ವಿಚಾರದ ಒಂಜಿ ಭಾಗ ಒಂಜಿ ಕಡೆಟ್ ನಮ್ಮ ಒಂಜಿ ಮಿತ್ರ ವೃಂದದಕುಲು ಒಟ್ಟು ಸೇರಿದ ಒಂಜಿ ಸತ್ಯನಾರಾಯಣ ಪೂಜೆ ಮನ್ಪಾಯಿರ ಅಲ್ಪ ಒಂಜಿ ನಾಟಕ ಒಂಜಿ ಉಂಡು ಸೊ ನಮ್ಮ ಒಂಜಿ ಅಸ್ತಿತ್ವದೊಟ್ಟಿಗೆ ಬೈದನ್ ನನ್ನ ದುಂಬಗ್ ಹೊಸತ್ ತಂಡಲು ಬರೋಂಪುಂಡು ಹೊಸ ಆಕ್ಟರ್ಸ್ ನಕಲು ಬರೋಂದು ನನದ ಜನರೇಷನ್ ಅಂಚೆನೆ ದುಂಬುದ ಲಕ್ಕನೆ ತುಳುತ ಅಸ್ಮಿತದೊಟ್ಟಿಗೆ ಕಾಪಾಡೊಂದು ಪೋರ ದಾದ ಮಲ್ಪಡು ಅವು ಒಂಜಿ ಎಂಜಿನ ಅಂದು ಬಂದಾಗ ನಮ್ಮ ತುಳು ಸಂಸ್ಕೃತಿ ಎಂಚಿನ ತುಳುನಾಡದ ಸಂಸ್ಕೃತಿ ಎಂಚಿನ ಅವೇನು ಬಲ್ಲಿ ತೆರಿಯೊಂದು ಕೆಲವು ಇತ್ತೆ ಬರ್ಪಿನಂಚಿನ ಕಾಮಿಡಿ ನಂಗೆ ಸಹಿಸೊನೆಯ ರಾಪುಜಿ ಅಂಚಿತ್ತಿನ ಒಂಜಿ ಕಾಮಿಡಿ ಪುರ ಕನವಂದೆ ನಮ್ಮ ಸಂಸ್ಕೃತಿನ ತೆರಿಯೊಂದು ನಮ್ಮ ಕಲ್ಚರಲ್ ರೂಟ್ಸ್ ಏತೋ ನಮ್ಮದ ಈತ ನಮ್ಮ ಐತೆ ಈತು ವರ್ಷದಿಂಚಿ ಬೈದಿನಂಚಿನ ಯಕ್ಷಗಾನೋಡು ಏತೋ ನಮ್ಮದ ಹಾಸ್ಯಲು ಪುರ ಬರ್ಪ ಓಲ್ಲ ಒಂಜಿ ಅಪಹಾಸ್ಯ ಆಪುಜಿ ಆ ಹಾಸ್ಯలను ಇನಿಗಲ ಅವೇನು ಜೀವಂತವಾದ ಜೀವನುಲ್ಲೇರೆ ಅಂಚನೆ ನಾಟಕೊಡ್ಲ ಎಡೆಡ್ಡೆ ಒಂಜಿ ಈ ಹಾಸ್ಯ ಪುರ ಕಂತದ್ದು ಜನಕ್ಲೆಗೆ ರಂಜನೆ ಕೊರ್ಪಿನಂಚನೆ ಮಲ್ಪಡತ್ತಂದು ಒಕ್ಕ ಆಯನ ಒಂಜಿ ಕೀಲು ಮಲ್ತದ್ದು ಮೇನೊಂಜಿ ಚಲ್ಲು ಮಲ್ತದ್ದು ಹೈಟ್ ನಮ್ಮ ಸಂತೋಷ ಪಡಪಿನ ಇಟ್ಟದಲ್ಲ ಅರ್ಥ ಹಂಚಿ ಹೈಟ್ ಪೂರ ಬದಲಾವಣೆ ಕನವಡಿ ನಮ್ಮ ಅವೇನು ನಮ್ಮ ಕಲ್ಚರಲ್ ರೂಟ್ಸ್ ಪತ್ತೊಂದೇ ದುಂಬು ಪೋಡು ಏತ್ ಅಡ್ವಾನ್ಸ್ಡ್ ಏತ್ ಮಾಡರ್ನ್ ಆಂಡಲ ಐಕ್ ಬೇಸ್ ನಮ್ಮ ಕಲ್ಚರಲ್ ರೂಟ್ಸ್ ಇದು ಯಕ್ಷಗಾನದ ಒಂಜಿ ಬಾರಿ ಎಡ್ಡೆ ಉದಾಹರಣೆ ದಾಪನಾಗ ಯಕ್ಷಗಾನದ ಹಾಸ್ಯ ಇನಿಕ್ಕಲ ಒಂಜಿ ಲೈನ್ ನಾಡಲ ಒಂಜಿ ಇಡೀ ಸಭಾಂಗಣ ತೆಲಿಪವನಂಚಿ ಹಾಸ್ಯಗಾರಗೆ ಒಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಜವಾಬ್ದಾರಿ ಉಂಟು ಆತು ಸ್ವಾತಂತ್ರ್ಯ ಇತ್ತಂಡು ಇತ್ತೆ ಒಂಜಿನ ಬಂಡ ನಮ್ಮ ಇತ್ತದ ಒಂಜಿ ಪರಿಸ್ಥಿತಿ ಅಂಚನೆ ಉಂಡು ಪರಿಸ್ಥಿತಿ ಅಂಚನೆ ಉಂಡು ದಯಂದ ಬಂಡ ದುಮ್ಮು ಒಂಜಿ ಕುಂಬಾರಣ ಮಾತ್ರ ಮಲ್ತಿರಂದಾಂಡ ಅವಳು ಆಯಗ ಆ ಒಂಜಿ ಕುಂಬಾರಣ ಸಂಸ್ಕೃತಿ ಎಂಚ ಉಂಡು ಅವಿನ ಪೂರ ಇಟ್ಟು ಕನಪೇರು ಇತ್ತ ಮಿನ್ ಕನಾರ ಬೋಂಡಂದಾಂಡ ಅವಳು ಬಾರಿ ಬಂಗೊಂಡು ಅಂಚ ಇತ್ತೆ ಅವು ಒಂಜಿ ನಮ್ಮನದ ಒಂದು ದೈವಾರಾಧನದ ಬಗ್ಗೆ ಒಂದು ಪನ್ಪೆಂಡ ದೈವಾರಾಧನದ ಬಗ್ಗೆ ಭಾರಿ ಪುರ ಮಲ್ತಿರು ದೈವಗ ಅಪಹಾಸ್ಯ ಮಲ್ತಂದಿರಲ್ಲ ಅಂತ ನಿಜವಾದ ಪನ್ಪೆಂಡ ಐತೆ ಕಾಂತಾರ ಒಂಜಿ ಸಿನಿಮಾ ಬತ್ತಿನ ಹಿಡಿದ ಬೊಕ್ಕ ಏತೋ ಕಡಿಟ್ಟು ಈ ದೈವ ಬಂಡ ಎಂಚಿನಂದು ಗೊತ್ತು ಅಂತಿನ ಅಂಚಿನಕಲು ಪಿದೈ ಊರುಡಿತಿನಕಲು ಪೂರ ಬರ್ತದೆ ಊರಿಗೆ ಬರ್ತದೆ ಅಕಲ್ನ ದೈವಗು ಬೋಡಿತಿನ ಪರ್ವನ್ ಪೂರ ಮಲ್ತದೆ ಐಕ ಬೋಡಿತಿನ ಒಂಜಿ ಕಾಯಿನ್ ರಡ್ಡು ಮೋನೆ ಎತ್ತಿಲಕ ಒಂಜಿ ಪಾಸಿಟಿವ್ ಸೈಡ್ ಒಂಜಿ ನೆಗೆಟಿವ್ ಸೈಡ್ ಉಂಡೆ ದೆತೊನ್ನ ಪಾಸಿಟಿವ್ ಸೈಡ್ ದೆತೊನ್ವೆನ ಅತ್ತ ಆಯ್ನ ಮೈಂಡ್ ಸೆಟ್ಟೇ ನೆಗೆಟಿವ್ ಆಯನ್ ತೂದು ಮಕ್ಕರ್ ಮಲ್ಪೆರೆಂದೇ ಪೋಪೆನ ಅಂದಂಗೆ ಗೊತ್ತುಪುಜಿ ಮಕ್ಕರ್ ಮಲ್ಪುನ ನಮ್ಮ ಉಂತೇರೆ ಪೋರ್ಲ ಬಾರಿ ಬಂಗಾರ ದಾಬಣ್ಣ ಮುರಣಿ ಒಂಜಿ ಉದಾಹರಣೆ ನಮ್ಮಕುಲ್ ಪೋದು ಉಂತಾಯರೆ ಪೋನಗಲ ಎದುರಿತ್ತಿನಾಗ ಆತ್ ವಿವೇಚನೆ ಇಜ್ಜಂದಿನ ಆಯ್ಕೆ ಉಲ್ಟಾ ಉತ್ತರ ನಮ್ಮ ದಾದ ಮಲ್ಪೆರ್ಲ ಆಪಿಜಿ ಸಮಾಜಂತಿದ್ದರೆ ಬಾರಿ ಬಂಗೊಂಡು ಬೊಕ್ಕ ಇಂಜಿನ ಬಣ್ಣಕ ಒರಿ ಒಂಜಿ ದೈವದ ಮಿತ್ತು ನಾ ಸಿನಿಮಾ ಮಲ್ತಂಡ ಮಾತೆರ್ಲು ದೈವದ ಮಿತ್ತೆ ಸಿನಿಮಾ ಮಲ್ಪೆರ ಪೋಪಿನಿ ಅವು ಪೂರ ಒಂಜಿ ಪಂಡ ಬರಿತಾನೆ ಕ್ವೆಶ್ಚನ್ ಪೇಪರ್ ಆನ್ಸರ್ ಪೇಪರ್ ಕಾಪಿ ಮಂತಿಲ ಒಂಜಿ ಸಿನಿಮಾ ದೈವಡು ಹಿಟ್ ಆನಂದಂಡ ಮಾತ ದೈವದನೇ ಸಿನಿಮಾ ಕನಪಿನತ್ತು ಬೇತೆ ನಾವು ನೆಡು ತೂಡು ಬೇತೆ ಜಾನರ್ಸ್ ಸುಮಾರು ಬಹುಶಃ ತುಳು ಸಿನಿಮಾ ರಂಗ ನಲ್ಲ ಎಕ್ಸ್ಪ್ಲೋರ್ ಮಲ್ಪೆರ್ ಉಪ್ಪುನಂಚಿತ್ತಿನ ಜಾನರ್ ಸುಮಾರುಂಡು ನಂಗೆ ಬರೀ ನಮ್ಮ ಒಂಜಿ ಬಾರ್ಡರ್ ಅಂಚಿಡು ಉಪ್ಪುನ ಮಲಯಾಳಂಗ್ಲ ನಮ್ಮಕ್ಲ ಕಲ್ಚರಲ್ಲಿ ಮಸ್ತ್ ಸಿಮಿಲಾರಿಟೀಸ್ ಉಂಡು ಇತ್ತೆ ಪನ್ಪಿನಿ ಇದೆ ನಮ್ಮ ಒಂದು ಕಾಂತಾರ ದೈವದ ನೆಟ್ಟು ಹಿಟ್ ಆಂಡ್ ಬಣ್ಣದ ಪನ್ಪಿನಿ ಅವು ಇದು ಯಕ್ಷಗಾನೋಡು
ಯಕ್ಷಗಾನೋಡ ಮೇರು ನಮ್ಮ ರವಿ ಬಸ್ರೂರ್ ಒಂಜಿ ಸಿನಿಮಾ ಅಂದ್ ನೆಡ್ದುಂಬು ಮಂತ್ ಅಂದು ಆ ಯಕ್ಷಗಾನ ಪೂರ ಪಾಡದ ಆತ ಎಡ್ಡೆ ವೀರಚಂದ್ರಹಾಸ. ವೀರಚಂದ್ರಹಾಸ ಅಂಡ್ ದಾದ ಮಲ್ಪನಿ ಅವು ಜನಕ್ಲೆಗ್ ರೀಚ್ ಆಯ್ಜಿ ಯಕ್ಷಗಾನ ಒಂಜಿ ಪರಿವರ್ತನೆ ನೋಡ್ ಬಂಡದಾರ ಮಲ್ತೇರು ಬತ್ತಿಜಿ ಅವೇ ಹಿಡ್ದುಂಬು ರಂಗಿತ ರಂಗಡ್ ಕಾಲಿ ಒಂಜಿ ಪಾಟ್ ಯಕ್ಷಗಾನ ಬತ್ತಿನಟವು ಬೊಕ ಏತ್ ಹಿಟ್ ಆಂಡವು ಒಲ್ತುಡ್ದೊಡೆಗೆ ಎತ್ತುಂಡು ಹೇಳಿದ್ ನಿಜವಾದ ಕತೆ ಇಂಪಾರ್ಟೆಂಟ್ ಕತೆ ಒಂಜಿ ಪಾತ್ರ ಅವು ಬರ್ಪುಂಡು ಆ ಪಾತ್ರ ಓ ಯಾವ್ದು ಅವು ಜಸ್ಟಿಫೈ ಮಾಡ್ಕೊಂಡು ಕತೆ ಅವಳು ದೈವನ ಪ್ರಧಾನವಾದ್ಯ ತಂದಿನತ್ತು ಕತೆ ತನ್ನಟ್ಟು ಬತ್ತಿನಂಚಿನ ಒಂದು ಓಕೆ ಓಕೆ ಈರ್ನ ಪರ್ಸನಲ್ ರಿಫ್ಲೆಕ್ಷನ್ ಬಂದಾಗ ಈರೊಂಜಿ ಒಂಜಿ ಪಪ್ಪ ಅದು ಇತ ನನ್ನ ಪುಲ್ಯಲ್ಲ ಪೂರ ಸುತ್ತಲ ಇತ್ತೆ ತಿರುಗುನಂಚಿತ್ತಿನ ಪೊರ್ತು ಅಂಚಾದ್ ಇರ್ನ ಫ್ಯಾಮಿಲಿ ಇರಗೆ ಏತ್ ಇನ್ಫ್ಲೂಯೆನ್ಸ್ ಮಾಡ್ತದಂಡೆ ಇರ್ನ ರಡ್ಡು ಪೊಂಜೋಕುಲು ಒಂದು ಬಂಡರಿ ಬೊಕ್ಕ ಮಿಸ್ಸೆಸ್ ಇಲ್ಲಡಿ ಈರ್ ನಾಟಕ ಬಿದಾಯಿ ಪೋಪುನು ದೂರ ದೂರ ಶೂಟಿಂಗ್ ಪೋಪುನು ಈ ಸಂದರ್ಭ ಪೂರ ಅಕುಲು ಎಂಚ ಮ್ಯಾನೇಜ್ ಮಾಡ್ತಿದ್ದೀರಿ ಅಂಡ್ ಅಕುಲು ಎಂಚ ಸಪೋರ್ಟ್ ಮಾಡ್ತಿದ್ದೀರಿ ನಿಜವಾದ ಇತ್ತೆ ಕಾಂತಾರದ ಟೈಮಡು ಎನ್ನ ಮಗಲ್ಲ ಬತ್ತದು ಒಂಜಿ ಐನಾಜಿ ದಿನ ಎನ್ನೊಟ್ಟಿಗೆ ಇತ್ತಲು ಓಕೆ ಎಂಕ್ ಅವಳು ಸಪೋರ್ಟ್ ಕೇರ್ ಟೇಕರ್ ಆದ ಎನ್ನ ಸಪೋರ್ಟ್ ಆದ್ ಇತ್ತಲು ಬೊಕ್ಕ ಎನ್ನ ಬುಡಿದಿಲ ಬತ್ತದ ಒಂಜಿ 2 ದಿನ ಎನ್ನೊಟ್ಟಿಗೆ ಇತ್ತಲ್ಲ ಅವಳು ಪಂಡ ಎನ್ಕ್ ಗೊತ್ತಿತ್ತಿನ ಮಟ್ಟಡ್ ಕಾಂತಾರದ ಆ ಇಡೀ ಟೀಮುಡು ದ ಓಲ್ಡೆಸ್ಟ್ ಮ್ಯಾನ್ ಯಾನ್ ಪಂಡ ಇತ್ತಿನೆಟ್ ಒಂಜಿ ಓಲ್ಡೆಸ್ಟ್ ಮ್ಯಾನ್ ಎಂದು ಪನ್ಪುನ ಯಾನಿನಿ ಪನ್ಪುನ ದ ಮೋಸ್ಟ್ ಎಕ್ಸ್ಪೀರಿಯನ್ಸ್ಡ್ ಮ್ಯಾನ್ ವಿತ್ ಏಜ್ ಕಮ್ಸ್ ಎಕ್ಸ್ಪೀರಿಯನ್ಸ್ ಅಂಚ ಎಂಕ್ ಅವಳು ಒಂಜಿ ಪ್ರತ್ಯೇಕ ಒಂಜಿ ಸ್ಥಾನ ಮನ ಕೊರೊಂತೇರು ಎಡ್ಡೆ ಗೌರವ ಪೂರ ಕೊರೊಂತೇರು ಎಂಕ್ ಒಂಜಿ ಬೇತೆನೆ ಒಂಜಿ ವ್ಯವಸ್ಥೆ ಪೂರ ಮಲ್ತಿತ್ತೇರು ಅಂಚ ಬೊಕ್ಕ ಎಂಕ್ ಎನ್ನ ಒಂಜಿ ನೆಕ್ ಬೆಳವಣಿಗೆಗಳು ಎನ್ನ ಜೋಕುಲೆಗ್ ಆಸಕ್ತಿ ಜಾಸ್ತಿ ಅಕ್ಕಲು ಪ್ರತಿ ಒಂಜಿ ಎನ್ನ ದಾದಾಂಡಲ ಒಂಜಿ ಎಂಡ ನಿಜವಾದ ಹೂವೇ ರೆಕಾರ್ಡ್ ಇಜ್ಜಿ ಯಾನ್ ಎಂಚಿನ ಸಿನಿಮಾ ಮಲ್ತದೆ ಎಂಚಿನ ನಾಟಕ ಮಲ್ತದೆ ಎಂಡ ದಾಲ ರೆಕಾರ್ಡ್ ಇಜ್ಜಿ ಅಂಡ್ ಅವಿನ ದಾದಾಂಡಲ ಒಂಜಿ ತಿಕ್ಕಂಡು ಅವಿನ ಒಂಜಿ ಅವಿನ ದಾಖಲೆ ಮಲ್ಪನ ಕೆಲಸ ಅಕ್ಕಲು ರಡ್ಡು ಜೋಕುಲು ಮಂದೊಂದು ಅಕ್ಲೆಗ್ ಒಂಜಿ ಬಾರಿ ಖುಷಿ ಖುಷಿ ಆಯ್ತು ಇಲ್ಲಾಗಿ ಲೇಟ್ ಬಂದಾಗ ಇಲ್ಲಡ್ ಉಪ್ಪಂದ ಚಿತ್ತಿನ ಪೊರ್ತುಡು ಇಲ್ಲಡಿ ಅಪ್ಪಣ್ಣ ದಾದೇರ್ ಇಲ್ಲಡ್ ಉಪ್ಪರೆಜ್ಜಿ ಬೊಕ್ಕೊಂಜಿ ಕಲಾವಿದರ್ ನಕ್ಲೆಗ್ ಒಂಜಿ ಫಂಕ್ಷನ್ ಪೋಯರೆಜ್ಜಿ ಒಂಜಿ ಮದಿಮೆಗ್ ಪೋಯರೆಜ್ಜಿ ಆನಿ ನಾಟಕ ಒಪ್ಪುಂಡು ಆನಿ ದಾದಾಂಡ್ ಒಂಜಿ ಬೇತೆ ವಿಚಾರ ಒಪ್ಪುಂಡು ಆತ ಅವು ಪೂರ ಒಪ್ಪುಂಡು ಒಂಜಿ ಪೋಪಿನಡೆ ಪೋಯರ ಇಜ್ಜಂದ ಮಕ್ಳೆ ಬೇಜಾರ್ಲ ಆಪುಂಡು ಬೇಜಾರ್ ಆಪುಂಡು ಬಂಡದ ಎಂಕ್ಲು ದೇನು ಉಡುಪಿ ಲೆಕ್ಕ ಇಜ್ಜಿ ಅಕ್ಕ ಅಕ್ಕಲ್ನ ಒಂಜಿ ಯಾವ ಸಪೋರ್ಟ್ ಇತ್ತಿನಟ್ಟ ಆತರ ಒಂದು ಪೂರ ಮಲ್ಪರ ಆಪುಂಡು ಎನ್ನ ಆರೋಗ್ಯದ ಒಂಜಿ ಬಗ್ಗೆ ಕಾಳಜಿ ಹೊರತು ಬೊಕ್ಕ ಬೇತೆ ಖಾಲಿ ಇರ್ನ ಜಾಗ್ರತೆ ಮಂತೊನ್ಲೆ ನಿದ್ರೆ ಕಜೇರ್ನ ವಿಚಾರಗೆ ದೂರ ದೂರ ಟ್ರಾವೆಲ್ ಮಾಡ್ಪುನ ವಿಚಾರಗೆ ಟೈಮ್ ಫುಡ್ ತಿನ್ಪುನ ವಿಚಾರ ಗೊಂಜಾಕ್ಲೆ ಟೆನ್ಷನ್ ಬಂದ ಬೇತಾಗ್ಲೆ ಇನಿಕ್ಲ ಬಾರಿ ಹೆಮ್ಮೆದ ವಿಚಾರ ಈತ್ ಅವಾರ್ಡ್ ಈತ್ ನಾಟಕ ಈತ್ ವರ್ಷ ಎಕ್ಸ್ಪೀರಿಯನ್ಸ್ ಪನ್ನಗ ಒಂಜಿ 53 ವರ್ಷ ಅಂತ ಪನ್ನಗ ಬಾಕಿ ಎರೆಗಾಣ್ಲೋ ಯಾನೊಂಜಿ ಮಲ್ಲ ಆಕ್ಟರ್ ಎಂಕ್ ಇದು ಗೊತ್ತುಂಡು ಯಾನ್ ಈತ ಆಕ್ಟ್ ಮಲ್ತದೆ ಯಾನ್ ನಾಟಕ ಮಲ್ತದೆ ರೇಡಿಯೋಡ್ ಯಾನ್ ಎ ಗ್ರೇಡ್ ಆರ್ಟಿಸ್ಟ್ ಯಾನ್ ಇನಿಕ್ ಕಾಂತಾರ ಮುಟ್ಟೆ ಎತ್ತದೆ ಅಂದು ಇತ್ತಿದ್ಲ ಇನಿಕ್ಲೆ ಈತ್ ಸಿಂಪಲ್ ಇನಿಕ್ಲೆ ಇದ್ ಗ್ರೌಂಡೆಡ್ ಆದುಲ್ಲ ರತ್ತೆ ಸರ್ ನೆತ್ತ ಪಿರೋಡ್ ಒಂಜಿ ದಾದ ಒಂದು ಫಾರ್ಮುಲಾ ಉಂಡು ದಾಯಪನ್ನಾಗ ಈ ಮೆಸೇಜ್ ಎಂಕ್ ಎನ್ನಂಚಿನ ಸುಮಾರು ಕಲಾವಿದರಿಗೆ ಯೂಸ್ ಆಪುಂಡು ಎಂಚ ನಮ್ಮ ಗ್ರೌಂಡೆಡ್ ಆದ್ ಓಡು ನಮ್ಮ ತೀರ್ಥದಕ್ಲೆನ್ ತೂದು ತಿಳಿಪನತ್ತು ಮಿತ್ತದಕ್ಲೆನ್ ತೂದು ನಮ್ಮರದು ಏರು ಎತ್ತರಡು ಉಲ್ಲೇರು ಅಕಲು ಎಂಚ ಉಲ್ಲೇರು ಅಕಲ್ನ ಸಾಧನೆ ಎಂಚಿನ ಅವೇನು ತೂದು ಅಟ್ಲೀಸ್ಟ್ ಅಕ್ಕಲ್ನೇನು ಒಂಜಿ ಅಕ್ಕಲ್ನ ಲೆವೆಲ್ಗೆ ಒಂಜಿ ಬರಿಯರ ಒಂಜಿ ಪ್ರಯತ್ನ ಮಲ್ತನಂದ ಅಂಡ ಅವೇ ಒಂಜಿಂದು ಬೊಕ್ಕ ಆಯಲ್ಯ ಅಂಬೆಯಲ್ಯ ಯಾನ ಮಲ್ಲ ಪನ್ಪಿನ ಹೆಜ್ಜೆ ಏನರ್ದಲ್ಲ ಮಿತ್ತು ಮಲ್ಲ ಆರ್ಟಿಸ್ಟ್ ನಕಲು ಉಲ್ಲೇರು ಏತೋ ಪುರ ಐತೆ ಇಂಕ ಕೆಲವು ನಮ್ಮ ಈ ಕನ್ನಡ ಇಂಡಸ್ಟ್ರೀಸ್ ಆತನ ಕೆಲವು ಕಲಾವಿದರನ್ನು ಇನ್ನಿತ ಪರಿಸ್ಥಿತಿ ತೂನಾಗ ಏತೋ ಸಿನಿಮಾಡು ಪೂರ ಮಲ್ತದಿರಿಗೆ ಅಂಡ ಅಕ್ಕಲ್ನ ಕಡೆ ಕಾಲಗು ಅಕ್ಕಲು ಆ ಪರಿಸ್ಥಿತಿ ಅಕ್ಕಲು ಉರ್ಲೇರು ಪನ್ಪಿನ ಪೂರ ತೂನಾಗ ನಮ್ಮ ಇಂಚಿನ ಒಕ್ಕಳು ಅಕ್ಕಲು ಆತತ್ತು ಸಿನಿಮಾ ಮಲ್ತಿನ ಅಕ್ಕಲು 350 ಸಿನಿಮಾ ಮಲ್ತಿನ ಅಕ್ಕಲು ಇನ್ನೀಗ ಲಾಸ್ಟ್ ಪರಿಸ್ಥಿತಿ ಮನ್ನಾಗ ಅಕ್ಕಲಿಗೆ ಡೋಂಟ್ ಜಸ್ಟ್ ಲುಕ್ ಎಟ್ ಸಕ್ಸಸ್ ಸ್ಟೋರೀಸ್ ಲುಕ್ ಎಟ್ ಫೇಲ್ಯೂರ್ಸ್ ಆಲ್ಸೋ ಓಲ್ ಸಕ್ಸಸ್ಫುಲ್ ಆತರ ಅವೆಂತು ಪುನ್ ಮಾತ್ರ ಓಲ್ ಫೇಲ್ ಆತರ ಅವೆಂತು ಯಾರಂದ ಅಂಡಲ ನಮಕ್ ಸಕ್ಸಸ್ ಗೆ ಸಾಧಿ ತಿಕ್ಕೊಂಡು ಈತ್ ವರ್ಷ ಇಬ್ಬ ಓವಾಂಡ್ಲ ಒಂಜಿ ಅನ್ನ ಕಾಣ ಎನಿಕ್ಲ ನಾನು ಆತಜಿ ಒನ್ ಅನ್ಫುಲ್ಫಿಲ್ಡ್ ಡ್ರೀಮ್ ಎನ್ನೊಂಜಿ ವಿಶ್ ಇತ್ತೆಗ್ಲ ಒಂಜಿ ವಿಶ್ ಒಂಜಿ ಆಸೆ ಉಂಡು ಒಂದು ಇತ್ತನ ಚನದಾಲಜ್ಜಿ ದೇವರದೆಟ್ಟು ಓಕೆ ಅಪ್ಪ ಕ್ವಿಕ್ಲಿ ಕೆಲವೊಂಜಿ ರಪರಪ ಕ್ವಶನ್ ಕೇನ್ವೆ ಐಕ್ ರಪರಪ ಆನ್ಸರ್ ಕೊರೊಂದು ಪೋರೆ ಒಂಚೂರು ನಮಕ್ ರಾಪಿಡ್ ಫೈರ್
ಈರ್ತ್ ನೆಟ ಇರ್ನ ಬೆಸ್ಟ್ ಕ್ಯಾರೆಕ್ಟರ್ ಈ ರೆಕಾರ್ಡ್ ಪಂಡರ್ ಒಂಜಿ ಅವು ಬುಡ್ದು ಸಿನಿಮಾಡ್ ಇತ್ತೆ ಲೇಟೆಸ್ಟ್ ಬತ್ತಿನಟ್ಟೆ ಕಾಂತಾರದ ಒಂಜಿ ರಾಜಗುರು ಪಂಡ ಇರ್ನ ಬೆಸ್ಟ್ ಕ್ಯಾರೆಕ್ಟರ್ ಎನ್ನ ಲಾಸ್ಟ್ ಬತ್ತಿನ ಸಿನಿಮಾ ಅವು ಅದು ಅವೇ ಎನ್ನ ಬೆಸ್ಟ್ ಕ್ಯಾರೆಕ್ಟರ್ ಓಕೆ ಒಂಜಿ ರೋಲ್ ಇರಗ್ ಬೈದಿನವೇನು ಇರ್ ಬುಡ್ತಿನ ಇನಿಕ್ ಅವೇನ್ ಯಾನ್ ಮಂತ್ ದೊಡು ಪನ್ಪಿನ ಚಿತ್ರ ಓಲೈಜಿ ಒಂದು ಬಾರಿ ಬಂಗಾವ ಇರೆಗೆ ರಂಗಭೂಮಿ ಅತ್ತು ಸಿನಿಮಾನೆ ರಡ್ಲೈ ಒಂಜಿ ಇರೆಗ್ ಖುಷಿ ಕೊರ್ಪುನ ರಂಗಭೂಮಿ ಎಲ್ಲೆಡ್ದು ಇನಿ ಮುಟ್ಟ ಇನಿತತ್ ಎಲ್ಲೆಡ್ದು ಇನಿ ಮುಟ್ಟ ಒಂಜಿ ಆಕ್ಟರ್ ಇನಿಕ್ಲ ಇರೆಗ್ ಒಂಜಿ ಇರ್ನ ಒಂಜಿ ರೋಲ್ ಮಾಡೆಲ್ ಒಂಜಿ ಅಡ್ಮೈರ್ ಮಲ್ಪುನ ಅಂಚಿತ್ತಿನ ಆಕ್ಟರ್ ಇರ್ ರಾಜ್ಕುಮಾರ್ ವೇದಿಕೆಡ್ ಇರೆಗ್ ಸುಮಾರು ಆಕ್ಟರ್ ನಕುಲ್ ಸಾಥ್ ಕೊಡ್ತಾರೆ ಒಟ್ಟಿಗೆ ಆಂಡ ಇನಿಕ್ಲ ಬೇರೆ ಒಂಜಿ ಒಟ್ಟಿಗೆ ಇತ್ತು ನನ್ನ ಬಾರಿ ಗಮ್ಮತ್ ಅಂಚಿಂತಿನ ಒಂಜಿ ಇರ್ನ ಕೋ ಆಕ್ಟರ್ ಫೇವ್ರೆಟ್ ಕೋ ಆಕ್ಟರ್ ಹೆಚ್ಚಾದ ಗೋಪಿನಾಥ್ ಭಟ್ರ ತಿಕ್ಕದಿನಿ ಮಾತಾಡ ರಡ್ಡ್ ಜನ ಬೇಸ್ ವಾಯ್ಸ್ ದೋಕುಲೆ ಓಕೆ ಒಂಜಿ ಕಾಮಿಡಿ ಆಕ್ಟರ್ ಏರಲ್ಲ ಕಾಮಿಡಿ ಗೋಪಿ ಅಣ್ಣ ಸೀರಿಯಸ್ ಆಂಡ್ ಕಾಮಿಡಿ ಆಕ್ಟರ್ ಆನಂದ್ ಬೋಳರ್ ಓಕೆ ಆರ್ನ ಲೆವೆಲ್ ಓಕೆ ಪೊಸತ್ ಬರ್ಪುನ ಆಕ್ಟರ್ ನಕ್ಲೆಗ್ ಇತ್ತ ಎಲ್ಲೆಲ್ಲ ಒಂಜಿ ಶೂಟಿಂಗ್ ಉಂಡು ಎನ್ಗ ಕಾಂಡೆ ಒಂಜಿ ಪೊಸ ಆಕ್ಟರ್ ಬರ್ತಾರೆ ಅರೆಗ್ ಇರ್ ಕೊರ್ಪುನ ಅಂಚಿತ್ತಿನ ಒಂಜಿ ಅಡ್ವೈಸ್ ದಾದೆ ನಮ್ಮಡ ಏತೋ ಪ್ರತಿಭೆ ಉಪ್ಪು ಅಂಡ ನಮ್ಮರದಲ್ಲಿ ಜಾಸ್ತಿ ಪ್ರತಿಭೆ ಇತ್ತು ನಕಲು ಉಲ್ಲೇರು ಅಕ್ಲೇನು ತೂದು ಅಕ್ಲೇರದು ನಮ್ಮ ಕಲ್ಪೋಡು ಮಕ್ಕ ಅವಕಾಶ ತಿಕ್ಕಿನೇನು ಬುಡ್ರವಲ್ಲಿ ಅವಕ್ಕೆ ಸದುಪಯೋಗ ಮಲ್ಪೋಡು ಓಕೆ ಒಂಜಿ ಕ್ಯಾರೆಕ್ಟರ್ ಇನಿಕ್ಲ ಇರೆಗ್ ಮಲ್ಪೋಡೊಂದು ಆಸೆ ಪುನ ಕ್ಯಾರೆಕ್ಟರ್ ಓ ಉರುಳುದ ವಕೀಲರ್ನ ಪಾತ್ರ ಓಕೆ ಫುಡ್ ಯಾಪಲ ನಮಕ್ ಮಿಸ್ ಆಪುಂಡು ಅಂಡೊಂಜಿ ಪ್ರೋಗ್ರಾಮ್ ಪೂರ ಆಯ್ಬಕ್ಕ ಒಂಜಿ ವನಸಂದು ಒಂಜಿ ತಿಕ್ಕಣದಾಂಡ ಎಂಕಿನಿ ಆರಾಮಡ್ ಜೆಪ್ಪುಲಿ ಇರ್ನ ಫೇವ್ರೆಟ್ ಫುಡ್ ದಾದೆ ನುಪ್ಪುಲ ಕಜಿಪುಲ ತಿಕ್ಕುನೆ ಬಾರಿ ಕಮ್ಮಿ ತಿಕ್ಕಂಡ ನುಪ್ಪುಲ ಕಜಿಪುಲ ಆತೆ ಇತ್ತದ ಆಕ್ಟರ್ ನಕುಲ್ ಅತನ ಬೇತೆ ಆಕ್ಟರ್ ನಕುಲ್ ಅಕಲ್ನ ಉಲ ಇಲ್ಲ ಅಕುಲ್ ಡೆವಲಪ್ ಮಲ್ಪೋಡೊಂದು ಇತ್ತನ ಓ ಎರಡು ಉಪ್ಪು ನಂಚಿತ್ತು ಒಂಜಿ ಅಭ್ಯಾಸ ಒಂಜಿ ಜನ ಬಂಡ ದುಶ್ಚಟಕ್ಕಲು ಬಲಿಯಾರ ಬಲ್ಲಿ ಬಂಡದ ಒಂಜಿ ನಾಟಕ ರಂಗೋಡು ಇತ್ತಿನಕಲು ಹೆಚ್ಚಾದ ಒಂಜಿ ದುಶ್ಚಟಕ ಪ್ರೆಷರ್ ದಾತ್ರನೆ ಸಂಘದೋಷ ಓಕೆ ಇರ್ನ ಫೇವ್ರೆಟ್ ಹೀರೋ ಯಾರು ಸರ್ ಒಂಜಿ ನಾಲೈನ್ ಪುದರ್ ಪನ್ಲೆ ಮಲ್ಲೇಜ್ ಒಂಜಿ ಪುದರ್ ಪನ್ರೆ ಬಂಗಾಪುಂಡು ಉಂದಾಂಡ ರಡ್ಡು ಮೂಜಿ ಮಲಯಾಳಂ ಒಂಜಿ ಆಕ್ಟರ್ ಪಿಕ್ ಮಾಡ್ಲು ಬೆಸ್ಟ್ ಆಕ್ಟರ್ ಇರ್ನ ಮೋಹನ್ಲಾಲ್ ಹಿಂದಿಡ್ ಅಮಿತಾಬ್ ಬಚ್ಚನ್ ಎನ್ನ ಓಕೆ ಕನ್ನಡ ಇತ್ತೆ ಒಪ್ಪುನ ಆಕ್ಟರ್ಸ್ ನೈಟ್ ರಿಷಬ್ ರಕ್ಷಿತ್ ಯಾನ್ ಪುದರ್ ರಿಷಬ್ ರಕ್ಷಿತ್ ರಾಜ್ ಶೆಟ್ಟಿ ಸುದೀಪ್ ದರ್ಶನ್ ಯಶ್ ರಿಷಬ್ ನೆಕ್ಸ್ಟ್ ಒಂಜಿ ಸಿನಿಮಾ ಮಲ್ತಾರ ಓ ಜಾನರ್ದ ಸಿನಿಮಾ ಮಲ್ಪೋಡೊಂದುಲ್ಲಾರ್ ಒಂಜಿ ಸಿನಿಮಾ ಅತನ ನಾಟಕ ಯಾನೇ ಒಂಜಿ ಈತ್ ಪೂರ ಆಂಡ್ ಯಾನ್ ಒಂಜಿ ಮಲ್ಪಗ ಒಂಜಿ ನಿರ್ದೇಶನ ಯಾನೊಂಜಿ ಕತೆ ಬರೆದು ಒಂಜಿ ದಾದಾಂಡ್ ಒಂಜಿ ಮಲ್ಪಗ ಅಂದಿತ್ತನ ಓ ಜಾನರ್ ತುಳುಕ್ ಮಲ್ಪುನ ಕಾಮಿಡಿ ಮಲ್ಪೋರ ಹಾರರ್ ಮಲ್ಪೋರ ಸಸ್ಪೆನ್ಸ್ ಥ್ರಿಲ್ಲರ್ ಮಲ್ಪೋರ ಕಾಲೇಜ್ ಸ್ಟೋರಿ ಮಲ್ಪೋರ ಲವ್ ಸ್ಟೋರಿ ಮಲ್ಪೋರ ಒಂಜಿ ಫ್ಯಾಮಿಲಿ ಸ್ಟೋರಿ ಮಲ್ಪನೆ ಫ್ಯಾಮಿಲಿ ದುಂಬು ಎಂಚ ನಮ್ಮ ತುಳು ಸಿನಿಮಾ ರಂಗ ಮೂಡ್ದು ಬೈದ ನಾವೇನ್ ಪಿರಾವ್ ಕಂತದು ಒಂದು ದಾಯ ವರ್ಕೌಟ್ ಆಪುಜಿ ಅಂತ ಪನ್ಪುನ ಏತೆ ಬಯ್ಯ ಮಲ್ಲಿಗೆ ಉಂಡದೆ ಬಯ್ಯ ಮಲ್ಲಿಗೆ ರಡ್ನೆ ಸರ್ತಿ ದೆಪ್ಪನಾಗ ಬಯ್ಯ ಮಲ್ಲಿಗೆ ಒಂಜಿ ರೋಲ್ ಸರ್ ಒಂಜಿ ಅವು ಎತ್ತು ಸರ್ತಿ ನಾಟಕ ಟೌನ್ ಹಾಲ್ ಆನಾಗಲ್ಲ ಈಗ ಅತೇ ಬೇಡಿಕೆ ಜನ ಸೇರುವರು ಒಂಜಿ ರೆಲೆವೆಂಟ್ ನಾಟಕ ನಿನಿಕಲ್ಲ ದುಂಬು ನಾಟಕ ಮಲ್ದೊಂದಿತ್ತ ಓಕೆ ಸೊ ಕಡೆಕ್ ನಮ್ಮ ಮಸ್ತ್ ಪಾತಿರ ನಲ್ಲ ಸುಮಾರು ಬಹುಶಃ ಇರ್ನ 55 ವರ್ಷದ ಎಕ್ಸ್ಪೀರಿಯನ್ಸ್ ಎಂಕ್ ಈತ್ ಎಲ್ಲೇ ಸಮಯ ಕವರ್ ಮಲ್ಪ ರಾವಂದ್ ನಮ್ಮ ಎಪಿಸೋಡ್ ಮುಗಿಪುನ ಇಡ್ ದುಂಬು ನನ ದುಂಬಾಗ ತುಳು ನಾಟಕ ರಂಗ ನಿಕುಲ್ ಬುಳಪಾಯರ ಮಸ್ತ್ ಪ್ರಯತ್ನ ಬೈದಾರೆ ತುಳು ಸಿನಿಮಾ ರಂಗಗಳಾತೆ ಕೊಡುಗೆ ಕೊರೊಂದು ಬೈದಾರೆ ನನ್ನ ದುಂಬಾಗ ಬರ್ಪುನಂಚಿತಿ ನಕುಲು ದಾದ ಮಾತ ಪ್ರಯತ್ನ ಬರೋಡು ಅಕ್ಲೆಗೊಂಜಿ ಇರ್ನ ಮೆಸೇಜ್ ತುಳು ರಂಗಭೂಮಿ ನಾಟಕ ಒಂದು ಸಿನಿಮಾ ರಂಗನ್ ನಲ್ಲ ಬುಳೆಚ್ಚಿಲ್ದಂಚಿ ಕೊನೆಯರೆ ಅತ್ತನ್ನ ಅಟ್ಲೀಸ್ಟ್ ವಾಸ್ ತರಟ್ ಉಂಡ ಅವೇ ತರಟ್ ಅವನ್ ಕಾಪಾಡೊಂದು ಪೇರ ಅಕುಲ್ ದಾದ ಮಲ್ಪೋಡು ಒಂಜಿ ನೆಂಜಿನದ ಮಂಡ ಪಾತ್ರಡ್ ಒಂಜಿ ಪರಕಾಯ ಪ್ರವೇಶ ಒಂಜಿ ಪಾತ್ರ ಅಕ್ಲೆ ಒಂಜಿ ಒವ್ವೇ ಒಂಜಿ ಪಾತ್ರ ತಿಕ್ಕಡು ಐಟ ಪರಕಾಯ ಪ್ರವೇಶ ಮಲ್ಪೋಡು ಒಕ್ಕ ನಿರ್ದೇಶಕ್ಕೆ ಆಯ್ನ ನಿರ್ದೇಶಕನ ಕಲ್ಪನೆ ಇಂಚಿನ ಒಪ್ಪುನು ನಮ್ಮಡ ಏತೋ ಪ್ರತಿಭೆಪ್ಪು ಅದನ್ನು ನಮಗೆ ಏತೋ ತೆರಿದಪ್ಪು ನಮ್ಮ ಏತೋ ಅನುಭವಿಲ ಆದಪ್ಪು ಅಂಡ ನಿರ್ದೇಶಕ್ಕೆ ಆಯ್ ಪೊಸಬೆನೆ ಆವಡು ಆಯನ ಒಂಜಿ ಕಲ್ಪನೆ ಉಂಡು ಎನ್ನ ನಾಟಕಗು ಇಂದುವೇ ನಮ್ಮನ ಕ್ಯಾರೆಕ್ಟರ್ ಬರೋಡು ಒಂದು ಆಯ ಪಂಡೆಂದಾಂಡ ಅವೇನು ನಮ್ಮ ದೆತ್ತೊಂದು ಆಯ ಎಲ್ಲಿ ಆಯ ನಡ್ದು ಆಯಗ ದಾಲ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಆಯ ಪೊಸತ್ತಾದ ಬರ್ಪೆ ಮನ್ಪಿನತ್ತು ಆಯ ಪೊಸತ್ತ ಬರ್ಪಿನ ಆಯಗ ಉತ್ತೇಜನ ಕೊರಡು ಆಯನ ಕಲ್ಪನೆ ಆ ಕ್ಯಾರೆಕ್ಟರ್ ಎಂಚ ಉಂಡ ಅಂಚೆ ಬರ್ಪಿಲಕ ಆಯಗ ಬೋಡಿತಿಲಕ ನಮ್ಮ ಪಾತ್ರ ಮಲ್ಪೋಡು ಪೊಕ್ಕ ಕೋ ಆರ್ಟಿಸ್ಟ್ ನಕ್ಲೇನು ಮಾರಿ ಲಿಫ್ಟ್ ಮಲ್ಪೋಡು ಅದನ್ನು ತರ್ಪುನ ಅಕ್ಲೇನು ಅಕ್ಲೇನು ದೆರ್ಪೋಡು ಎಂಚನೆ ಮಾತ ಇದೆ ನಮಕ್ ಖಾಲಿ ಒಂಜಿ ನಟನೆ ಮಾತ್ರ ಗೊತ್ತಿತ್ತಂಡ ಒಂದು ಆಯ್ತಾ ಬಾಕಿದ ಪೂರ
ಟೆಕ್ನಿಕಲ್ Technical ಡಿಪಾರ್ಟ್ಮೆಂಟ್ ಅಟ್ಲೀಸ್ಟ್ department ಒಂಚೂರು ನಮ್ಗೆ ಆಣ್ಲ ಆಯ್ತಾ ಕಂಪ್ಲೀಟ್ಲಿ ಎತ್ತನ ಆಣ್ಲ ಎಂಕಲ್ ಪೂರ ಅವೆ ದುಂಬುಡು ಲೈಟ್ ಮಲ್ಪ ನೆರದಿಂಚಿ ಪರದೆ ಕಟ್ಟು ನೆರದಿಂಚಿ ಪೂರ ಮಲ್ತದೆ ಬೈದಿನಕುಲು ಎಂಕುಲು ರಂಗಭೂಮಿಗೆ ಬಹುಶಃ ಅವೇ ಉಪ್ಪುನ್ ಸ್ಟೇಜ್ ಅವೇ. ಇಂದ ಪಂಡ ದಾದ ಅಂದ್ರೆ ಹೌದು. ಪ್ರತಿ ಕಲಾವಿದರಿಗೆ ಯಾನೊಂಜಿ ಗೊತ್ತು actor- ಲೈಟ್ ಓಲುಂಡು ಯಾನೊಂಜಿ ಆಕ್ಟರ್ ಎನ್ನ ಮಾತ್ರೆ ಹತ್ತು ಅತ್ತೆ ಒಂಜಿ ವೇಳೆ ನಂಗೆ ಸಾಧ್ಯ ಇತ್ತು ದಂಡ ಬೊಕ್ಕೊಂಜಿ ಕ್ಯಾರೆಕ್ಟರ್ ದಾದಾಂಡಲ ಆಗ ಆವಡಿತ್ತಂದ ಆಗ ಹೆಲ್ಪ್ ಮಲ್ಪೊಡು ಆಯನ ಒಂಜಿ ಡ್ರೆಸ್ ಸರಿ ಇಜ್ಜಿಂದಾಂಡ ನಮ್ಮಡದಾಲ್ನ ಡ್ರೆಸ್ ಇತ್ತು ಆಯನ ಕೊರ್ದು ಆಯನ ಒಂಜಿ ತಯಾರು ಮಲ್ಪೊಡು ಆ ಹೊಸ ಬೇರೆ ಆರ್ಟಿಸ್ಟ್ ನಕ್ಲು ಬರ್ಬೇರು ಅಕ್ಲೆಗೆ ನಮ್ಮಡ ಏತ್ ಸಾಧ್ಯ ಉಂಡ ಆತ ಅಕ್ಲೆಗೆ ಒಂದು ಮಲ್ತದ ಸಹಾಯ ಮಲ್ತದ ಅಕ್ಲೇನು ಒಂಜಿ ಕ್ಯಾರೆಕ್ಟರ್ ಒಂಜಿ ಕಲಾವಿದ ಆಪಿಲಕ್ಕೆ ಹಾಕಲಿನಿಗೆ ಉತ್ತೇಜನ ಕೊರೋಡು ಒಂಜಿ ಅಂಚೆ- ಪಾಸಿಂಗ್ ಕ್ಯಾರೆಕ್ಟರ್ ಸಮೇತ ಸಿನಿಮಾಗೆ ಇಂಪಾರ್ಟೆಂಟ್ Important. ಅದಕ್ಕೋಸ್ಕರ ನಾವು ಕ್ಯಾರೆಕ್ಟರ್ ಅಲ್ಲಿ ಪಾಸ್ ಹೊಸ ಆಗೋದು ಒಂದು ಎಸ್ ಸೊ ಇರ್ನ ಜರ್ನಿದ ಬಗ್ಗೆ ಇರ್ನ ರಂಗಭೂಮಿದ ಒಂಜಿ ಇಡೀ ಎಕ್ಸ್ಪೀರಿಯನ್ಸ್ ದ ಬಗ್ಗೆ ಒಕ್ಕ ಸಿನಿಮಾ ರಂಗದ ಇರ್ನ ಎಕ್ಸ್ಪೀರಿಯನ್ಸ್ ದ ಬಗ್ಗೆ ಪಾತಿರ್ಯ ಹ್ಮ್. ಕಾಂತಾರ ಮುಟ ಇತ್ತೆ ಇರ್ನ ಒಂಜಿ ಜರ್ನಿ ದಾದೊಂಡ ಇರ್ ಸಕ್ಸಸ್ 1962 ತೂವೊಂದು ಬೈದರ್ ಹ್ಮ್. ಸೊ ಅಂಚ ನನ್ನ ದುಂಬಗ್ಲ ಹ್ಮ್. ನನಾತ್ ಸಿನಿಮಾಲ್ ಬರಡ್ ನನಾತ್ ಇರಡ್ದು ನನಾತ್ ಎಡ್ಡೆಡ್ಡ ಪ್ರಾಡಕ್ಟ್ಸ್ ನಂಕ್ ತೂಯರ ತಿಕ್ಕಡ್ ಅಂಚೆನೆ ಆ ಮೂಲಕವಾದ ಒಂಜಾತ್ ಯಂಗ್ ಮೈಂಡ್ಸ್ ದಾದೊಲ್ಲರಿ ತೂವೊಂದುಲ್ಲೆರ ಖಾಲಿ ಹೀರೋ ಆದ್ ಹೀರೋಯಿನ್ ಆದ್ ಬರ್ಪುನತ್ ಆಕ್ಟರ್ ಆದ್ ಕಂಪ್ಲೀಟ್ ಆಕ್ಟರ್ ಆದ್ ಬರ್ರೆ ಹಾಕುಲ್ ಪ್ರಯತ್ನ ಬರಡ್ ಎಸ್ ಸೊ ಸೋಲ್ಮೇಲ್ ಸರ್ ಒಂದು ನಮ್ಮನೆ ಚಾನಲ್ ನಮ್ಮ ಕುಡ್ಲ ಅತ್ತೆ ಇಡೆಗೆ ಬರೋಂದೇ ಉಪ್ಪರ್ ಬರೋಂದೆ ಆಂಡ ಇನಿ ಕುಡರ ಪ್ರೀತಿ ದಿದ್ ಬರ್ತಾರೆ ಎಂಕಲೊಟ್ಟಿಗೆ ಈ ಒಂಜಿ ನೆತ್ತ ಮುಖಾಂತರ ಎಂಕ್ಲೆಗ್ ಒಂಜಿ ಆಸೆ ದಾದ ಪನ್ನಾಗ ಹೊಸತ್ ಜವನ್ ಇರ್ಲ ನೇನ್ ತೂವಾಡ್ ತೂವಾಡು ಅಂಡ್ ಆ ಎಕ್ಸ್ಪೀರಿಯನ್ಸ್ ಪಡೆ ಒಂದು ದಾದಾಳ್ ಒಂಜಿ ಹೊಸತ್ ಮಲ್ಪಡೆ ಮಲ್ಪಡು ಅಕುಲ್ ಪೊಸತ್ ಅಂತ ಬಂದ್ಮತ್ ಯಾನ್ಲ ಪೊಸತ್ತೆ ಸೊ ಎಂಕಲ್ ಒಂಜಿ ಅನುಭವ ಆವಡ್ ಸೊ ಅಂಚದ್ ವಾಯ್ಸ್ ಆಫ್ ಕುಡ್ಲಾಡ್ ದ ಫೇಸ್ ಆಫ್ ಕುಡ್ಲ ದ ವಾಯ್ಸ್ ಆಫ್ ಕುಡ್ಲ ಬತ್ತದಿನಿ ಮಸ್ತ್ ಇನ್ಸ್ಪೈರ್ ಮಾಡ್ತೇನೆ ನಂಗೆ ಸೊ ಇಂದುವೆ ನಮ್ಮ ಶೋತ USP ಮೂಲು ಕತೆಕಲ್ ಕೇಂದ್ರ ತಿಕ್ಕೊಂಡು ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಪಾತೆರುಂಡು ಆ ಮೂಲಕವಾದ ಬಾಕಿ ದಾಖಲೆ ನಲ್ಲ ಎಕ್ಸ್ಪೀರಿಯನ್ಸ್ ತಯಾರು ಮಲ್ತೊಂದು ಬೈಜಿ ಇರ್ ಕೇಂಡರಿ ಅನ್ ಪಂಡೆ ಪಂಡೆಟ್ ತಲ ಹೆಚ್ಚು ಕಮ್ಮಿ ಆದಪ್ಪು ನನ್ನ ವಾ ರೀತಿದ ತಯಾರಿನ ಮಲ್ಪುನ್ ಸರ್ ಇರ್ನ ಆಲ್ರೆಡಿ ಇರ್ ಒಂಜಿ ಫಿನಿಶ್ಡ್ ಪ್ರಾಡಕ್ಟ್ ಪನಗ ಇರ್ ಫುಲ್ ಪ್ರಾಡಕ್ಟ್ ಎಂಕುಲ್ ಇರ್ನ ಎದುರು ಕುಲ್ರೆ ಈತ ತಯಾರಿ ಮಲ್ತೊಂದು ಎಂಕಲ್ನ ತಯಾರಿ ದಾದಾಳ ಅಂಚಿಂಚಿ ಆದಿತ್ತನಾಡ ಇರಗೆ ಕ್ಷಮಾಪಣೆ ಕೇನುವ ಕೇನ್ನ ಪ್ರಶ್ನೆ ಸರಿ ಆದಿತ್ತು ಎನ್ನುವೆ ಪೂರ ಆಸ್ಪೆಕ್ಟ್ ಕವರ್ ಮಾಡ್ಬೇಕು ಟ್ರೈ ಮಾಡ್ತದ ಮಾತೆಕ್ಲ ಸರಿಯಾದ ಪ್ರಶ್ನೆಗೆ ಉತ್ತರ ಕೊರಿಯರು ಸರಿಯಾಗಿ ಎಸ್ ಎಸ್ ಸರ್ ಎಸ್ ಸೊಲ್ಮೇಲೆ ಕೊಡೋರ ಎಂಕಲ್ನ ಪರವಾದ ಥ್ಯಾಂಕ್ ಯು ವೆರಿ ಮಚ್ ದುಂಬುದ ಎಪಿಸೋಡ್ ಇಂಚೆನೆ ನನ್ನೊಂತೆ ಆತ ಇಂಟ್ರೆಸ್ಟಿಂಗ್ ಎಕ್ಸ್ಪೀರಿಯನ್ಸ್ ಮತ್ತೊಂದು ಬರ್ಪ ಅಂಟಿಲ್ ದೆನ್ ಸ್ಟೇ ಟ್ಯೂನ್ ಟು ನಮ್ಮ ಕುಡ್ಲ ದಿಸ್ ಇಸ್ ವಾಯ್ಸ್ ಆಫ್ ಕುಡ್ಲ